ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್. ಇವತ್ತಿನ ಲೈವಿಗೆ ಎಲ್ರಿಗೂ ವೆಲ್ಕಮ್ ಮಾಡ್ತಾ ಇದ್ದೇನೆ. ಸೊ ಎಲ್ಲರೂ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಅಥವಾ ನೆಕ್ಸ್ಟ್ ಬರ್ತೀರಾ ಎಲ್ರಿಗೂ ಕೂಡ ನನ್ನ ಮೈ ಕುಟುಂಬ ಯೂಟ್ಯೂಬ್ ಚಾನಲ್ ಪರವಾಗಿ ಸ್ವಾಗತ. ನೋಡುವ ಇವತ್ತಿನ ಲೈವಲ್ಲಿ ಎಷ್ಟು ಮಂದಿ ಜಾಯ್ನ್ ಆಗ್ತಾರೆ, ಏನೆಲ್ಲ ಮಾತಾಡ್ತಾರೆ ಅಂತ ನೋಡುವ. ತುಂಬ ಟೈಮ್ ಆದ ನಂತರ ಸ್ವಲ್ಪ ಲೈವಿಗೆ ಈಗ ಬಂದಿದ್ದೇನೆ. ಅಂದರೆ ವಿಷಯ ಏನಂದರೆ ಅದೇ ಹೆಲ್ತ್ ಸರಿಯಾಗಿಲ್ಲ, ಅಂದರೆ ಹುಷಾರಿಲ್ಲದ ಕಾರಣ ಲೈವ್ ಎಲ್ಲ ಬರಲಿಕ್ಕೆ ಆಗಲಿಲ್ಲ, ವೀಡಿಯೋಸ್ ಎಲ್ಲ ಹಾಕ್ಲಿಕ್ಕೆ ಆಗಲಿಲ್ಲ. ಸೊ ಹಾಗೆ ಹೇಗಿದ್ದೀರಾ ಎಲ್ಲರೂ? ಆದಷ್ಟು ಬೇಗ ಲೈವಿಗೆ ಬನ್ನಿ ಮಾತಾಡುವ. ತುಳು ಪೊರ್ಲು ಅವಿನಾಶ್ ಹಾಯ್ ಪ್ರೆಸೆಂಟ್ ಮ್ಯಾಮ್. ಹಾಯ್ ಬ್ರದರ್ ಎಂಚೊಲ್ಲರು. ಆಂಡೆ ಚಾಪರಿಯರೇ ಒಂಜಿ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಒತ್ತುದು. ಥ್ಯಾಂಕ್ ಯು ಅವಿನಾಶ್ ಬ್ರೋ. ಬೊಕ್ಕ ಆಂಡೆ ಬಯ್ಯದ ಚಾ ಪರಿಹಾರ. ಸೊ ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ಬೇಗ ಬೇಗ ಬಂದು ಲೈವಿಗೆ ಜಾಯ್ನ್ ಆಗಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಫಸ್ಟ್ ಲೈಕ್ ಆ್ಯಂಡ್ ಫಸ್ಟ್ ವ್ಯೂ ಇರ್ನರಿ. ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು. ಇರ್ನ ಚಾ ಅಂಡೆ ಎಂದಕೇನೊಂದುಲ್ಲೆ ಅವಿನಾಶ್ ಬ್ರೋ. ಇಜ್ಜಿ ಎನ್ನ ಚಾ ಪರ್ಪುಜಿ ಎನ್ನ ಕಷಾಯ ಕಷಾಯ ಪರುಡಾತೆ ಅಂಚ ಅವಿನಾಶ್ ಬ್ರೋಕೆ ಕೋಲ್ಡ್ ಆತನ ಇರೆಗ್ ವಾಯ್ಸ್ ಇಡು ಗೊತ್ತಾಂಡತೆ ಅಂದೆ ಪಂಡ ಕೋಲ್ಡೇ ಇಜ್ಜಿ ನನ್ನ ದುಮ್ಮಗ್ ಆಯ್ತಾ ಆವು ಪನರ ಪಶಿ ಇತ್ತ ಇಂಕೊಂಥರ ತೆಮ್ಮಲಕ್ಕ ಮಕ್ಕ ತೆಮ್ಮಲಕ್ಕ ಅಂಚ ಮರ್ದು ಹೋದು ಬರ್ತೀನಿ. ಕಾಲೇಜ್ ರಜೆ ಪಾಡ್ತಾರೆ, ಕಾಲೇಜ್ ರಜೆ ಇಚ್ಚೆ ಪಾಡ್ದಿಸಿ ಎನಿ ವರ್ಕಿಂಗ್ ಡೇಟ್ ಲಾಸ್ಟ್, ಎನಿ ವರ್ಕಿಂಗ್ ಡೇ ಲಾಸ್ಟ್ ಅಂಚದು ರಜೆ ನನ್ನ ನಮಕ್ ಏಪ ಮುಟ ಬಂಡ ಅಕ್ಟೋಬರ್ 2 ತಾರೀಕು ಮುಟ ಉಂಡು ರಜೆ ಅಂಚ. ತುಳು ಹ್ಯಾಪಿ ನವರಾತ್ರಿ. ಥ್ಯಾಂಕ್ ಯು ಬ್ರೋ. ಹ್ಯಾಪಿ ಇರೆಗ್ಲಾತೆ ನವರಾತ್ರಿ ಪರ್ಬದ ಶುಭಾಶಯ ಪನೊಂದುಲ್ಲೆ. ಒಡೆಗೆ ಪೋಪರ್ ನವರಾತ್ರಿದ ಟೈಮ್ಡ್ ದಸರಾ ಸೆಲೆಬ್ರೇಷನ್ ಒಲ್ಪ ಮನ್ಪುವರ್ ನವರಾತ್ರಿದ. ಏರ್ ಮತ್ತು ಲೈಫಿಗೆ ಬೈದರ್ ಮಾತಿರ್ಲ ಬತ್ತದ ಕಮೆಂಟ್ ಮಲ್ಪ್ಲೆ ಪಾತಿರ್ಲೆ. ಉಚ್ಚಿಲ ಅದೇ ನಮ್ಮ ಮುಲ್ಪ ಕುದ್ರೊಳ್ಳಿಡು ಗಮ್ಮತ್ ಇತ್ತೆ ಉಚ್ಚಿಲ ಸೇಮ್ ಕುದ್ರೊಳ್ಳಿ ಕನಿ ಮಾತ ಮನ್ಪೇರೆ. ಪೊಯ್ಸಲ ಪೋತೆ ಆ್ಯನ್ ಉಚ್ಚಿಲಾಗ ಯಾನ್ ಪೊಪ್ಪ ಅಮ್ಮ ಇಂಕು ಪೋದಿತ್ತ ಕುದ್ರೊಳ್ಳಿ ಗಮ್ಮತ್ತತೆ ಕುಡ್ಲಡು ಅಂದು ಬ್ರೋ. ನಮಕ್ ಕುಡ್ಲಡು ಕುದ್ರೊಳ್ಳಿ ಮೇನ್ ಚಾಲ್ಪಲ ಮಸ್ತ್ ಗಮ್ಮತ್ ಆಪುಂಡು. ಅವಿನಾಶ್ ಬ್ರೋಕ್ ಏನಂದ್ರೆ ವ್ಲಾಗ್ ಮನ್ಪುಲೆ ಕುದ್ರೊಳ್ಳಿ ಪೋದು ಅಂದೆ ಮನ್ಪೋಡು ನಾನು ಅವೇ ತೂವೋಡು. ಅಲ್ಪ ಮಸ್ತ್ ರಶ್ ಗೊತ್ತಾಂಡೆ, ಕಾರ್ದಿಯರ ಜಾಗಿಪ್ಪು ಜಾನಮನೆ ರಶ್. ಸೊ ವ್ಲಾಗ್ ಮನ್ಪೆ ತುಕ ಪೋಯರೆ ಆಂಡ ಮನ್ಪೆ ಅವೇ. ಬೊಕ್ಕ ಎಲ್ಲರೂ ಲೈವಲ್ಲಿ ಬಂದು ಮಾತಾಡಬೇಕು. ಲೈವಲ್ಲಿ ಬಂದವರಿಗೆ ಎಲ್ರಿಗೂ ಹಾಯ್ ಅಂತ ಹೇಳ್ತಾ ನನ್ನ ಲೈವನ್ನು ಸ್ಟಾರ್ಟ್ ಮಾಡಿದ್ದೇನೆ ಈಗಷ್ಟೇ. ಸೊ ಬಂದು ಲೈವಲ್ಲಿ ಜಾಯ್ನ್ ಆಗಿ. ಯಾರೆಲ್ಲ ಫಸ್ಟ್ ಟೈಮ್ ನೀವು ಲೈವನ್ನು ನೋಡ್ತಾ ಇದ್ರೆ ನೀವು ಕಮೆಂಟ್ ಮಾಡಿ, ಫಸ್ಟ್ ಟೈಮ್ ನೀವು ನೋಡೋದಾದರೆ ನೋಡ್ತಾ ಇದ್ದೀರಾ ಅಂದರೆ. ಹಾಗೆಯೇ ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಒತ್ತಿ.
ಅವಿನಾಶ್ ಬ್ರೋ ಈರ್ ದಾದ ಮನ್ಪುನು ವರ್ಕ್ ಎಲ್ಲ ನನ್ನ ಪ್ರೀತಿಯ ವ್ಯೂವರ್ಸಿಗೆ ಹಾಯ್ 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 ಎಲ್ಲ ಲೈವಲ್ಲಿರುವವರಿಗೆ ಎಲ್ರಿಗೂ ಕೂಡ ನಮಸ್ತೆ. ಒಂದು ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ. ಹಾಗೆಯೇ ನೀವು ಕಮೆಂಟ್ ಮಾಡಿ, ಕಮೆಂಟಲ್ಲೂ ಕೂಡ ಮಾತಾಡ್ಬೋದು ನಾವು. ಅವಿನಾಶ್ ಓಪನೊಂದುಲ್ಲೇರಿ ಯಾನ್ ಸ್ಟಡಿ ಎಮ್.ಕಾಮ್ ಅಂತೊಂದುಲ್ಲ ಓ ಒಂದೇ ಓಕೆ ಓಕೆ. ಸೊ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಬೇಗ ಬೇಗ ಬಂದು ಲೈವಲ್ಲಿ ಮಾತಾಡಿ. ಇವತ್ತಿನ ಲೈವಲ್ಲಿ ಎಷ್ಟು ಮಂದಿ ಜಾಯ್ನ್ ಆಗ್ತಾರೆ ಅಂತ ನೋಡುವ. ಸೊ ಯಾರೆಲ್ಲ ಜಾಯ್ನ್ ಆಗ್ತೀರಾ ಮತ್ತು ಲಾಸ್ಟಿಗೆ ನಾನು ನಿಮ್ಮ ಹೆಸರನ್ನು ಕೂಡ ಕರೀತೇನೆ. ಸೊ ಹಾಗಾಗಿ ಎಲ್ಲರೂ ಲೈವಲ್ಲಿ ಬಂದು ಮಾತಾಡಿ ಅಂತ ಹೇಳ್ತೇನೆ. ಸೊ ಬೇಗ ಬೇಗ ಬಂದು ಮಾತಾಡಿ. ಆದಷ್ಟು ಬೇಗ ಬಂದರೆ ನಾನು ಕೂಡ ಲೈವನ್ನು ಎಂಡ್ ಮಾಡ್ಬೋದು, ಇಲ್ಲಾಂದರೆ ಸ್ವಲ್ಪ ಲಾಂಗ್ ತಗೊಳ್ಬೇಕಾಗ್ತದೆ. ಹಾಗೆ ಇವತ್ತು ಜಾಸ್ತಿ ಕಿರಿಚಲಿಕ್ಕೆ ಆಗ್ತಾ ಇಲ್ಲ ನನಗೆ, ನನ್ನ ಥ್ರೋಟ್ ಇನ್ಫೆಕ್ಷನ್ ಆಗಿದೆ. ಹಾಗೆ ಸೊ ಕೇಳ್ತದ ಇಲ್ವಾ ಗೊತ್ತಿಲ್ಲ. ತೆಮ್ಮಲಕ್ಕ ಶುರುವಾತಂಡು ಮಕ್ಕ ದಾದ ಪಂಡವು ಸುರುದಾಲೆತ್ತಿಜಿ ಅವೇ ಪೋಷನ್ ಆತಜಿ ಬಂದು ಕ್ಲಾಸ್ ಇಡು ಜೋರು ಕಲ್ಕದು ಪೋಷನ್ ಒಂಜಿ ಮುಗಿಪೊಡೊಂದು ಅವು ಐಡು ಬೊಕ್ಕ ಶುರು ಆಯ್ನು ಇಂಕ ದೊಂಡೆ ಒಂಥರ ಡ್ರೈ ಫೀಲ್ ಉಂಟುಂಡು. ಇತ್ತೆ ಅಂತೂ ತೆಮ್ಮನೆ ಪಂಡ ಮಕ್ಕ ತೆಮ್ಮಲಕ್ಕ ಇತ್ತೆ ಇನಿಪೋದು ಮರ್ದೆ ಪದ ಬತ್ತೆ ಆಯುರ್ವೇದಿಕ್ ಮರ್ದು ಐಟೆ ರಪ್ಪ ಕಮ್ಮಿ ಆಪು ಇತ್ತೆ ಒಂಥರ ರಿಲ್ಯಾಕ್ಸ್ ಫೀಲ್ ಆಪುನು ಇಂಕ. ಸೊ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಎಲ್ಲರೂ ಬನ್ನಿ ಲೈವಿಗೆ ಮಾತಾಡುವ. ಇವತ್ತು PU ಜೋಕ್ಲಿಗೆ ಟೀಚ್ ಮನ್ಪುನ ಅಂದೆ ಅವಿನಾಶ್ ಬ್ರೋ. ಯಾನು PU ಜೋಕ್ಲಿಗೆ ಟೀಚ್ ಮಂತೊಂದುಲ್ಲೆ ಫಸ್ಟ್ ಇಯರ್ ಸೆಕೆಂಡ್ PU ಮಾತ್ರ. ಲೈವಲ್ಲಿ ಇರುವವರಿಗೆಲ್ರಿಗೂ ಹಾಯ್ ಹಾಯ್ ಹಾಯ್. ಫಸ್ಟ್ ಟೈಮ್ ನೀವು ಲೈವ್ ನೋಡ್ತಾ ಇದ್ದರೆ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ, ಹಾಗೆಯೇ ಕಮೆಂಟ್ ಮಾಡಿ ಮಾತಾಡುವ ಲೈವಲ್ಲಿ. ಹಾಗೆಯೇ ಯಾರೆಲ್ಲ ನನ್ನ ಯೂಟ್ಯೂಬ್ ಚಾನಲನ್ನು ನೋಡಲಿಲ್ಲ, ಅಂದರೆ ವೀಡಿಯೋಸ್ ಆಗಲಿ ಇದು ಬ್ಲಾಗ್ಸ್ ಆಗಿ, ಸೊ ಒಮ್ಮೆ ವಿಸಿಟ್ ಮಾಡಿ ವೀಡಿಯೋಸ್ ನೋಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಮಿಡ್ ಟರ್ಮ್ ಎಕ್ಸಾಮ್ ಆಂಡತೆ ಪೇಪರ್ ವ್ಯಾಲ್ಯುಯೇಷನ್ ಬೇಲೆ ಉಂಡು ನನ್ನ ಇಜ್ಜಿ ಅವಿನಾಶ್ ಬ್ರೋ. ನಮ್ಮ PUದ ಜೋಕಲ್ಲ ಪಂಡ ಆತಜಿ PUC ದಕ್ಲ ಎಕ್ಸಾಮ್ ಆತಜಿ ಅಕ್ಲೆಗ್ ಈ ರಜೆ ಮುಗಿಬೊಕ್ಕ ಅಕ್ಲೆಗ್ ಎಕ್ಸಾಮ್ ಅಂಚ ಒರಂಬಡ್ದು ಸ್ಟಾರ್ಟ್ ಆಪುಂಡು ಅಕ್ಲೆಗ್ ಎಕ್ಸಾಮ್. ಅವೇ ಒಂಜಿ ಎಕ್ಸಾಮ್ ಆತುಂಡೆ ಇಂಕ್ ಇತ್ತೆ ರಜೆಟ್ ವ್ಯಾಲ್ಯುಯೇಷನ್ ಆಂಡಲ ಆತು ಅಂಚಿ ಒಂಜಿ ಪೀಸ್ಫುಲ್ ಇಪ್ಪುಂಡು ಮೈಂಡ್. ಒಂಜಿ ಎಕ್ಸಾಮ್ ಆಂಡತ್ತು ಜೋಕ್ಲಿಗೆ ತಲೆ ಚೆಸ್ನಾಕ್ಲೆಲ್ಲ ಆತಿ ಒಂದು ಎಕ್ಸಾಮ್ ಆತಿಚ್ಚಿ. ಯಾರೆಲ್ಲ ಲೈವಿಗೆ ಬಂದಿದ್ದೀರಾ ಎಲ್ಲರ ಹತ್ರ ರಿಕ್ವೆಸ್ಟ್ ಒಂದೇ, ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ, ಹಾಗೆಯೇ ಮಾತಾಡಿ ಇವತ್ತಿನ ಲೈವಲ್ಲಿ. ಥ್ಯಾಂಕ್ ಯು ಲೈಕ್ ಕೊಟ್ಟಿದ್ದಕ್ಕೆ. ಹಾಗೆಯೇ ಕಮೆಂಟ್ ಮಾಡ್ಬೋದು ನೀವು ಕೂಡ, ಬಂದು ಕಮೆಂಟ್ ಮಾಡಿ. ಎಲ್ರಿಗೂ ಕೂಡ ಇಲ್ಲಿ ಪರ್ಮಿಷನ್ ಇದೆ ಕಮೆಂಟ್ ಮಾಡು. MD ವಿಸಲ್ ಹಾಯ್ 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 MD ಅವರೇ, ಒಂದು
ಲೈಕ್ ಕೊಡಿ, ಲೈಕ್ ಕೊಡಲಿಲ್ಲ ಅಂದರೆ. ಹಾಗೆಯೇ ಫಸ್ಟ್ ಟೈಮ್ ನೀವು ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ಬೇಗ ಹೋಗಿ ಒಮ್ಮೆ ಚಾನಲನ್ನು ವಿಸಿಟ್ ಮಾಡಿ ಒಂದು ವಿಡಿಯೋ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಇದು ರಿಕ್ವೆಸ್ಟ್. ಸೊ ಒಂದು ವಿಡಿಯೋ ನೋಡಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿದರೆ ನಮಗೂ ಕೂಡ ಅಷ್ಟೇ ಯೂಸ್ಫುಲ್ ಆಗ್ತದೆ, ಅದಕ್ಕೋಸ್ಕರ. ಪ್ರಮೀಳಾ ಮೂಲ್ಯ, ಹೆಲೋ, ಹಾಯ್ ತನಿಷಾ, ಆಣ ಚಾಪರಿಯನ ದಾದೈತ ನಿನ್ನಿ ಚಾಕ್. ಪ್ರಕ್ಷಾ, ಹಾಯ್ ಅಕ್ಕ, ಹೇಗಿದ್ದೀರಾ? ಹಾಯ್ ಪ್ರಕ್ಷಾ, ನಾನು ಆರಾಮೇನಿಲ್ಲ, ಸ್ವಲ್ಪ ದೊಂಡೆ ಕಿಚಿ ಹಾಗೆ. ಆಯಿತಾ, ಚಹಾ ಕುಡಿದ್ರಾ? ಏನಿತ್ತು ಸ್ಪೆಷಲ್ ಇವತ್ತು? ತನಿಷಾ ಪನೊಂದುಲ್ಲದ ಪಂಡ ಆಂಡಿ ಲಾಲೆಜ್ಜಿ ವನಸ್ ಆಯ್ನಿ ಇಸೆ. ಓ ಇಸೆ ವನಸ್ ಆಯ್ನಾ ತನಿಷಾನ? ಬೇಗ ಉಂಟು ಮಾತ್ರ ನಿಖಿಲ್ ಅದಾ ದಾದ ಸ್ಪೆಷಲ್. ಬೀಟ್ರೂಟ್ ಅದ ತನಿಷಾಗ ಸ್ಪೆಷಲ್. ಹೆಂಗ್ ಗೊತ್ತುಂಡು. ಬೊಕ್ಕ ಅಂದು ವೆಜ್ಜಿಗೆ ಪರೊಂದಿಲ್ಲ. ಯಾರೆಲ್ಲ ಲೈವಿಗೆ ಬಂದಿದ್ದೀರಾ ಬೇಗ ಬೇಗ ಒಂದು ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಹಾಗೆಯೇ ಫಸ್ಟ್ ಟೈಮ್ ನೀವು ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ಬೇಗ ಹೋಗಿ ಯೂಟ್ಯೂಬ್ ಚಾನಲನ್ನು ವಿಸಿಟ್ ಮಾಡಿ. ಹಾಗೆಯೇ ಒಂದು ವಿಡಿಯೋ ನೋಡಿ ನಿಮಗೆ ಇಷ್ಟ ಆದರೆ ಲೈಕ್ ಕೊಡಿ, ಕಮೆಂಟ್ ಮಾಡಿ, ಒಂದು ಸಬ್ಸ್ಕ್ರೈಬ್ ಕೊಡಿ. ಪ್ರಕ್ಷಾ ಪರಂದುಲ್ಲೇರು ಆಯಿತು. ನಿಮ್ದಾಯ್ತಾ ಚಹಾ? ನಿಮಗೆ ಎಂತ ಸ್ಪೆಷಲ್? ನನಗೆ ಸ್ಪೆಷಲ್ ನಂದು ಚಹಾ ಆಗಲಿಲ್ಲ ನಾನು ಕಷಾಯ ಕುಡಿಯೋದು. ಈಗ ಒಂದು ಸ್ವಲ್ಪ ಕಷಾಯ ಕುಡಿತೆ ನಾನು, ಅದು ಕೆಮ್ಮಿಗೆ. ಓ ಅದೇ ಸ್ಪೆಷಲ್, ಏನಿಲ್ಲ. ತನಿಷಾ ಅವರು ಹೇಳ್ತಾ ಇದ್ದಾರೆ, ಅವು ಇರೆಗ್ ಅಮ್ಮ ಪಂಡೇರು ಅಂದು ತನಿಷಾ ಇಂಕಿತ್ತ ಅಮ್ಮ ಪಂಡೇರು ಅಲ್ಲಿಗೆ ಬೀಟ್ರೋಟ್ಗೆ ಗಚಿಪು ಒಂದು ಕೇನ್ ಅಂಚ. ಯಾರೆಲ್ಲ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲನ್ನು ನೋಡ್ತಾ ಇದ್ದರೆ ನೀವು ಕೂಡ ಕಮೆಂಟ್ ಮಾಡ್ಬೋದು. ಕಮೆಂಟ್ ಬಾಕ್ಸಲ್ಲಿ ಇಲ್ಲಿ ಮೆಸೇಜ್ ಮಾಡಿ ನೋಡುವ ಇವತ್ತಿನ ಲೈವಲ್ಲಿ ಎಷ್ಟು ಮಂದಿ ಮಾತಾಡ್ತಾರೆ, ಏನೆಲ್ಲ ಮಾತಾಡ್ತಾರೆ ಅಂತ. ಮತ್ತೆ ಪ್ರಕ್ಷಾ ಅವರೇ, ವಿಶೇಷ ಮಳೆ ಉಂಟಾ? ಈಗಿನ ವೆದರ್ ಹೇಗೆ ಅಂದರೆ ಬೆಳಿಗ್ಗೆ ಒಮ್ಮೆ ಮಳೆ ಬರುವುದು, ಮತ್ತೆ ಇಲ್ಲ, ಮಿಡ್ಲಲ್ಲಿ ನೈಟ್ ಒಮ್ಮೆ ಬರ್ತದೆ ಹಾಗೆ. ಯಾರೆಲ್ಲ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ರೆ ಬೇಗ ಬೇಗ ಬಂದು ಕಮೆಂಟ್ ಮಾಡಿ, ಮಾತಾಡಿ ಇವತ್ತಿನ ಲೈವಲ್ಲಿ. ಬಕ ತನಿಷನ ಎಕ್ಸಾಮ್ ಆಂಡ ಮಿಡ್ ಟರ್ಮ್. ಆಯಿತು, ಅಮ್ಮ ಟಿ ವಿ ಇಡಲಿಕ್ಕೆ ಸ್ಟಾರ್ಟ್ ಮಾಡಿದ್ದು. ಇನ್ನು ಅದು ವಾಯ್ಸ್ ಕೇಳ್ತದೆ, ನನಗೆ ಕಷ್ಟ ಆಗ್ತದೆ. ಮತ್ತು ನೀವೆಂತ ಹೀಗೆ ಮಾಡೋದು? ಅಮ್ಮ ನೋಡಿ ಟಿ ವಿ ನೋಡಲಿಕ್ಕೆ ಸ್ಟಾರ್ಟ್ ಮಾಡಿದರು. ಇನ್ನು ನನಗೆ ಮತ್ತೆ ಸುಮ್ಮನೆ ಇಲ್ಲದ್ರೆ ಅದು ಕಾಪಿರೈಟ್ ಅಂತ ಬರ್ತದೆ. ಅದಕ್ಕೆ ಈಗ ಒಳಗೆ ಕೂತ್ಕೊಳ್ಳೋದೇ ಬೆಟರ್, ಇಲ್ಲದ್ರೆ ಕಿರಿಕಿರಿ. ಹಾಯ್, ಹಲೋ, ಎಲ್ರಿಗೂ ನಮಸ್ತೆ. ಲೈವಲ್ಲಿ ಇರುವವರು ಎಲ್ರಿಗೂ ಕೂಡ ನಮಸ್ತೆ. ಎಲ್ಲ ಲೈವಲ್ಲಿ ಬಂದು ಮಾತಾಡಿ. ಹಾಂ, ಏನ
ಜಿ ಪ್ರಕ್ಷ ಅವರು ಕೇಳ್ತಾ ಇದ್ದಾರೆ, ದಸರಕ್ಕೆ ಟೆಂಪಲ್ಗೆ ಹೋಗಲಿಕ್ಕೆ ಇಲ್ವಾ ಅಕ್ಕ ನಿಮಗೆ? ಪ್ರಕ್ಷಾ ಅವರೇ, ನನಗೆ ಹೋಗಬೇಕು, ನೋಡಬೇಕು ಈಗ ಯಾವಾಗ ಹೋಗೋದು ಅಂತ. ಅದೇ ಹೆಲ್ತ್ ಎಲ್ಲ ಸರಿ ಇದ್ದರೆ ಹೋಗ್ಬೋದು. ಈಗ ಸಡನ್ನೇ ಇವತ್ತು ನಿನ್ನೆ ಸ್ಟಾರ್ಟ್ ಆದದ್ದು ನನಗೆ ಒಂಥರ ಲೈಟಲ್ಲಿ ಕೆಮ್ಮು ಬರಲಿಕ್ಕೆ. ಸೊ ಕ್ಲಿಯರ್ ಎಲ್ಲ ಒಮ್ಮೆ ಕರೆಕ್ಟ್ ಆದ ನಂತರ ನೋಡಬೇಕು, ಹೋಗಬೇಕು, ರಜೆ ಉಂಟಲ್ಲ. ಮತ್ತು ನಮ್ಮ ಇಲ್ಲಿ ಯಾವುದು ಕುದ್ರೊಳ್ಳಿಯಲ್ಲಿ ಗಮ್ಮತ್ತಿರ್ತದೆ, ರಶ್ ಅಂದರೆ ಭಯಂಕರ ರಶ್ ಇರ್ತದೆ. ದೇವಸ್ಥಾನವನ್ನು ಒಮ್ಮೆ ನೋಡಬೇಕು ಅಂತ ಅಂದರೆ ದಸರಾ ಟೈಮಲ್ಲೆಲ್ಲ ಹೋಗಬಾರ್ದು, ಬಾಕಿ ಟೈಮಲ್ಲಿ ಹೋಗಬೇಕು. ಯಾಕಂದರೆ ಅಷ್ಟು ರಶ್ ಇರ್ತದೆ, ಹೋಗಲಿಕ್ಕೆಲ್ಲ ಜನ ತುಂಬ ಇರ್ತಾರೆ. ಸೊ ಹಾಗಾಗಿ ನೋಡಬೇಕು, ಈ ಸಲ ಹೋಗಬೇಕು. ನಿಮಗೆ ಹೋಗ್ಲಿಕ್ಕಿಲ್ವಾ ಸಿಸ್ ಪ್ರಕ್ಷಾ? ಪ್ರಕ್ಷಾ ಅವರು ಹೇಳ್ತಾ ಇದ್ದಾರೆ, ಪೊಳಲಿಗೆ ಹೋಗಿದ್ದೀರಾ ಅಂತ. ಪೊಳಲಿಗೆ ನಾನು ಪ್ರಕ್ಷಾ ಅವರೇ ಹೋಗಲಿಲ್ಲ, ತುಂಬ ದಿವಸ ಆಯಿತು. ನೋಡಬೇಕಿನ್ನು, ಹೋಗಬೇಕು ಅಲ್ಲಿಗೆ ಸಹ. ಅದೇ ಹೋಗ್ಲಿಕ್ಕುಂಟು, ಹೋಗಬೇಕು. ನೀವು ಹೋದ್ರಾ ಪೊಳಲಿಗೆ? ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ನೀವು ಕೂಡ ಕಮೆಂಟ್ ಮಾಡ್ಬೋದು, ಇಲ್ಲಿ ನಾವು ಮಾತಾಡ್ಬೋದು ಲೈವಲ್ಲಿ. ಹಾಗೆಯೇ ಒಂದು ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಒತ್ತಿ ಸ್ಕ್ರೀನಲ್ಲಿ ಲೈಕ್ ಕೊಡಿ, ಹಾಗೆ ಮಾತಾಡುವ. ಪ್ರಕ್ಷಾ ಅವರು ಹೇಳ್ತಾ ಇದ್ದಾರೆ, ಪೊಳಲಿಗೆ ಹೋಗಬೇಕು ಅಂತ ಇದ್ದೇನೆ ಫ್ರೈಡೇ. ಓಕೆ ಹೋಗಿ. ಫ್ರೈಡೇ ಮಾತ್ರ ಫುಲ್ಲು ರಶ್ ಇರ್ತದೆ, ಆ ಟೈಮಲ್ಲಿ ತುಂಬ ಮಂದಿ ಬರ್ತಾರೆ. ನಮಗೆ ಹತ್ತಿರ ಪೊಳಲಿ, ಹಾಗಾಗಿ ನಮಗೆ ಮನಸ್ಸಾದಾಗೆಲ್ಲ ಹೋಗ್ಬಹುದು ಅಲ್ವಾ. ಹಾಯ್, ನಮಸ್ತೆ. ಲೈವಲ್ಲಿ ಇರುವವರೆಲ್ಲರೂ ಕೂಡ ಬಂದು ಮಾತಾಡಿ. ಸುಮ್ಮನೆ ನೀವು ಲೈವಿಗೆ ಹೈಡ್ ಆದರೆ ವೇಸ್ಟ್ ಅಂತ ಅನಿಸ್ತದೆ. ಸೊ ಹಾಗಾಗಿ ಲೈವಲ್ಲಿ ಇದ್ದು ಮಾತಾಡಿದರೆ ಒಳ್ಳೆಯದು. ಬೇಗ ಲೈವಿಗೆ ಬನ್ನಿ. ಅದೇ ನವರಾತ್ರಿ ಟೈಮಲ್ಲಿ ಈಗ ಅಂತೂ ಎಲ್ಲ ಕಡೆ ರಶ್ಶೇ ಇರ್ಬೋದು. ಅಲ್ಲಿ ನಾವು ಯಾವ ದಿನ ಅಂತ ನೋಡಲಿಕ್ಕಿಲ್ಲ, ಈಗಂತೂ ಎಲ್ಲ ಕಡೆ ರಶ್ಶೇ. ಇವತ್ತು ನಾನೊಂದು ಕಡೆ ಹೋದೆ, ಎಲ್ಲಿ ಅಂದರೆ ಅದು ಈ ಕಡೆ ಪಿ ವಿ ಎಸ್ ಹತ್ರ ಒಂದು ಟೆಂಪಲ್, ಲಕ್ಷ್ಮೀ ದೇವರದ್ದು. ಆ ಟೆಂಪಲ್ಗೆ ಹೋದೆ. ಏನಂದರೆ ಅದು ನಾನು ಫಸ್ಟ್ ಟೈಮ್ ಅದು ನೋಡಿದ್ದು ಹೊರಗಿಂದ. ಸೊ ಹೋಗುವ, ನಾನು ಒಳಗೆ ಏನಿದೆ ಅಂತ ನೋಡುವ, ಯಾವ ಥರ ಟೆಂಪಲ್ ಇದೆ ಅಂತ ಇವತ್ತು ಹೋದೆ ಒಂದು ಮಧ್ಯಾಹ್ನ ಹೊತ್ತಲ್ಲಿ. ಹೋಗುವಾಗ ಅಲ್ಲಿ ಅಂದರೆ ಹೊರಗೆ ಬಾಗಿಲು ಹಾಕಲಿಲ್ಲ, ಆದರೆ ಗರ್ಭಗುಡಿಯಲ್ಲಿ ದೇವರದ್ದು ಪರದೆ ಏನುಂಟು ಅದನ್ನು ಹಾಕಿದರು. ಸೊ ಹಾಗೆ ದೇವರನ್ನು ನೋಡಲಿಕ್ಕೆ ಆಗಲಿಲ್ಲ ನಿಮಗೆ. ಅಂದರೆ ಫಸ್ಟ್ ಟೈಮ್ ನಾನು ನೋಡಿದ್ದು ಏನಂತ, ಲಕ್ಷ್ಮೀ ದೇವರದ್ದು ಅದು ದೇವಸ್ಥಾನ. ಹಾಗೆ ಅಂದರೆ ನವರಾತ್ರಿ ಟೈಮಲ್ಲಿ ಅಲ್ಲಿ ಕೂಡ ಸೆಲೆಬ್ರೇಷನ್ ಉಂಟು, ಹಾಗೆಯೇ ಪೂಜೆ ಎಲ್ಲ, ಮಧ್ಯಾಹ್ನ ಊಟ ಅದೆಲ್ಲ ಉಂಟು. ನಾನೇನು ಮಾಡಿದೆ ಅಂದರೆ ಒಂದು 12 ಕಾಲಾದಾಗ ಹೋದದ್ದು. ಹೋಗಿ ಸ್ವಲ್ಪ ನೋಡಿ ಮತ್ತೆ ಅದೇ ದೇವರ ದರ್ಶನ ಅಂತೂ ಮಾಡಲಿಕ್ಕೆ ಸಿಗಲಿಲ್ಲ, ಆದರೆ ಹೊರಗೇನೆ ಕೈ ಮುಗಿದು ಮತ್ತೆ ಹೋದೆ ನಾನು, ಓಕೆ ಅಂತ. ಹಾಗೆ ಮತ್ತೆ
ಏನು ಊಟಕ್ಕೆಲ್ಲ ನಿಲ್ಲಿಕ್ಕೆ ಹೋಗಲಿಲ್ಲ, ಅಂದರೆ ಅದು ಪೂಜೆ ಆದ ನಂತರ ಊಟ ಎಲ್ಲ ಸಿಗೋದು, ಮತ್ತು ನನಗೆ ಲೇಟ್ ಆಯಿತು, ಹಾಗೆ ನಾನು ಸೀದಾ ಬಂದೆ ಮತ್ತೆ. ಚೈತು ತುಳು ಬ್ಲಾಗ್ ಬತ್ತೀರಿ. ಹಾಯ್ ಕುಟುಂಬದಾರೆ ಎಂಚೊಲ್ಲರು. ಥ್ಯಾಂಕ್ ಯು ಸಿಸ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು ಇರ ಲೈವ್ಗೆ ಬರ್ತದೆ ಪಾತೇನಿ ಕಂಚನೆ ಮಸ್ತ್ ಕೇನೊಂತಾರೆ ಏಪ ಲೈವ್ಗೆ ಅಂದು ಅಂಚೆ ಇನಿ ಬತ್ತೆ. ಯಾನು ಹುಷಾರ್ಲಿಲ್ಲ, ಹುಷಾರ್ದಾದೆ ಸ್ವರ ಪೋತುಂಡು, ತೆಮ್ಮ ಲೈಟ್ಡ್ ಕೋಡೆ ಶುರು ಆತುಂಡು, ನನೆಲ್ಲ ಕಮ್ಮಿ ಆತು ಅಂಚ ಇನಿ ಮರ್ದು ಪೋಯಿನಿ ಲೈಟ್ಡ್ ತೆಮ್ಮ ಬೊಕ ಈರೆಂಚೊಲ್ಲರು ಆಂಡೆ ಚಾತ ಬಯ್ಯದ. ಚೈತು ತುಳು ವ್ಲಾಗ್ ಬಂದಿಲ್ಲ ನಮಕೇಂಡ ಪಂಡ ಬರ್ಪನೆ ಇಜಿಂಡಲ್ಲ ಈರ್ನ ಸಪೋರ್ಟ್ ಒಂಚಿ ಬಾರಿ ಮಲ್ಲ ದಾಯಪಂಡ ಏರ್ಲ ಅಂಚ ಕೇಂದು ಬರ್ಪುನಕುಲು ಮಸ್ತ್ ಕಮ್ಮಿ ಈರ್ ಬೇತೆ ಲೈವ್ಡೆ ಅಂಡ ಕೇಂದು ಕೂಡ ಬತ್ತಾರತೆ. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಪಂಡ ನಾ ಕಡಿಮೆ ಇರ್ನ ಸಪೋರ್ಟ್ ಸ್ವರ ಒಲ್ಪ ಪೋಂಡು ಪಲ್ಲೆ ನಾಡುಗ ಚೈತು ಸಿಸ್ಕೇನೊಂದುಲ್ಲೇರು ಸ್ವರ ಒಲ್ಪ ಪೋತುಂಡು ನಾಡುಗ ಅಂದು ಅರ್ರ ಪಾತೆರ ಗಮ್ಮತ್ ಆಪುಂಡು, ಕಾಮಿಡಿ ಆಪುಂಡು. ಸ್ವರ ಗೊತ್ತುಜಿ ಕರ್ಮ ಸ್ವರ ಪಂಡ ಅವು ಒಂಥರ ಮಕ್ಕ ತೆಂಬ ಬತ್ತು ನಂಚನೈತೆ ಸ್ವರ ಚೇಂಜ್ ಆಪುಂಡು, ಐಕ್ ಬಂದ್ಪಿನ್ ಸ್ವರ ಪೋತುಂಡು ಅಂಚ ಗೊತ್ತುಜಿ. ಪಡ ಲೈಟ್ ಹಿಡಿತೀನಿ ಇಂಕ್ ಒಂದು ತಲ ತೆಮ್ಮ ಬರ್ರೆ ರೀಸನ್ ಮೇನ್ ರೀಸನ್ ಪಂಡ ಕ್ಲಾಸ್ ಮಂತ್ ಕಲ್ಕದು ಜೋರು ಕಲ್ಕುವತೆ ಅಪ್ಪಗ ಇಂಕೊಂತ ಅದೊಂಡೆ ಅಂತು ಪೇನ್ ಇಡ್ಬೇಕು ಶುರುವಾಯಿನಿ ಒಂದು ಇತ್ತೆ. ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಇದ್ದೀರಾ ಎಲ್ಲರೂ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಹಾಗೆಯೇ ಫಸ್ಟ್ ಟೈಮ್ ನೀವು ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ಬೇಗ ಹೋಗಿ ಒಮ್ಮೆ ನನ್ನ ಚಾನಲನ್ನು ವಿಸಿಟ್ ಮಾಡಿ ಒಂದು ಸಬ್ಸ್ಕ್ರೈಬ್ ಕೊಡಿ. ಚೈತುಕೇನೊಂದುಲ್ಲೇರು ಯಾನ್ ಅಂಚನೆ ಸಪೋರ್ಟ್ ಕೊರ್ಪ. ಓಕೆ ಸಿಸ್. ಈರು ಬೆಚ್ಚ ನೀರು ಪರೋಡು ದಾದ ಈರು ಚಪ್ಪೆ ನೀರು ದಾಯಕ್ಕೆ ಪರ್ಪಿನಿ. ಜ್ಯೋತಿ ಸಿಸ್ ಬರೋದಿಲ್ಲೇರಿ ಈರು ಬೆಚ್ಚ ನೀರು ಪರೋಡು ಚಪ್ಪೆ ನೀರು ದಾಯಕ್ಕೆ ಬರ್ಪಿನಿ. ಚಪ್ಪೆ ನೀರು ಇರಗಿಂಚು ಗೊತ್ತು ಯಾನ್ ಚಪ್ಪೆ ನೀರು ಪರೊಂದಿಲ್ಲ ಎಂದು ಕರೆಕ್ಟ್ ಪಂಡರ್ ಮಾತ್ರ ಯಾನ್ ಜಾಸ್ತಿ ಎಂಕುಂಡದೆ ಜ್ವರ ಬತ್ತಿನ ಮಾತ್ರ ಬೆಚ್ಚ ನೀರು ಬರ್ಪಿನಿ. ಇಚ್ಚಿಂಡ ಬೆಚ್ಚ ನೀರು ದಂಚಿ ತಿರ್ಗುಲ್ನ ಇಚ್ಚಿ ಇತ್ತೆ ಜ್ವರ ಶೀತ ತೆಮ್ಮ ಶುರುವಾನಾಗ ಪರ್ಪೆ. ಚೈದುಕೇನೊಂದುಲ್ಲೇರು ಜ್ಯೋತಿ ಅಕ್ಕನ ಕುಲೆತ ಕಾಟ ಆದುಪ್ಪು ಇರೇಗ್ ಇಜಿಂಡಲ್ಲ ಅಂದು ಅವೇ ತೋಜುಂಡು ಇತ್ತೆ ಒಂತಾನೆ ಅಡಿಗೆ ಪೋನುಲ್ಲೆ ತಾರ್ನ ಇಲ್ಲಡಿಗೆ ಅಂಚ ಒಲ್ಲ ಇಂಕ್ ಅರ್ನ ಕುಲೆತ ಕಾಟ ಮಿನಿ ಬೈದನ. ಚೈತು ತುಳು ಪನೊಂದುಲ್ಲೇರು ಕುಟುಂಬದವರಿಗೆ ಸಪೋರ್ಟ್ ಕೊರ್ಲೆ ಮಾತಿರ್ಲ. ಥ್ಯಾಂಕ್ ಯು ಸಿಸ್, ಥ್ಯಾಂಕ್ ಯು. ಈರ ಇವತ್ತದು ಕೂಡ ಈರ್ಲ ಪನೊಂದುಲ್ಲ ಐತೆ ಸಪೋರ್ಟ್ ಕೊರ್ರೆ. ಥ್ಯಾಂಕ್ ಯು. ಅಂಚನೆ ಮಾತಿರ್ಲ ಸಪೋರ್ಟ್ ಮಲ್ಪ್ಲೆ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಓದ್ತದ್ದು ಲೈಕ್ ಕೊರ್ಲೆ. ಫಸ್ಟ್ ಟೈಮ್ ನಿಕುಲೇನ ಯೂಟ್ಯೂಬ್ ಚಾನಲ್ ತೊಗೊಂಡಿತ್ತಾರಣ ಬತ್ತದ ಕಮೆಂಟ್ ಮಲ್ಪ್ಲೆ ಅಲ್ಪನೆ ಐಡ್ ಇತ್ತಾರಣ ನಮಕ್ ಪಾತೆರೆ ಜನ ಇಪ್ಪುಜಿ ರೈಕೋಸ್ಕರ ಬಲ್ಲೆ ಕಮೆಂಟ್ ಇಡು ಪಾತೆರ್ಲೆ. ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಎಂಕ್ ಗೊತ್ತಾಪುಂಡು ಪೂರಲ ಯಾನು ಕುಲೆ ಅತೆ ಒಲ್ಪಲ ಪೋಪೆ ಯಾನ್ ಎಂಕೊಂದು ಟಾಪಿಕ್ ಗೊತ್ತುಜ್ಜಿ ಗೊತ್ತಾಂಡೆ ಕುಲೆ ಅಂದು ಏನ್ ಒಲ್ಪ ಯಾನ್ ತೂಯಿನಿ ಪಂಡೆ ಏರ್ನ ಲೈವ್ ಇಡು ತೂಯಿನಿ ಪಂಡ ಭವ್ಯ ಸಿಸ್ನ ಲೈವ್ ಇಡು ತೂಯಿನಿ ಕುಲೆ ಬರೊಂದುಂಡು ಆದ ಕುಲೆ ಅಂದು ಇದೆ ಇರ್ಬೊಕ್ಕ ಜ್ಯೋತಿ ಸಿಸ್ನ ವ್ಲಾಗ್ ಲೈವ್ ಇಡ್ಲ ಹಂಚನೆ ಕುಲೆ ಇತ್ತ ಗೊತ್ತಾ ಒಂದುಂಡು. ಓಕೆ ಇರೇನೆ ಕೂಲೆ ಬನ್ಪುನ ಈರೇ ಪಂದು ಚೈತು ಬನೊಂದುಲ್ಲೇರು ಇರೆಗ್ ಯಾನ್ ಬತಿ ಬೊಕ್ಕ ಬೋರ್ ಆಪುಜಿ ಅವಂತು ಕರೆಕ್ಟ್. ನಮ್ಮ ಲೈವ್ ಎಂಚ ಗೊತ್ತುಂಡೆ ಬೋರು ಪಂಡ ಬೋರ್ ದಯಪಂಡ ಬಾಕಿದ ಲೈವ್ ಗೊತ್ತುಚ್ಚಿ ಎನ್ನ ಲೈವ್ ಅಂತು ಬೋರೆ ದಯಪಂಡ ಏರ್ಲ ಇಪ್ಪುಜೇರಿ ಬರ್ಪೇರಿ ಎರಡಲ್ಲ ಓರಿ ಏಪಲ ಪಾಪ ಬರ್ಪುನಗುಲು ಬರ್ಪೇರಿ ಪಾತೇರ್ವೇರು ಬಕ್ಕ ಏರ್ಲ ಪಾತಿರು ಅಂಚ ಬೋರ್ ಆಪುಂಡು ಗೊತ್ತುಂಡೆ ಈರ್ ನನ್ನ ಬತ್ತಾರತ ನನ್ನ ಬೋರ್ ಆಪುಜಿ. ಚೈತು ಬನೊಂದುಲ್ಲೆ ಯಾನ್ ಜ್ಯೋತಿ ಅಕ್ಕನ ಮಲ್ಲ ಕುಲೆ ಅಂದೆ. ಓಕೆ ಚೈತು ಸಿಸ್ ಬನೊಂದುಲ್ಲೇರು ಈರ್ ಡೈಲಿ ಲೈವ್ಗೆ ಬಲೆ ಬೇಜಾರ್ ಮನ್ಪಡೆ ಸಪೋರ್ಟ್ ಮಾತೇರು ಕೊರ್ಪೇರು
ಇಜಿಂಡಲ್ಲ ಮಾತೆರ್ಲ ಸಪೋರ್ಟ್ ಕೊರಿಯಂಡ ಡೈಲಿ ಲೈವ್ ಬರಲ್ಲ ಖುಷಿ ಆಪುಂಡು ಏರ್ಲ ಸಪೋರ್ಟ್ ಪಂಡ ಏರ್ಲ ಲೈವ್ ಇಡು ಬತ್ತಿಚೇರಿಂಡ ನಮ್ಮ ಬತ್ತದಿಲ್ಲ ವೇಸ್ಟ್ ಅತೆ ಪೊಕ್ಕಡೆ ಅಂಚ ಬೊಕ್ಕ ಅಂಚ ಮಾತೆರ್ಲ ತೂಪುನ ಲೈವ್ ತೂಪುನಕ್ಲು ಮಾತೆರ್ಲ ಸಪೋರ್ಟ್ ಮನ್ಪ್ಲೆ ಯಾರೆಲ್ಲ ನನ್ನ ಲೈವನ್ನು ಫಸ್ಟ್ ಟೈಮ್ ನೀವು ವಾಚ್ ಮಾಡ್ತಾ ಇದ್ರೆ ನನ್ನ ಯೂಟ್ಯೂಬ್ ಚಾನಲ್ ಮೈ ಕುಟುಂಬ ಅಂತ ಯಾರೆಲ್ಲ ಫಸ್ಟ್ ಟೈಮ್ ನೀವು ಜಾಯ್ನ್ ಆಗಿದ್ದೀರಾ ಲೈವಿಗೆ ಅಂತಂದರೆ ಒಂದು ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ, ಹಾಗೆಯೇ ಕಮೆಂಟಲ್ಲಿ ಬಂದು ಮಾತಾಡಿ, ಒಮ್ಮೆ ಚಾನಲನ್ನು ವಿಸಿಟ್ ಮಾಡಿ ಸಬ್ಸ್ಕ್ರೈಬ್ ಕೊಡಿ, ಹಾಗೆಯೇ ಇಲ್ಲಿ ಬಂದು ಮಾತಾಡಿ ಅಂತ ನಾನು ರಿಕ್ವೆಸ್ಟ್ ಮಾಡ್ತಾ ಇದ್ದೇನೆ. ಚೈತ್ ತುಳುಕೇನೊಂದುಲ್ಲಿರು ಜ್ಯೋತಿ ಅಕ್ಕನ ಲೆಪ್ಪರಿಗೆ ಆಪುಜೆ ಜ್ಯೋತಿ ಅಕ್ಕ ಬೈಜೇರಿ ದಾದನ ಬಿಜಿಪ್ಪೋಡು ಎಕ್ಕಡ ಮುಟ್ಟ ಲೈವ್ ಹಿಡಿತೀರತ್ತ ಬರ್ಪುಜೇರ ಆರು ಪಂಡ ಏನೇ ಗೊತ್ತುಂಡೆ ಹೊರ ಬತ್ತಿತ್ತೇರು ಸ್ಟಾರ್ಟಿಂಗ್ ಲೈವ್ ಹಿಡಿಯನು ಅನ್ಪದಾಗ ಬತ್ತಿತ್ತೇರು ಅವೇ ಅರ್ಪಿದ ಹಿಡಿತೇರು ಅಂಚ ಹಿಡ್ಬೋಕ ಹನುಮಂತಿನ ಲೈವ್ ಏನಿ ಐತೆ ದಾದನ ಬರುವೇರು ಚೈತು ತುಳು ಬ್ಲಾಗ್ ಬರೋದುಲ್ಲೇರು ತಿರ್ತು ಬತ್ತದು ಕುಟುಂಬದರೆಡ ಪಾತಿರ್ಲಿ ತಿರ್ತು ಬತ್ತದು ಕುಟುಂಬದರೆಡ ಪಾತಿರ್ಲೆಗೆ ಈರು ಒರಿ ಎಂಡ ಯೂಟ್ಯೂಬ್ ಚಾನಲ್ ಒಂಜಿ ಕರೆಕ್ಟ್ ಪುದರ್ಲೆತ್ತದು ಪಾತಿರೋದುಲ್ಲೇರು ಖುಷಿ ಆಪುಂಡು ಅವು ಕುಟುಂಬದಾರ ಯಾನೊಂಜಿ ಯೂಟ್ಯೂಬ್ಗೆ ಪುದರ್ ದೀತಿರಲ್ಲ ಸಾರ್ಥಕ ಅಂದಿನ್ನು ದಯಪಂಡ ಓಕೆ ಏನೊಂಜಿ ಕುಟುಂಬದಾರಿನ ಲಕ್ಕ ತಗೊಂಡಿಲ್ಲ ಅಂದು ತಿರ್ತು ಬತ್ತದು ಪಾತಿರ್ಲಿ ಗೈಸ್ ಮಾತಿರ್ಲ ಪಂಡ ಲೈವ್ ವಿಡಿಯೋ ತಿರ್ತು ಕಮೆಂಟ್ ಬಂತು ಪಾತಿರ್ಲಿ. ಚೈತು ತುಳು ಬ್ಲಾಗ್ ಅಂದು ಆರು ಟೆಂಪಲ್ ಪೋಪೇರ್ಗೆ ಒಂದೇ ನೈಟ್ಲ ಪೋಪೇರಾ ಪಂಡ ಅವೇ ನವರಾತ್ರಿ ಅತ್ತೆ ಪೋವೇರು ಅಂಚ ಎಲ್ಲರೂ ಲೈವಲ್ಲಿ ಬಂದು ಜಾಯ್ನ್ ಆಗಿ, ಹಾಗೆಯೇ ಲೈವಲ್ಲಿ ಬಂದು ಜಾಯ್ನ್ ಆದ ನಂತರ ಒಂದು ಕಮೆಂಟ್ ಮಾಡಿ ಮಾತಾಡಿ, ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ, ಸ್ಕ್ರೀನಿಗೆ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಅಂದು ಮೈ ಕುಟುಂಬ ಪನಿ ಪಂದು ಬೊಕ್ಕ ನಮಲ ಇರ್ನ ಕುಟುಂಬ ಅತೆ ಐಕೆ ಇರೇನ ಪುದರ್ಲೆಪ್ಪುಜಿಯಾನೆ ಈರ್ನ ವ್ಲಾಗ್ ಪುದರ್ಲೆಪ್ಪುನು. ಥ್ಯಾಂಕ್ ಯು ಸಿಸ್, ಥ್ಯಾಂಕ್ ಯು. ಈರಂಚ ಲೆಪ್ಪರಾಗ ಹೆಂಗ್ ಖುಷಿ ಆಪುಂಡು, ಕಾಮಿಡಿ ಇಲ್ಲ ಆಪುಂಡು ತಂಡೆ. ಥ್ಯಾಂಕ್ ಯು. ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಅಂದು ಎನಡ ಪನಂದೆ ಪೋಪುಜೇರು ಆರು ಯಾನ್ ಅರೇನ ಮಂಡೆ ತಿನ್ನೊಂದು ಪಾಡುದೆ ಅಂದೆ ಮೊಕ ಇರಡ ಪನಂದೆ ಪೋಂಡ ಆವೆ ಪಲ್ಲೆ. ರಾಜೇಂದ್ರ ಕುಲಾಲ್ ಬತ್ತೇರು. ಹಾಯ್ ಹಾಯ್, ನಮಸ್ತೆ ಅಕ್ಕ. ರಾಜೇಂದ್ರ ಬ್ರೋ ಪನೊಂದುಲ್ಲೇರು. ನಮಸ್ತೆ ಬ್ರೋ, ನಮಸ್ತೆ. ಆಂಡೆ ಚಾಪರಿಯರ ಬೊಕ್ಕ ವಿಶೇಷ ಒಂಜಿ ಲೈಕ್ ಕೊರ್ಲೆ, ಡಬಲ್ ಟ್ಯಾಪ್ ಓದ್ತದು ಲೈಕ್ ಕೊರ್ಲೆ ರಾಜೇಂದ್ರ ಬ್ರೋ. ಚೈತು ಸಿಸ್ ಪನೊಂದುಲ್ಲೇರು ದಾದ ಪಂಡ ದಾದಲಾವಡ್ ಈರು ತೆಲ್ತುಂಡ ಆಂಡತೆ ತಾಲಾಂಡ್ ದಾದಲಾವಡಿ ಈರು ತೆಲ್ತುಂಡ ಆಂಡ್ ಆತೆ ಅದೇ ಲೈವ್ ಇಡ್ ಬಂದಾಗ ಅವು ಖುಷಿ ಆಪುಂಡು. ಕೆಲವೆರ ಒಂಜಿ ಮೆಸೇಜ್ ಮಾತ ಕೇನ್ನಾಗ ಖುಷಿ ಆಪುಂಡು, ತೆಲ್ಕೆ ಹಾಕೊಂಡು ಏತೆ ಮನಸ್ಸಡಿ ಏತೆ ಒಂಜಿ ಪ್ರಾಬ್ಲಮ್ ಆತುಂಡ ದಾಲ ಇತ್ತುಂಡಲ್ಲ ಅವು ದೂರ ಆಪುಂಡು. ಇತ್ತ ಎಂಕ್ ಪಂಡ ಪ್ರಾಬ್ಲಮ್ ಅಂಚಿನತ್ ಒಂಥರ ಹೆಲ್ತ್ ಇಶ್ಯೂ ಹೊತ್ತೆ ಉಪ್ಪುನೇಡ ಹತ್ರ ಫುಲ್ ಡಲ್ ಆದಿಪ್ಪೆ ಅಪ್ಪಾಗ ಲೈವ್ಗೆ ಬರ್ರಲ್ಲ ಬೇಜಾರಾಪುಂಡು. ತಾಯಕಂಡ ಏರ್ಲ ಇಪ್ಪುಜೆತ್ ಅಪ್ಪಾಗ ಈರ್ನಂಚಿನಕ್ಲು ಒಂಜಿನ ಬತ್ತದ ಪಾತಿರೇನ ಖುಷಿ ಆಪುಂಡು. ರಾಜೇಂದ್ರ ಕುಲಾಲ್ ಪರಂದುಲ್ಲೇರು. ಹ್ಯಾಪಿ ನವರಾತ್ರಿ, ಹ್ಯಾಪಿ ನವರಾತ್ರಿ ಬ್ರೋ. ಇರೇಗ್ಲ ನವರಾತ್ರಿ ಲೆಕ್ಕಡು ಶುಭಾಶಯ. ಟೆಂಪಲ್ ವಿಸಿಟ್ ಮಂತಾರ ಲೈಕ್ ಕೊರ್ಲಿ, ಲೈಕ್ ಡಬಲ್ ಟ್ಯಾಪ್ ಒತ್ತುದು ಕೊರಿಯರ. ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೆ ಟೆಂಪಲ್ ಮಾತ ಪೋವರೆಗಿಜ್ಜೆ, ಟೆಂಪಲ್ಗೆ ಮಾತ ಪೋವರೆ ಇಜ್ಜೆ ಎಂದು ಟೆಂಪಲ್ಗೆ ಪೋಯರೆ ಉಂಡು ಸಿಸ್ ನನ್ನ ತೂಡು ಅವೇ ಪಂಡೆ ನೀವು ಶುರುಟೆ ವರ ಮಾತ ಒಂದು ಮಾತ ಕಮ್ಮಿ ಆಡು ಬೊಕ್ಕ ಪೋಡು. ಚೈತು ತುಳು ಬ್ಲಾಗ್ ಬರೋದುಲ್ಲೇರೆ ಹೆಲ್ತ್ ಸರಿ ಆಪುಂಡು, ಯಾಕೆ ಬತ್ತಿ ಬೊಕ್ಕ ಈರು ಹುಷಾರು ಆಪರೆ ಇತ್ತಂತ ಹುಷಾರಾಯ ಮಾತ್ರ ಈರು ಬತ್ತಿ ಬೊಕ್ಕ.
రాజేంద్ర కులాల్ చైతు ఛానల్ ఉండా కేనొందు లేరు చైతు ఛానల్ ఉండా పంದ್ ಚೈತು ತುಳು ಬ್ಲಾಗ್ ಎನ್ನ ಚಾನೆಲ್ ಇಜ್ಜಿ ರಾಜೇಂದ್ರ ಬ್ರೋ ಯಾನ್ ಸಪೋರ್ಟ್ ಕೊರ್ಪುನ ಅತ್ತೆ ಯಾರನ್ನ ಮಲ್ಲ ಮನಸ್ಸು ಯಾರು ಎಡ್ಡೆ ಜನ ಚೈತು ಸಿಸ್ ಯಾರು ಜಸ್ಟ್ ಮಾತ ಬ್ಲಾಗ್ ಪೋಪೇರು ಲೈವ್ಗೆ ಸಪೋರ್ಟ್ ಮನ್ಪೇರು ಚೈತು ತುಳು ಬ್ಲಾಗ್ ಕುಟುಂಬದಾರಿಗೆ ಸಪೋರ್ಟ್ ಕೊರ್ಲೆ ರಾಜೇಂದ್ರ ಬ್ರೋ ರಾಜೇಂದ್ರ ಬ್ರೋ ಅಲೆ ಏರು ಕುಟುಂಬದಾರಿಗೆ ಪಂಡ ಎನ್ನ ಚಾನೆಲ್ ಸಪೋರ್ಟ್ ಕೊರ್ಲೆ ಒಂದೊಂದು ಆರು ಬರ್ಪೇರು ಪಾಪ ಆರು ಒಂಜಿ ಎನ್ನ ಲೈವ್ ಇಡು ಒಂಜಿ ಇಪ್ಪೇರು ಏಪಲ ರಾಜೇಂದ್ರ ಕುಲಾಲ್ ನೈನ್ತ್ ಡನ್ ಥ್ಯಾಂಕ್ ಯು ಲೈಕ್ ಮಂತಿನಿಕ್ ರಾಜೇಂದ್ರ ಕುಲಾಲ್ ಬರ ನಮ್ಮ ಕುಲಾಲೇರಿಗೆ ಏಪಲ ನಮ್ಮ ಸಪೋರ್ಟ್ ಉಂಡಿ ಥ್ಯಾಂಕ್ ಯು ಕುಲಾಲ್ ಲಕ್ಲಿಗೆ ಸಪೋರ್ಟ್ ಕೊರ್ನಿಕ್ ಚೈತು ತುಳು ಬ್ಲಾಗ್ ರಾಜೇಂದ್ರ ಬ್ರೋ ಮಾತೇರಿನ ಲೆಸೊಂದು ಬಲೆಯೇ ಅಂದ್ ಇರ್ನ ಗುರ್ತದಕ್ಲಿಲ್ಲ ಲೆಸೊ ಬಲೆ ಲೈವ್ಗೆ ಅಂಚ ಮಾತ ಲೈವ್ ಹಿಡಿಪುನಕುಲು ಹೈಡ ಉಚ್ಚಿ ಬತ್ತದ ಪಾತೇರ್ಲಿ ಇಂಚನೆ ಕಮೆಂಟ್ ಮತ್ತು ಪಾತೇರುಂತನ ಗಮ್ಮತ್ ಆಪುಂಡು ಲೈವ್ ಇಜಿಂಡ ಬೋರಿಂಗ್ ಇಂದ ಆಪುಂಡು ಬೊಕ ನವರಾತ್ರಿ ದ ಸೆಲೆಬ್ರೇಷನ್ ಎಂಚ ನಡತೊಂದುಂಡು ಪ್ಲ್ಯಾನಿಂಗ್ ಈನ ಉಂಡು ಪಂದ್ ಪಲ್ಲೆ ಯಾನಂತೂ ಇತ್ತ ಟೆಂಪಲ್ಗೆ ಮಾತ ಪೋಡಿ ಇಂಕ್ ಸೊ ನೆಕ್ಸ್ಟ್ ಐತಲ ಬ್ಲಾಗ್ಸ್ ಮಾತ ಬರು ಐಡ್ ಬೊಕ ಐತ ಇಡೇಟ್ ಒಂಜಿ ಪ್ಲ್ಯಾನಿಂಗ್ ಉಂಡು ಅಜ್ಜಿಲಡೆ ಪೋಪುನ ಸೊ ಅವ್ಲ ಪ್ಲ್ಯಾನ್ ಮಂದೆ ತೂಕ ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರ ಹೈಡ್ ಏರ್ ಆಪೇರು ಆಕ್ಲೆಗ್ ಕುಲೆ ಕಾಟ ಕೊರ್ಪುನಿಯೇ ತುಲೆ ಚೈತು ಪನ್ಪುನಾರು ಒಂಜಿ ಆರು ಕುಲೆ ಗೊತ್ತಾಡತ ಆರು ಮಾತೆರೆ ಕಾಟ ಕೊರ್ಪೇರು ನಿಕು ಲೈವ್ ಬತ್ತಿಜಾಡ ಚೈತು ತುಳು ಬ್ಲಾಗ್ ಪರಂದುಲ್ಲೇರು ಯಾನ್ ಟೆಂಪಲ್ ಎಂಚ ಪೋಪುನು ಜ್ಯೋತಿ ಅಕ್ಕ ಪಂಡ ಯಾನ್ ಪೋಯ್ಲಕ್ಕನಿ ಜ್ಯೋತಿ ಅಕ್ಕ ಪೋಂಡ ಯಾನ್ ಪೋಯ್ಲಕ್ಕನಿ ಇರು ಜ್ಯೋತಿ ಅಕ್ಕನ ಮಾತ್ರ ಉಡುಪುಜಾರ್ ಮಾತ್ರ ಅಂದ್ ಆರು ಇತ್ತ ಟೆಂಪಲ್ಗೆ ಹೋಗ್ತೇರು ಜೋಡು ರಾಜೇಂದ್ರ ಕುಲಾಲ್ ಮಾರ್ನಿಮಿದ ವೇಷ ಪಾಡೊಂದು ಬರ್ಪೆ ಬಾಕಿಲ್ ಪಾಡುಚ್ಯವೇ ರಾಜೇಂದ್ರ ಕುಲಾಲ್ ಪರೊಂದುಲ್ಲೇರು ಮಾರ್ನಿಮಿದ ವೇಷ ಪಾಡೊಂದು ಬರ್ಪೆ ಬಾಕಿಲ್ ಪಾಡುಚ್ಚಿ ಇಂದು ಒಲ್ಪ ಬ್ರೋ ಇರ್ ಬರ್ಪಿನಿ ನಮ್ಮಂಚಿ ಬರ್ಪರೆ ಕೈಕಂಬ ಬತ್ತಡ ಬಲ್ಲೆ ಬಾಕಿಲ್ ಪಡ ಓಪನೆ ಬಲೆ ಇರು ಬತ್ತದ ತುಕ ನಲ್ಪುಲೆ ಚೈತು ತುಳು ಪನೊಂದುಲ್ಲೇರು ಯಾನು ಕುಲೆ ಅತಿ ಇರು ಪನ್ಪರತ ಕುಲೆ ಅಂದ್ರೆ ಐಕ್ ಬನ್ನಿ ಚೈತು ಪನೊಂದು ಈರ್ ಐಕ್ ಬನ್ನ ಇರ್ ಜ್ಯೋತಿ ಸಿಸ್ಸನು ಉಡುಪುಜಾರ ಅಂದು ಐಕ್ ಬನ್ನಿ ಓಕೆ ಅರೆನ ಮಂಡೇದ ಮಿತ್ತದ ಕುಲೆ ಯಾನ್ ಅರೆಡ ಪಂತೆ ಟೆಂಪಲ್ ಪೋಲೆ ಯಾನ್ ಇಲ್ಲಡುಪ್ಪೆ ಪಂತೆ ಓಕೆ ಈರು ಸೆಕ್ಯೂರಿಟಿ ಇತ್ತ ಇಲ್ಲಡು ಅಂಚ ಆರಿತ್ತ ಧೈರ್ಯ ಇರ್ನ ಧೈರ್ಯ ಪೋತೀರ್ ಬಟ್ ಈರು ಎನ್ನ ಇಲ್ಲಡು ಮುಲ್ಪೊಲ್ಲಾರತ್ತಲ್ಲ ಇವಡು ಅಶೋಕ್ ಎಂ ಹಾಯ್ ಬ್ರೋ ಹಾಯ್ ಒಂಜಿ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರ್ಲೆ ಅಶೋಕ್ ಬ್ರೋ ಬೊಕ ಲೈವ್ಗೆ ಬತ್ತೀನಿಕ್ ಥ್ಯಾಂಕ್ ಯು ಪಾತಿರ್ಲಿ ಲೈವ್ ಬಿಡು ಯಶ್ವಿತಾ ಕೋಟ್ಯಾನ್ ಹಾಯ್ ಯಶ್ವಿತಾ ಹಾಯ್ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರ್ಲೆ ಯಶ್ವಿತಾ ಅಂಚನೆ ಕಮೆಂಟೆಡ್ ಪಾತಿರ್ಲೆ ಆಂಡೆ ಬಯ್ಯದ ಮತ ಚಾಪರಿಯರ ವನಸಾಂಡ ಚೈತು ತುಳು ಬ್ಲಾಗ್ ಅಂದು ಅರ್ನ ಇಲ್ಲಡು ಮೀನು ದೀದು ಪೋತೀರಿ ಎಕಡು ತೋಪಾದೇರಿ ಓ ಅಂಚ ಈರಿತ್ತೆ ಅರ್ನ ಇಲ್ಲಡು ಸೆಕ್ಯೂರಿಟಿಯಾ ಓಕೆ ಯಾನ್ ಮಂತ್ರ ದೀತೆ ಮೀನು ಮಾತ ಚೈತು ಸಿಸ್ ಬರೋದಿಲ್ಲೇರಿ ಆ ಮಂತ್ರ ಮಾತ ದೀತೆಗೆ ಓ ಆರ್ನ ಇಲ್ಲಡು ಅಪ್ಪಣ ನಾನು ಏರ್ಲ ಬರ ಏರ್ ಯಶ್ವಿತಾ ಕೋಟ್ಯಾನ್ ಆಂಡ್ ಇರ್ನ ಆಂಡೆ ಕೇನೊಂದುಲ್ಲೇರು ದಾದೆ ಸ್ಪೆಷಲ್ ಕೇನೊಂದುಲ್ಲೇರು ಯಶ್ವಿತಾ ಸಿಸ್ ಎನ್ನ ಆತಿಜಿ ಎನ್ನ ಅವಡು ವನಸ್ಸಿಗೆ ದಾದ ಸ್ಪೆಷಲ್ ಪಂಡ ಮೀನು
ಚೈತು ತುಳು ಬ್ಲಾಗ್ ಪರನಲ್ಲಿ ಏರ್ಲ ಬರ್ರೆಗೆ ಯಾನು ಬುಡ್ಪುಜಿ ಮೊಕ ಈರಿತ್ತರ್ನ ಒಂಜಿ ನಾಯಿಲ ಬರಂದಲ್ಪ ಇಲ್ಲ ಎಡ್ಡಾಂಡಿ ರೌಲಿತ್ತಿನ ಮಂತ್ರ ಮಂತು ದೀನ ಅದಾನೆ ಓ ದೇವಸ್ಥಾನ ಹೋತೀನಿ ಲೈವ್ಗಳ ಇಜ್ಜೇರು 2 ಜನ ಭವ್ಯ ಸಿಸ್ಲ ಇಜ್ಜೇರು ನಾನು ಬರುವೇರು ಲೇಟ್ ಆಗುವಕ್ಲು ಬಂದಾಗ ಚೈತು ತುಳು ಬ್ಲಾಗ್ ಆರು ಎನನು ಬುಡ್ದು ಮೀನು ಮಾತ ಮನ್ಪುನು ಕಡೇಕ್ ಪನ್ಪುನು ಪನ್ಪುನಿ ಇರ್ನ ನೆನಪಾಂಡು ಪನ್ಪುನು ಅಂದೆ ಬಲ್ಲೆ ಜಾರು ಕಡೆಗೆ ಇರ್ನ ನೆನಪಾಂಡಲ ಮಂತೇರು ತುಲೆ ಕುಲೆತ ಚೈತು ತುಳು ಬ್ಲಾಗ್ ಅಲ್ಪನೆ ಕೈತಲು ಪೋತಿರ್ಗೆ ಅಂದೆ ಓಕೆ ರಾಜೇಂದ್ರ ಕುಲಾಲ್ ಚೈತು ದೂರ ಬರ್ರೆ ಪಂಡರಿ ರಾಜೇಂದ್ರ ಬ್ರೋಕ್ ಏನೊಂದು ಚೈತು ದೂರ ಬರ್ರೆ ಪಂಡರಿಗೆ ಚೈತು ತುಳು ಬ್ಲಾಗ್ ದಾದೆ ರಾಜೇಂದ್ರ ಬ್ರೋಕ್ ಏನೊಂದು ಅದೇ ಅರ್ಥ ಆಯ್ಜಾದ್ ದಾದ ಅಂದಕ್ಕೆ ಏನೊಂದು ಏರ್ ಮತ್ತ ಲೈವ್ ಉಡುಲ್ಲರ್ ಮಾತಿರ್ಲ ಲೈವ್ಗೆ ಬತ್ತದ ಕಮೆಂಟ್ ಮನ್ಪಿ ಪಾತೇರಿ ಅಂಚನೆ ಡಬಲ್ ಟ್ಯಾಪ್ ಒತ್ತುದು ಒಂಜಿ ಲೈಕ್ ಕೊರ್ಲೆ ರಾಜೇಂದ್ರ ಕುಲಾಲ್ ಪನೊಂದುಲ್ಲೇರು ದಸರಗು ಒಡೆಗು ಬರ್ರೆ ಪಂಡರಿ ಪಂದ್ ಪಂಡ ಒಯ್ಕ್ ರಾಜೇಂದ್ರ ಬ್ರೋ ಈರ ವೇಷ ನಲ್ಪರೆ ಅಂದ ಈರ್ ಪಾಡುವರ ವೇಷ ಮಾರ್ನೆ ಮಿತ ಚೈತು ತುಳು ಬ್ಲಾಗ್ ಕುಲೆ ಕುಲು ಎಂಚ ಪೋಪುನು ಈರೊಂಜಿ ಆವಲಿ ಮಾರೆ ಇರೆ ನೀರು ಕುಲೆ ಅಂದೊಂಜಿ ಅಸೆಪ್ಟ್ ಮಂತೊಂದುಲ್ಲ ದೇವ ಇಜಿನಲ್ಲ ತುಲೆ ಕುಲೆ ಕುಲೆ ಎಂಚ ಬರ್ಪಿನಿ ಕುಲೆತ್ತಲ್ಲ ವೇಷ ಉಂಡಿ ಚೈತು ಸಿಸ್ ಕುಲೆ ಕುಲ್ಲ ವೇಷ ಪಾಡುವ ಮಾರ್ನೆ ಬಿದ ವೇಷ ಮಾತ ಈರ್ನ ಕ್ವಶನ್ಗೆ ರಾಜೇಂದ್ರ ಬ್ರೋಕ್ ದಾದ ಪರಡುದು ಆರು ಇಜ್ಜಿ ಇರ್ ವೇಷ ಪಾಡು ಜರದ್ ಬನ್ನ ಓಕೆ ಓಕೆ ಚೈತು ತುಳು ಬ್ಲಾಗ್ ಅಂದು ಕುಟುಂಬದಾರೆ ಚೈತು ತುಳು ಬ್ಲಾಗ್ ಅಂದು ಯಾನು ಕೋಡೆ ಪೋದು ಯಾನು ಕೋಡೆ ಪೋಡುದು ಐಕೆ ಕುಲೆ ಪನ್ಪುನು ಎಂಕ್ ಯಾನು ಕೋಡೆ ಪಾಡ್ದೆ ಅಂದು ಯಾನು ಕೋಡೆ ಪಾಡ್ದೆ ಐಕೆ ಕುಲೆ ಪನ್ಪುನು ಎಂಕ್ ಓ ಅಂದೆ ಯಾನು ಕೋಡೆ ವೈಟ್ ಸಾರಿ ಪಾಡ್ದೆ ವೇಷನ ಆವಾಡೆ ಅವು ಎತ್ತ ಮಾರನೆ ಬಿದ ವೇಷ ಪಂಡೆ ಇಂಚ ಮಾತಲ ಬರ್ಪುನ ಇಟ್ಟು ಓ ಒಂದು ಇಜ್ಜಿಂದಿಜ್ಜಿ ನಮ್ಮ ಕುಡ್ಲ ಉಡುಪಿಡು ಮಾತ ಸ್ಪೆಷಲ್ ಮಾತ ಬರ್ಪುಣು ಮಾರನೆ ವೇಷಕ್ಕೆ ಚೈತು ಸಿಸ್ಪರಂದಲ್ಲಿ ವೇಷ ಪಾಡ್ದೆ ಪನ್ನಿ ರಾಜೇಂದ್ರ ಕುಲಾರ್ ಇನ್ಸ್ಟಡಿ ಯಾನು ತೂಪೆ ಅವೇ ಆ ಕುಲೇನು ಅಂದೆ ತೂತರ ಏರೇನು ಚೈತು ಕುಲೇನ ಅವೇ ಇನ್ಸ್ಟೆಡ್ ಮಾತ ಮಾಡುವೇರು ಕೆಲವೊಂಜಿ ಕುಲೆತ ಮತ ಅವು ನಮ್ಮ ಉಡುಪಿ ಬೊಕ್ಕ ಮಂಗಳೂರುಡು ನಮಗೆ ಎಸ್ ಮನ್ಪರೆನೆ ಇಜ್ಜಿ ದಾಯಪಂಡ ಅಂಚಂಚಿನ ಒಂಜಿ ಟ್ಯಾಲೆಂಟ್ ಒಂಜೊಂಜಿ ವೇಷ ಬರ್ಪುಂಡು ಪ್ರತಿ ವರ್ಷ ಅಲ್ಲ ಪಂಡ ಈ ಎರಡು ದಾದಾಂಡಲ ಒಂಜಿ ವಿಶೇಷ ದಾಲ ಆದಿತ್ತಂಡ ಅವೇನೆ ಥೀಮ್ ಪತ್ತೊಂದು ವೇಷಲ ಮಾಡುವೇರು ಇತ್ತೆ ಒಂಜಿ ಕೊರೋನಾ ಅಂತ ಇತ್ತಂಡ ಕೊರೋನಾದ ರಿಲೇಟೆಡ್ ಒಂಜಿ ವೇಷ ಬರ್ಪುಂಡು ಅಂಚನೆ ಒಂದೊಂದು ವಿಷಯದ ವೇಷ ಖಂಡಿತ ಇಪ್ಪುಡು ಚೈತು ಇಷ್ಟೆಲ್ಲೊಂದುಲ್ಲೇರು ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ರಾಜೇಂದ್ರ ಬ್ರೋ ಎನನು ತೂಯರ ಒಲ್ಪೈ ಅರೆನ್ ತೂಯರಾಗೆ ಒಲ್ಪ ರಾಜೇಂದ್ರ ಬ್ರೋ ಪನೊಂದುಲ್ಲೇರು ಚೈತು ಐಡಿ ಪಿನ್ ಮನ್ಪುಲೆ ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಕರೆಕ್ಟ್ ಬಂಡರ್ ದಾದೆ ಬ್ಲೂ ಟಿಕ್ನ ಮನ್ಪೆ ಎಂಕ್ ಭವ್ಯ ಸಿಸ್ ಬಂದು ಕೊರಿಯರು ಎಂಚ ಮನ್ಪುನೊಂದು ಆ ವಿಧಾನಡೆ ಮನ್ಪೆ
ಚೈತು ತುಳು ವ್ಲಾಗ್ ಪನೊಂದುಲ್ಲೆರ್ ವ್ಲಾಗ್ ಪಾಡುಜಿ ರಾಜೇಂದ್ರ ಬ್ರೋ. ಓಕೆ ರಾಜೇಂದ್ರ ಪನೊಂದುಲ್ಲೆರ ಹಾ ಓಕೆ ಎಂದು ಚೈತು ತುಳು ವ್ಲಾಗ್ ಪನೊಂದುಲ್ಲೆರ್ ದಾದ ಪಂಡ ಭವ್ಯ ಸಿಸಿ ಎಂಕ್ ಸತ್ಯ ಇನಿ ನೆರ್ಪೆರಾ ಅಂದ್ ದಾಯಿಗೆ ದಾದಂಡ್ ಏರ್ ಮತ ಲೈವ್ ತೋನುಲ್ಲರು ಡಬಲ್ ಟ್ಯಾಪ್ ಓತುದು ಲೈವ್ ವಾಚ್ ಮಲ್ಪ್ಲೆ ಡಬಲ್ ಟ್ಯಾಪ್ ಓತುದು ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ಲ ಮಲ್ಪ್ಲೆ ಹೈಡ್ ಆದು ಕುಲ್ಲೊಚ್ಚಿ ಭವ್ಯ ಸಿಸ್ದಾಯ್ಲೆ ನೆರ್ಪು ನೀರಿಗ್ ಚೈತು ತುಳು ವ್ಲಾಗ್ ಅರೆ ನಾ ವ್ಲಾಗ್ ಪೋತುಜಿ ಸಿಸ್ ಯಾ ನೀನಿ ಲೈಕ್ ಐಕ್ ಆರ್ಯನನು ಎನ್ಯರಾ ಅಂದ್ ಈನ ಎನ್ಯರಾ ಅಂದ್ ಮತ್ತೆ ಆರ್ದಾಲ ಎನ್ನ ಇರಿ ಪಂಡ ಈರು ಬ್ಯುಸಿ ಇಂದಾರೆ ಗೊತ್ತಿಪ್ಪು ಇರೆಗ್ 4 ಕಡೆ ವ್ಲಾಗ್ ಲೈವ್ ಪೋಚ ಸಪೋರ್ಟ್ ಮನ್ಪುನಾರು ಈರು ಒರಿಯತ್ ಸೊ ಆರ್ದಾಲ ಎನ್ನ ಇರು ಇನಿ ಈರು ಇತ್ತಾರತ್ತ ಅರ್ನ ಲೈವ್ ಇಡು ಎಕ್ಕಡು ಭವ್ಯ ಸಿಸ್ನ ಮನ್ಪುನ ಇರು ಓಕೆ ಸಾರಿ ಅರ್ನ ಲೈವ್ಗೆ ಯಾನ್ಲ ಪೋತುಜಿ ಎಂಕ ಅರ್ನ ಲೈವ್ ತಿಕ್ಕುದುಜಿ ನೀ ತೂವರೆ ಚೈತು ತುಳು ಬ್ಲಾಗ್ ಎರಡಲ ಪನಂದೆ ಆವೆ ಯಾನ್ ಲೂಡೋ ಗೊಬ್ಬೊಂದು ಕುಲ್ದಿನಿ ಎರಡಲ ಪನಡೆ ಅವೇ ಯಾನು ಲೂಡೋ ಗೊಬ್ಬೊಂದು ಕುಲೋನಿನಿ ಆವಲಿಯ ಕುಲ ಇರ್ಲ ಲೂಡೋ ಗುಬ್ಬರತ್ತ ರಾಜೇಂದ್ರ ಕುಲಾಲ್ ಕುಲೆ ದಾದನ ಕಜಿಪುಗು ಕೈ ಪಾಂಡ ಕುಲೆ ದಾದನ ಕಜಿಪುಗು ಕೈ ಪಾಂಡ ಚೈತು ಬ್ಲಾಗ್ ಪನೊಂದುಲ್ಲೆರ್ ಅಂದಿ ಏಂದ್ ಲೈವ್ ಇಡಿಪ್ಪುನಕ್ಲೆ ಈಗ ಒಂಜಿ ರಿಕ್ವೆಸ್ಟ್ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರಿ ಅಂಚನೆ ಲೈವ್ ಇಡು ಪಾತಿರಿ ಫಸ್ಟ್ ಟೈಮ್ ನಿಕು ಲೈವ್ ತೂಂದಿತ್ತರಣ ಎನ್ನ ಯೂಟ್ಯೂಬ್ ಚಾನಲ್ ತೂಂದಿತ್ತರಣ ಒಂಜಿ ಪೋದು ಚಾನಲ್ ವಿಸಿಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಯಾರೆಲ್ಲ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದೀರಾ ನೀವು ಕೂಡ ಲೈವಲ್ಲಿ ಬಂದು ಜಾಯ್ನ್ ಆಗ್ಬೋದು ಮಾತಾಡ್ಬೋದು. ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೆರ್ ರಾಜೇಂದ್ರ ಬ್ರೋ ಮಂಡೆ ವೆಚ್ಚ ಮನ್ಪಡೆ ಈರ್ ಕಜಿಪು ಈರೆ ತಿನ್ಲೆ ಈರ್ ಕಜಿಪು ಈರೆ ತಿನ್ಲೆ ರಾಜೇಂದ್ರ ಬ್ರೋ ಊಟ ಪನೊಂದುಲ್ಲೆರ್ ಚೈತು ಸಿಸ್ ದಾದ ಪಂಡ ದಾಲ ಮಂಡೆ ವೆಚ್ಚ ಅನ್ಪೊಚ್ಚಿ ಈರ್ನ ಗಜಿ ಪುಯ್ರೆ ತಿನ್ಲೇಂದು ಚೈತು ವ್ಲಾಗ್ ತೆಲ್ತೊಂದುಲ್ಲೇರು ಹಾಯ್ ಚೈತು ತುಳು ಬ್ಲಾಗ್ ಕುಲೇಕ್ ನಾನ್ ವೆಜ್ ಆವುಡೆ ವೆಜ್ ತಿನ್ಪುಜಿ ಅಂದೆ ವೆಜ್ ಕುಲೆದಾದೆ ನರಮನಿಯೇ ತಿನ್ಪುಜಿ ಫಾರ್ ಎಕ್ಸಾಂಪಲ್ ಯಾನ್ಲಾತಿ ಎಂಕ್ ಪಂಡ ಎಂಕುಲು ಡೈಲಿ ವೀಕ್ಡ್ ದುವೆ ನಾನ್ ವೆಜ್ಜೆ ಒಂಜಿ ಫ್ರೈಡೇ ಒಂಜಿ ಬುಡ್ಪಾತ್ ಅಂಚದವು ತಿನ್ನ ಒಂಜಿ ವೇಳೆ ಈ ತರಕಾರಿ ತಿಂಡ ನಾಟು ಚಿಂಕ್ಲಿ ಬಂಜಿ ಅಂಚ ನಾಟು ಜಂದತ್ತು ಸೇರುನ್ಲ ಇಜ್ಜಿ ರಾಜೇಂದ್ರ ಬ್ರೋ ಪನೊಂದುಲ್ಲೆರ್ 90 ಪರ್ಪುಂಡ ಕುಲೇಕೇನೊಂದುಲ್ಲೇರು ರಾಜೇಂದ್ರ ಬ್ರೋ ಚೈತು ತುಳು ಪನೊಂದುಲ್ಲೆರ್ ಐಕೆ ಇರೇನಿ ಯಾನ್ ಕುಟುಂಬದಾರೆ ಪನ್ಪುಡು ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೆರ್ ಯಾನ್ಲ ಮೀನು ತಿನ್ಪೆ ನಾನ್ ವೆಜ್ ತಿನ್ಪೆ ಮಂದಿಗೆ ಐಕೆ ಇರೇನಿ ಕುಟುಂಬದಾರೆ ಪನ್ಪುನ್ಗೆ ಅಂದೇ ಚೈತು ಸಿಸ್ ಯಾನ್ಲ ಆತೆ ಚೈತು ತುಳು ಬ್ಲಾಗ್ 90 100 ಪರ್ಪುನು ಅಲ್ಲೇ ಗ್ರೇಟರ್ ಐಕೆ ಕುಟುಂಬ ಆರೇನು ಕುಲ ಎಂದು ಬಂದು ಲೈವಲ್ಲಿ ಇರುವವರೆಲ್ಲರೂ ಕೂಡ ಬಂದು ಲೈವಲ್ಲಿ ಮಾತಾಡಿ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಚೈತು ತುಳು ಬ್ಲಾಗ್ ತಿಳ್ದಲ್ಲಿ ಕಾಮಿಡಿ ಇರ್ನ ಮಸ್ತ್. ಪೂರ್ವಿಕಾ ಪೂಜಾರಿ ಹಾಯ್ ಪೂರ್ವಿಕಾ ಆಂಡ ಚಾಪರಿಯರ ಬೈಯದ ವನಸಾಂಡ
ಚೈತು ತುಳು ಬ್ಲಾಗ್ ಏರ್ನಲ್ಲ ಟೀಚರ್ ಯಾನ್ಲ ಟೀಚರ್ ಆದಿತ್ಯ ಸಿಸ್ ಇತ್ತೆ ಬುಡಿಯೆ ಓ ಅಂದೆ ಓಕೆ ಓಕೆ ಯಾನಿತ್ತೆ ಕಾಮಿಡಿ ಆಂಡ ಜೋಕುಲು ಅಲ್ಪ ಪೋಡುವೆರು ಇಂಕ್ ಯಾನ್ ಈತು ಕಾಮಿಡಿ ಆಂಡ ಜೋಕುಲು ಅಲ್ಪ ಪೋಡುವೆರು ಇಂಕ್ ತೆಲ್ತೊಂದುಲ್ಲೆ ಅವು ಒಂದು ಈರು ಸ್ಕೂಲಿಗೆ ಟೀಚ್ ಬಂತು ಅಂತಾರೆ ಈರು ಕಾಮಿಡಿ ಅಂಡ ಜೋಕ್ಲೆಗ್ಲ ಲಾಯ್ಕ ಇಂಚ ಕಾಮಿಡಿ ಕೇಂದ್ರೆ ಕಾಮಿಡಿ ಇಪ್ಪೊಡಿ ನಮ ಕುಸಾಲ್ ಇಪ್ಪೊಡು ಲೈಫಿಡ್ ಪಕ್ಕಡೆ ಸೀರಿಯಸ್ ಉಪ್ಪರ ಬಲ್ಲಿ ಚೈತು ತುಳು ಬ್ಲಾಗ್ ಅಂದು ಪ್ರೈಮರಿ ಓ ಅಂದೆ ಓಕೆ ಚೈತು ತುಳು ಬ್ಲಾಗ್ ಅಂದು ಗಮ್ಮತ್ತು ಮಂತ ಒಂದಿತ್ತೆ ಇತ್ತದಾನೆ ಬುಡ್ ನೀರು ಕಾರುಣ್ಯ ಕಂಗ್ರ್ಯಾಚುಲೇಷನ್ ಮ್ಯಾಮ್ ಥ್ಯಾಂಕ್ ಯು ಚೈತು ತುಳು ಬ್ಲಾಗ್ ಕಾರುಣ್ಯ ಒಂದು ಲೈಕ್ ಕೊಡಿ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ ಆಯ್ತಾ ಊಟ ಎಲ್ಲ ಚೈತು ತುಳು ಬ್ಲಾಗ್ ಯಾನು ಜಾಲಿಯೇ ದಾದ ಅಂಡಲ ಜಾಲಿ ಜಾಲಿ ಕರೆಕ್ಟ್ ಅಂಚನೆ ಇಪ್ಪುಡು ನವ ಲೈಫಡ್ ಅದೇ ತೆಲ್ತೊಂದು ಪತ್ತೊಂದು ಪಾತಿರೊಂದಿತ್ತಿಂದ ಓವೇಸಿ ಸಂಕಡ ಅಂಡಲ ದೂರ ಆಪುಂಡು ಐಕ್ ರೀಸನ್ ಇತ್ತೆ ಈತು ತೆಲ್ತದ ಪಾತೆರ್ನ ಹೇಳಿದಾತ್ರ ಎಂಕಲ ಒಂತೆ ದಾದ ಆತೊಂಜಿ ಎಕಡ್ದಿಂಚಿ ಒಂಥರ ಡಲ್ ಆದಿತ್ತೆ ಇತ್ತೆ ಖುಷಿ ಆದ ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ರೆ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ ಹಾಗೆಯೇ ಕಮೆಂಟಲ್ಲಿ ಕಮೆಂಟ್ ಮಾಡಿ ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಅಂದಿ ತೆಲ್ತೋಂದು ಉಪ್ಪೊಡು ಏ ಪೊಗ್ಲ ಕರೆಕ್ಟ್ ಇರ್ಪಣ್ಣ ರಾಜೇಂದ್ರ ಬ್ರೋ ಓಕೆ ಬಾಯ್ ಅಕ್ಕ 7:56 ಆಂಡ್ ಓಕೆ ರಾಜೇಂದ್ರ ಬ್ರೋ ಬಾಯ್ ದೂರ ಪಿದಾಣ್ಣಿ ಚೈತು ತುಳು ಬ್ಲಾಗ್ ಯಾನ್ ಪನ್ಯತೆ ಯಾನ್ ಬತಿ ಬೊಕ್ಕ ಬೋರು ಪನ್ಪುನ ಇಜ್ಜಿ ಸತ್ಯ ಸಿಸೀರ್ ಬತಿ ಬೊಕ್ಕ ಈತು ಪಾತೆರ ಹೆಂಗೆ ತಿಕ್ಕಂಡೆ ಚೈತು ತುಳು ಬ್ಲಾಗ್ ಜ್ಯೋತಿ ಅಕ್ಕಗು ತೂಲೆ ಕುಲ್ಲೆರೆಗೆ ಬಿಡುಪುಜಿ ಯಾನ್ ಚೈತು ತುಳು ಬ್ಲಾಗ್ ದಾದೆ ರಾಜೇಂದ್ರ ಬ್ರೋ ಅರ್ಜೆಂಟ್ ಐರೆಗು ಕೇನೊಂದುಲ್ಲೇರು ರಾಜೇಂದ್ರ ಬ್ರೋಟ ಬಾರಿ ಬಿಸಿ ಅಂದ್ ಇತ್ತೆ ಬತ್ತಿನಾರ್ ಲೈವ್ ದಾದನ ಬೇಲೆಪ್ಪುಣ್ ಆವು ಇತ್ತೋರ್ತೀರು ಲೈವ್ ಗಿತ್ತಿನೇಕ ಥ್ಯಾಂಕ್ ಯು ಇಂಚನೆ ದುಂಬಾಗ ಸಪೋರ್ಟ್ ಇಪ್ಪಡು ಸೊ ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ರೆ ನೀವು ಸಹ ಲೈಕ್ ಕೊಡಿ ಹಾಗೆಯೇ ಬಂದು ಮಾತಾಡಿ ಚೈತು ತುಳು ಬ್ಲಾಗ್ ಆರು ಬಲ್ತೀರಾ ಅಂದಿ ಬಲ್ತೀರಾರು ಅರ್ಜೆಂಟ್ ಒಲ ಬೇಲೆಪ್ಪೊಡು ಬಲ್ತೇರು ಸೊ ಲೈಕ್ ಕೊಟ್ಟು ಕೆಳಗೆ ಬಂದು ಮಾತಾಡಿ ಯಾರು ಕೂಡ ಹೈಡಲ್ಲಿ ಇರಬೇಡಿ ಚೈತು ತುಳು ಬ್ಲಾಗ್ ಪರಂದುಲ್ಲೇರು ಹೈಡು ಕುಲ್ಲಡೆ ಮಾತೇರು ಪಾತೇರ್ಲೆ ಅಂದೆ ಸಿಸಿ ಏರ್ಲ ತೂಲೆ ಪಾತೇರು ಜೇರು ಮತ್ತ ಹೈಡಿರು ಕುಲೋ ಒಂದು ದಾದ ಮನ್ಪುಣಿ ಮಾತೇರ್ಲ ಬತ್ತು ಪಾತೇರ್ಲೆ ರಾಜೇಂದ್ರ ಕುಲಾಲ್ ಬತ್ತೇವು ತುಲೆ ದಾದ ಚೈತು ಉಲ್ಲೆ ಬಲಿಪರೆ ಕುಲೆತೆ ದಾದೆ ಚೈತು ಉಲ್ಲೆ ಬಲಿಪರೆ ಕುಲೆತ್ತೆ ಪನ್ ರಾಜೇಂದ್ರ ಬ್ರೋ ಪನಂದುಲ್ಲೇರು ಅವೇ ಈರ್ ಬಲ್ತರ ಪಂದು ಚೈತು ಬನ್ನಿ ಪಂಡ ಅರೆಗ್ ಬೋರಪ್ ಎಂಕಲ ಬೋರಪ್ ಐಕ್ ರಾಜೇಂದ್ರ ಬ್ರೋ ಪನಂದುಲ್ಲೇರ ಅತ್ತೆಯೇ ಕುಲೆ ಅತ್ತೆಯೇಂದು ಕುಲೆ ಅತ್ತೆಯೇ ಯಾನ ಬಲಿಪರೆ ಅಂದು ಚೈತು ಪನಂದುಲ್ಲೇರು ಬೊಕ್ಕ ದೂರ ಪಿದಾಡಿಯಾರು ಬ್ರೋ ಈರ್ ಬಲ್ತೊಂದುಲ್ಲರು ಎನ್ನ ಪೋಡಿಗೆನಾ ರಾಜೇಂದ್ರ ಬ್ರೋಕು ಟಾಂಟು ಬರೋದಿಲ್ಲ ದಾದೆ ಇರ್ಪಿ ಒಡೆಗೆ ಪೋಪಿನಿಂದು ಪಂಡ ಆರ್ನ ಪೋಡಿಗೇಡು ಬಲಿಪುನ
ಪವಿತ್ರ ಕುಲಾಲ್ ಹಾಯ್ ಅಕ್ಕ. ಹಾಯ್ ಪವಿತ್ರ. ಆಂಡ ಚಾಪರಿಯನ ಡಬಲ್ ಟ್ಯಾಪ್ ಒತ್ತುದು ಒಂಜಿ ಲೈಕ್ ಕೊರ್ಲೆ. ರಾಜೇಂದ್ರ ಕುಲಾಲ್ ಇಜ್ಜಪ್ಪ ತುಲೆ ಚೈತು ಈರ್ನ ಪೋಡಿಗೆ ಅರೆಗಿಜ್ಜಿ ಅರೆಗೆ ಆರ್ದಾದ್ರ ಬಿಸಿ ಇರ್ಲಿ ಅಂಚ ಬೊಕ್ಕದ ಆನೆ ಬಲ್ತೀನಿ. ಸೊ ಲೈವ್ ಹಿಡಿಪ್ಪನಕುಲ್ ಮಾತಿರ್ಲ ಕಮೆಂಟ್ ಮನ್ಪಿ ಅಂಚನೆ ಒಂಜಿ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರ್ಲೆ. ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ನೀವು ಕೂಡ ಲೈವಲ್ಲಿ ಜಾಯ್ನ್ ಆಗ್ಬೋದು, ಮಾತಾಡ್ಬೋದು. ನೋಡುವ ಇವತ್ತಿನ ಲೈವ್ ಹೇಗೆ ನಡೀತದೆ ಅಂತ. ಚೈತು ತುಳು ವ್ಲಾಗ್ ಮಾತೇರ್ ಪಾತೆರುಡು ಕುಟುಂಬದಾರು ಮಾತೇರ್ ಪಾತೆರುಡು ಕುಟುಂಬದಾರು ಬೋರ್ ಆಪುನು ಅರೆಗ್ ಬೊಕ್ಕ ಹೀರ್ ಮಾತ್ರ ಎನ್ನ ಮನಸ್ಸಿದ ಬೇನೇನು ಅರ್ಥ ಮಂತೊಂದರ್ ಚೈತು ಸಿಸ್ ತುಲೆ ಎಲ್ಲ ಪಾತೆರುಚೆ. ರಾಜೇಂದ್ರ ಕುಲಾಲ್ ಕಾಲ್ ಬತ್ತಿಂಡಿಯೇ ಅಂಚ. ಓಕೆ ಓಕೆ ಪಾತಿರ್ಲೆ ಚೈತು ತುಳು ಬ್ಲಾಗ್. ರಾಜೇಂದ್ರ ಬ್ರೋ ಬೊಕ್ಕ ದಾನೆ ಬಲ್ತಿ ನೀರು ಅರೆ ಕಾಲ್ ಬತ್ತಿನಿಯೇ ಅಂಚ ಅವು ಅಂಚನೆ ನಮ್ಮ ಲೈವ್ ಉಪ್ಪನಾಗ ಕಾಲ್ ನಡುಟು ಬರ್ಪು ಯಾಕಡೆ ಜ್ಯೋತಿ ಸಿಸ್ನ ವ್ಲಾಗ್ ಲಾತೆ ಲೈವ್ ಬನ್ನಾಗ ಯಾನು ಮಿಡ್ಲಿಡ್ ಇತ್ತೀಚಿಗೆ ಅವು ಇಪ್ಪರ ರೀಸನ್ ಒಂಜಿ ಕಾಲ್ ಇಂಕ್ಲ ಬತ್ತೀನಿ ಅಂಚ ಬೊಕ್ಕ ಕಾಲ್ ಕಟ್ಟಂಡೆ ಬೊಕ್ಕ ದಾದ ಪಾತೀರಿ ಗೊತ್ತಾಪಿ. ಚೈತು ತುಳು ವ್ಲಾಗ್ ಬನ್ನೊಂದುಲ್ಲೇರು ಕಾಲ್ ಇಡು ಪಾತಿರ್ದು ಪಾರ್ದು ವಾಪಸ್ ಬಲೆ ರಾಜೇಂದ್ರ ಬ್ರೋ. ರಾಜೇಂದ್ರ ಬ್ರೋ ಬನ್ನೊಂದುಲ್ಲೇರು ಒಡೆ ಬಲಿಪುನಿ ನಮ ಉಲ್ಲ. ಚೈತು ತುಳು ವ್ಲಾಗ್ ಅಂದೆ ಆಪಿಯ ಬ್ರೋ. ಚೈತು ತುಳು ವ್ಲಾಗ್ ಪನ್ನೊಂದುಲ್ಲೇರು ಅಂದೆ ಯಾನ್ ಈರೇನು ಕೇಂಡ ರಡ್ಡು ಸಲ ಈರ್ ಇತ್ತುಜಾರು ಅಂದ 2 ಸಲ ಇರೇನು ಕೇಂಡೆ ಓಲೇರು ರಾಜೇಂದ್ರ ಬ್ರೋ ಬಲ್ತೇರದ ಅಣ್ಣೇನು. ಸೊ ಲೈವ್ ಹಿಡಿಪುನಕುಲ್ ಮಾತಿರ್ಲ ಕಮೆಂಟ್ ಮನ್ಪಿ ಪಾತೇರಿ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರ್ಲೆ. ಮಗ ಚೈತು ಸೀರೆಗೆ ದಾದೆ ಸ್ಪೆಷಲ್ ಇನಿ ಬೈಯಾಗ ಚೈತು ಸಿಸ್ ಪನ್ನೊಂದುಲ್ಲೇರು ಅತ್ತ ಸಿಸ್ ಸೀರೆನು ಕೇನ್ನಿ ಎಕ್ಕಡಿ ಯಾನು ಜ್ಯೋತಿ ಅಕ್ಕನ ಬ್ಲಾಗ್ಡ್ ಅತೆ ಅಂದಿ ಅವೇ ಯಾನು ಬೊಕ್ಕ ಡಿಸ್ಕನೆಕ್ಟ್ ಆಂಡ ಬೊಕ್ಕ ಕೂಡ ಲೈವ್ ಜಾಯ್ನ್ ಆಯ ಅದಾಗ ಜ್ಯೋತಿ ಸಿಸ್ ಪನ್ನೊಂದುಲ್ಲೇರು ಓಲರಿ ಇರೇನು ಚೈತುಗೆ ಏನೊಂದುಲ್ಲೇರು ಇಂದು. ರಾಜೇಂದ್ರ ಕುಲಾಲ್ ಪನ್ನೊಂದುಲ್ಲೇರು ಸಿಂಗಲ್ ಒಡೆ ಬಲ್ಪುನಿಯೇ ಮಿಂಗಲ್ ಆತಂಡ ಬಲ್ತುದೋಲಿಯೇ ಪನ್ನೊಂದುಲ್ಲೇರು. ಐಕ ಚೈತು ತುಳು ವ್ಲಾಗ್ ಸ್ಪೆಷಲ್ ಇರೇ ಗೊತ್ತುಂಡತೆ ನಾನ್ ವೆಜ್ ತಿನ್ಪುನು ಯಾನ್ ಮೀನು ಫ್ರೈಲ ಬೊಕ್ಕ ಟೊಮೆಟೊ ಸಾರ್ಲ ಓಕೆ ಅಂದೆ ಈರು ಸೇಮ್ ಎನ್ನಲ್ಕನಿ ಬಿಡ್ಲಿ. ಪ್ರವೀಣ್ ರಾಮನಗರ ಹಾಯ್ ಪ್ರವೀಣ್ ಹಾಯ್. ಫಸ್ಟ್ ಟೈಮ್ ನೀವು ನನ್ನ ಲೈವನ್ನು ನೋಡ್ತಾ ಇದ್ದರೆ ಒಂದು ಚಾನಲ್ ವಿಸಿಟ್ ಮಾಡಿ, ಹಾಗೆಯೇ ವಿಡಿಯೋಸ್ ನೋಡಿ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ಹಾಗೆಯೇ ಒಂದು ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಚೈತು ತುಳು ವ್ಲಾಗ್ ರಾಜೇಂದ್ರ ಬ್ರೋ ಮಿಂಗಲ್ ಆಯ್ ಬೊಕ್ಕ ನಡತೊಂದು ಪೋಲೆ ಪಾಪ ಅರೆಗ್ ಕಾರ್ ಬೇನೆ ಆಪುಜ ಬಲ್ತುಂಡ ಎಂಟ ಕಾಮಿಡಿ ಬೊಕ ಅರೆಗ್ ಆರೆ ಬೊಕ್ಕ ಸ್ಲೋವೇ ಪೋಪಿನಿ ಇತ್ತೆ ಸಿಂಗಲ್ ಆತ ಅಂಚ ಸ್ಪೀಡ್ ಪೋವುನುಲ್ಲೆ. ಚೈತು ತುಳು ವ್ಲಾಗ್ ಇರೆಗ್ ದಾದೆ ಸ್ಪೆಷಲ್ ಎಂಕ್ ಸ್ಪೆಷಲ್ ದಾದೆ ಪಂಡ ಒಂದು ಎಸಿಸ್ ದಾದ ಮೀನು ಎಂಕಲ ಸೇಮ್ ಟು ಸೇಮ್. ಪ್ರವೀಣ್ ಲೈಕ್ ಡನ್ ಬರೋದಿಲ್ಲ. ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಬತ್ತೇರು. ಹಾಯ್ ಸಿಸ್, ಹಾಯ್ ಭವ್ಯ ಸಿಸ್. ಇರೇನನಿ ಪಾತಿರೊಂದಿತ್ತೀನಿ ಓಲ್ಲರ್ ತೋಜ್ಜಾರ್ ನಿಕುಲ್ ಮಾತ ಅಂದ್ ಆಂಡೆ ದಾದೆ ಇನಿ ಬೈಯಗ್. ಚೈತು ತುಳು ಬ್ಲಾಗ್ ಭವ್ಯ ಸಿಸ್ ಹಾಯ್ ಪನೊಂದುಲ್ಲೇರು. ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಆಂಡೆ ಕಾಫಿ ಆಂಡಿಯ ಸಿಸ್ ಎನ್ನ ಒಂಜಿ ಎಲ್ಯ ಒಂಜಿ ಕಷಾಯ ಪರಿಯೆ ದೊಂಡೆ ಬೇನೆ ಅಂಚ. ಚೈತು ತುಳು ಬ್ಲಾಗ್ ಭವ್ಯ ಸಿಸ್ ಈರಿನಿ ಲೈವ್ ಬತ್ತಿತ್ತಾರೆ
ಕೇನೊಂದುಲ್ಲೇರು ಲೈಕ್ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಹಾಯ್ ಚೈತು ಪನೊಂದುಲ್ಲೇರು ನೀನು ರಾಜೇಂದ್ರ ಕುಲಾಲ್ ಚೈತು ಈರ್ನ ಒಲ್ಪಯೇ ಊರು ಕೇನೊಂದುಲ್ಲೇರು ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಲೈವ್ ಇತ್ತುಂಡು ಪನೊಂದುಲ್ಲೇರು ಅಂದೇ ಭವ್ಯ ಸೇಸಿ ಇರ್ನ ಲೈವ್ ಎಂಕಲ ಗೊತ್ತಾಯ್ತು ತಿಕ್ಕಿಜಿಂದತ್ತು ಟೈಮಿಂಗ್ ಬನ್ನಗ ಯಾನ್ ಬನ್ನಗ ಆಂಡ್ ಲೈವ್ ಇರ್ನ ಅಂಚ ಲಾಸ್ಟ್ಗೆ ಇರೊಂಜಿ ಒಂತ ಲಾಸ್ಟ್ ಪಂಡ ಲೈವ್ ಅಂಚನೆ ಬುಡ್ದಿಪ್ಪರತೆ ಅವು ಎಂಕ್ ತೂವೆರ ತಿಕ್ಕಂಡು ಆತೆ ಬೊಕ ಐಕ್ ರಿಪ್ಲೈ ಕೊರ್ಂಡ ಈರ್ ಪಾತೆರು ಜರತ್ ಅಂಚ ಬೊಕ್ಕ ಮನ್ಪಂದ ಗುಲ್ಲೆ ಚೈತು ಪನೊಂದುಲ್ಲೇರು ಉಡುಪಿಯೇ ಬ್ರೋ ಪನೊಂದುಲ್ಲೇರು ಚೈತು ಅರ್ನಲಂಚಿ ರಾಜೇಂದ್ರ ಬ್ರೋನಲ ಬ್ರಹ್ಮವರದಂಚಿ ಚೈತು ತುಳು ವ್ಲಾಗ್ ಅಂದೆ 7 ಗಂಟೆಗೆ ಇತ್ತುಂಡು ಭವ್ಯ ಸಿಸ್ ಕೇನೊಂದುಲ್ಲೇರು ಆರ್ನ ಸೇಮ್ ಟೈಮ್ಗೆ ಚೈತು ಪನೊಂದುಲ್ಲೇರು ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಸೇಮ್ ಟೈಮ್ಗೆ ಚೈತು ಒಂದು ಅವೇ ಇರ್ನ ಟೈಮಿಂಗ್ ಸೇಮ್ ಅಂಡ ಯಾನ್ ಜಾಯ್ನ್ ಆನಾಗ ಲೇಟ್ ಆಂಡೆ ಭವ್ಯ ಹೆಲ್ಪಿಂಗ್ ಹ್ಯಾಂಡ್ಸ್ ಪನೊಂದುಲ್ಲೇರು ಸೇಮ್ ಟೈಮ್ ಅಂದು ಎಂಕುಲ್ ಜಾಯ್ನ್ ಆನಾಗ ಲೇಟ್ ಆಂಡ ಅಂದು ರಾಜೇಂದ್ರ ಕುಲಾಲ್ ಅಯ್ಯೋ ಚೇಲೂರಿ ಸಾರಿ ರಾಜೇಂದ್ರ ಬ್ರೋ ಆರ್ನ ಬ್ರಹ್ಮವರಂದೇ ಬರ್ಪುಂಡು ಅವು ಎನ್ನಿಟ್ಟೊಂಜಿ ಉಲ್ಲೇರು ವ್ಯೂವರ್ಸ್ ಸಬ್ಸ್ಕ್ರೈಬರ್ ಅಂಚ ಆರ್ನ ಇಲ್ಲಿ ಚೇಲೂರುಡು ಚೈತು ತುಳು ಬ್ಲಾಗ್ ಅಂದೇ ಸಿಸ್ ಏನನ್ ನೆನಪು ಮಂತಾರೆ ಅಂದು ಆತೆ ಚೈತು ತುಳು ಬ್ಲಾಗ್ ಯಾನು ಲೂಡೋ ಗೊಬ್ಬೊಂದು ಕುಲ್ದಿನಿ ಸಿಸ್ ಬೊಕ್ಕ ನೆನಪಾಯಿನಿಗೆ ಚೈತು ತುಳು ಬ್ಲಾಗ್ ಪನೊಂದುಲ್ಲೇರು ಎಲ್ಲ ಮಿಸ್ ಮನ್ಪಂದ ಬರ್ಪ ಸಿಸ್ ಅಂದು ರಾಜೇಂದ್ರ ಕುಲಾಲ್ ಎಂಚಿನ ಟೀಚರ್ ಹೆಂಗ್ ಗೊತ್ತಾ ಪುಜಿ ಅಯ್ಯೋ ಸಾರಿ ಎಂಕವು ಪಂಡ ಅಪರೂಪಗ ಲೈವ್ ಬರ್ಪನತೆ ಅಪರೂಪಗ ಲೈವ್ ಬತ್ತನ ಅಂಚನೆ ಸೊ ಅಂಚದ ಎಂಕ್ ನೆನಪಾಯ್ಚಿ ಇರ್ನ ಪ್ಲೇಸ್ದ ಆರ್ ಚೇಲೂರುದಾರ್ ಚೈತು ಸಿಸಿರು ಕೇಂಡರತ ಆರ್ ಚೇಲೂರುದಾರ್ ರಾಜೇಂದ್ರ ಬ್ರೋ ಸಾರಿ ಆರ್ ಕೇಂದ್ರಿಜೇರಿ ಯಾನೇ ಬನ್ನಿ ಬ್ರಹ್ಮವಾರ ಬಂದು ಓಕೆ ಲೈವ್ ಹಿಡಿಪ್ಪುನಕುಲ್ ಮಾತಿರ್ಲ ಬತ್ ಕಮೆಂಟ್ ಮನ್ಪಿ ಅಂಚನೆ ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರ್ಲೆ ಚೈತು ತುಳು ಬ್ಲಾಗ್ ಟೀಚರ್ ಆ್ಯಕ್ಚುಲಿ ನೆನಪು ಪನ್ಪುನು ಗೊತ್ತುಂಡೆ ರಾಜೇಂದ್ರ ಬ್ರೋ ಟೀಚರ್ ಆ್ಯಕ್ಚುಲಿ ನೆನಪು ಪೋಪುನು ಗೊತ್ತುಂಡೆ ರಾಜೇಂದ್ರ ಬ್ರೋ ದಾಯಿ ಗೊತ್ತುಂಡೆ ಟೀಚರ್ ಮಂಡೇಡು ಮಸ್ತ್ ಉಪ್ಪುಂಡು ನೆನಪು ಆಪುಜಿ ಕರೆಕ್ಟ್ ಮಂಡೇರು ಮಾತ್ರ ಚೈತು ಸಿಸ್ ಟೀಚರ್ನ ಮಂಡೇಡು ಮಸ್ತ್ ಇಪ್ಪುಂಡು ಅಂಚದು ನೆನಪು ದಿಯರ ಆಪುಜಿ ಮೇನ್ ಟೀಚರ್ನ ಕಲ ಪಾಲ್ಟ್ ಒಲ್ಪ ಬಂಡ ಈ ಜೋಕುಲ್ನ ಪುದರ್ ನೆನಪು ದೀಪುನಿ ಅತ್ತಂಡ ಏರ್ನಲ ಪ್ಲೇಸ್ ದಿಪ್ಪುಡು ಪ್ಲೇಸ್ ಓಕೆ ಜೋಕುಲ್ನ ಪುದರ್ ಮೇನ್ ನೆನಪು ದೀಪುನ್ ಬಂಡ ಇತ್ತಾತ್ ಬಂಗ ಓಲೈಚ್ ಚೈತು ತುಳು ಬ್ಲಾಗ್ ಪನ ದಾಯಕ ಎಸ್ ಪನೊಂದುಲ್ಲೇರು ಅಂದಿ ಕರೆಕ್ಟ್ ಅವೇ ಎಂಕ್ಲ ಈ ಜೋಕುಲ್ನ ಪುದರ್ ನೆನಪು ದೀಪುನ ಮಲ್ಲ ಒಂಜಿ ಹಿಂಸೆ ಬಂಡ ನೆನಪು ಪಡ ಆತ ಕ್ಲಾಸ್ಗೆ ನಮ್ಮ ಪೋಪತೆ ಚೈತು ತುಳು ಬ್ಲಾಗ್ ಕರೆಕ್ಟ್ ಎಂಕ್ ಜೋರುದ ಜೋಕುಲ್ನ ಪುದರ್ ನೆನಪಿಪ್ಪುನು ಯಾನ್ಲ ಜೋರು ಅತೆ ಐಕ್ ಅವು ಕರೆಕ್ಟ್ ನಮಕೇರು ಉಪದ್ರವ ಪೇರು ಕ್ಲಾಸ್ ಇಡು ಅಂಚಿನ ಜೋಕುಲ್ನ ಫೈಂಡ್ ಔಟ್ ಮನ್ಪು ಅಂಚಿನ ಜೋಕುಲ್ನ ಮಂಡೆ ನೆನಪಿಪ್ಪುಂಡು ನಮಕ್ ದಾಯಪಂಡ ಗಡಿ ಅಕ್ಲೇನೇ ನಮ್ಮ ನೆರೊಂದು ಬತ್ತೊಂದು ಇಪ್ಪತ್ತೆ ಅಂಚ ಫ್ಯಾನ್ ಪಾಕಡು ಕಾಪುಜಿ ಪುಲ್ಲಾರ ಈರು ಜೋರೊಂದು ಏರ್ ಪನ್ಯೆ ಈರು ಕಾಮಿಡಿ ಅತ್ತ ಚೈತು ತುಳು ಬ್ಲಾಗ್ ಅಂದಂದು 100% ನಿಜ ಪನೊಂದುಲ್ಲೇರು ರಾಜೇಂದ್ರ ಬ್ರೋಕ್ ಏನೊಂದುಲ್ಲೇರು ಚೈತು ಸಿಸಿಡ ಚೈತು ದಾನೆ ಈರು ಟೀಚರ್ ಜಾಬ್ ಬುಣ್ಣಿಯೇ ಬೊಕ್ಕ ಲೈಕ್ ಚೈತು ಪನೊಂದುಲ್ಲೇರು
ಚೈತು ಪನೊಂದುಲ್ಲೆರ್ ತೆಮ್ಮಗ್ ಫ್ಯಾನ್ ಪಾಡ್ರೆ ಗಿಚ್ಚಿ ಅಂದ ಅವು ಶೆಕೆ ಅಪ್ಪುಣಿ ಚೈತು ತುಳು ಬ್ಲಾಗ್ ಸ್ಕೂಲುಡು ಏನನು ಪಿದೈ ಗಿಡತ್ತೇರು ರಾಜೇಂದ್ರ ಬ್ರೋ ತೆಲ್ತೊಂದುಲ್ಲೇರು ಸ್ಕೂಲ್ ಹುಡ್ದಾರೇನು ಪಿದೈ ಗಿಡತ್ತೇರು ಒಂದು ಪೊಕ್ಕಡೆ ಅರ್ಪನ್ ಪುನಃ ಚೈತು ತುಳು ಬ್ಲಾಗ್ ಕುಲೆ ಬೊಡ್ಚಿ ಸ್ಕೂಲುಡು ಪಂಡೇರಿ ಅಂದೆ ಮೇನ್ ಕುಲೆ ಒಲ್ಪಲ ಇಪ್ಪೊಡಿ ಇಜಿಂಡ ಬೊಕ್ಕ ದುಷ್ಟಶಕ್ತಿ ಮಸ್ತ್ ಆಪುಂಡು ಐಕು ಕುಲೆ ಕುಲು ಉಪ್ಪೊಡು ಪನ್ಪೆ ಇರೇನ್ ದಾಯಗ ಕುಲು ಗಿಡತಿ ಅಂಚ ಹಾಯ್ ಲೈವ್ ಹಿಡಿಪುನಕ್ಲೆ ಮಾತಾಡಿಗ್ಲಾ ಹಾಯ್ ಹೆಲೋ ಲೈವ್ ಬದು ಜಾಯಿನ್ ಆಲೆ ಅಂಚನೆ ಪಾತಿರ್ಲಿ ಯಾರೆಲ್ಲ ನನ್ನ ಲೈವಲ್ಲಿ ಇದ್ದೀರಾ ನೀವೆಲ್ಲರೂ ಕೂಡ ಬಂದು ಮಾತಾಡ್ಬೋದು ಹಾಗೆಯೇ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ ರಾಜೇಂದ್ರ ಬ್ರೂಪನದುಲ್ಲೇರು ಪ್ರಮೋಷನ್ ಜಾಬ್ ತಿಕ್ಕದಿಪ್ಪೊಡೋ ಅಂಚ ಬುಡ್ನಿ ತೋಜುಂಡು ಚೈತು ಪನದುಲ್ಲೇರು ಅಂದೆ ಐಕೆ ಅತ್ತೆ ಮಾತೆರೆಗ್ಲ ಲೈವ್ಡು ಮಂಡೆ ತಿನ್ಪುನಿ ಯಾನ್ ಅತ್ತೆ ಚೈತು ದಾದ ಪನ್ಪರ್ ರಾಜೇಂದ್ರ ಬ್ರೋ ಓಕೆನಂದುಲ್ಲೇರು ದಾದ ಇರ್ ಪನ್ಪರ್ ರಾಜೇಂದ್ರ ಬ್ರೋ ಪ್ರಮೋಷನ್ ಜಾಬ್ ತಿಕ್ಕದಿಪ್ಪೊಡು ಅಂಚ ಬುಡ್ನಿ ತೋಜುಂಡು ಪನ್ಪಿರಾರ್ ಚೈತು ಪನ್ಪೇರು ಹೆಲ್ತ್ ಇಶ್ಯೂಸ್ ಇತ್ತಂಡು ಅಂಚ ಟೀಚರ್ ಬುಡ್ನಿ ಹೆಡೇಕ್ ಆಂಡ್ ಅಂಚ ಅಂತ ಪನೊಂದುಲ್ಲೆ ಓ ಅಂದೆ ಇತ್ತೆ ಇಲ್ಲಡೇನಾ ಚೈತು ಸಿಸ್ ರಾಜೇಂದ್ರ ಬ್ರೋ ಪನೊಂದುಲ್ಲೇರು ಅಂದೆ ಹೌದಾನೇ ರೀ ಗಂಚ ಪ್ರಾಬ್ಲಮ್ ಹೆಡ್ಡೇಕ್ದ ಚೈತು ಪನೊಂದುಲ್ಲೇರು ಇಜ್ಜಿ ಶಾಪುಗು ಪೊಪ್ಪೆ ಅಂದ್ ರಾಜೇಂದ್ರ ಬ್ರೋ ದಾದಾ ಇನಿ ಏಕೇನೊಂದುಲ್ಲೇರು ಚೈತು ಮಂಡೆ ಸರಿ ಇಜ್ಜಿ ಮರ್ಲೇದಿ ಅತ್ತು ದಾದನ ಎಲ್ಲಿ ಹಿಡ್ದಿಂಚಿ ಪ್ರಾಬ್ಲಮ್ ಉಂಡು ಹೆಡ್ದ ಓ ಅಂದೆ ಟೆನ್ಷನ್ ಮನ್ಪುಚ್ಚಿ ಇರಿ ಟೆನ್ಷನ್ ಅನ್ಪುಚ್ಚರಂದು ಗೊತ್ತುಂಡ ಅಂಡಲ್ಲ ಮಾತ ಸರಿ ಹಾಕೊಂಡು ಈ ರೀತಿ ತೆಲ್ಪ ಒಂದುಲ್ಲರತೆ ಅಂಚದು ಈರ್ ಬಾಕಿದಕ್ಲಿಗೆ ತೆಲ್ಪ ಒಂದುಲ್ಲರ ಅಂಚದು ಬಾಕಿದಕ್ಲ ಟೆನ್ಷನ್ ಈಗ ಕಮ್ಮಿ ಅಂತಂದುಲ್ಲರ ಅಂಚದು ಈರೇಗ್ಲ ಎಡ್ಡೆ ಹಾಕೊಂಡು ಡೋಂಟ್ ವರಿ ಚೈತು ತುಳು ಬ್ಲಾಗ್ ಟೆನ್ಷನ್ ಇಜ್ಜಿಯೇ ಅವೇ ಬನ್ನಿ ನೀರೇಗದಾದ ಟೆನ್ಷನ್ ಈ ಟೆನ್ಷನ್ ಮನ್ಪಯ ರಾಜೇಂದ್ರ ಕೃಲಾಲ್ MRI ಮಂತುದೋಡಿ ಏಕ್ ಪಂಡೇರು ಪನ್ಪೇರು ಚೈತು ಪನಂದುಲ್ಲೇರು ರಾಜೇಂದ್ರ ಬ್ರೋ MRI ಮಸ್ತ್ ಸಲ ಮಲ್ದೆ ಅಂದೆ ಚೈತು ತುಳು ಬ್ಲಾಗ್ ಪ್ರಾಬ್ಲಮ್ ಇಜ್ಜಿ ಪನ್ಪೇರು ಬಟ್ ಎಂಕ್ ತರೆಬೇನೆ ಪೋಪುಜಿ
ಮೈಗ್ರೇಷನ್ ಮತ್ತು ಇತ್ತಂಡ ಪ್ರಾಬ್ಲಮ್ ಇಪ್ಪುಂಡತೆ ರಾಜೇಂದ್ರ ಕುಲಾಲ್ ಅಂದೇ ಬರೋದಿಲ್ಲ. ಚೈತುಲು ಈ ಟೆನ್ಷನ್ ಮನ್ಪಡೆ ಕುಟುಂಬದ ಈ ಟೆನ್ಷನ್ ಮನ್ಪಡೆ ಕುಟುಂಬದಾರ ಹೆಂಗ್ ದಾಲಾಪುಚ್ಚಿ ಆವೆ ಚೈತು ಸಿಸ್ ಯಾನ್ ತರೆ ಬೇನೆ ಅಂಡಲ ಇರೇನ ತರೆ ತಿನ್ಪೆ ಖಂಡಿತ ಇರು ತನೆ ತಿಂಡರಡನೆ ಎಂಕೊಂತ ಖುಷಿ ಆಪುಂಡು. ಮಾತ ಲೈವ್ಗೆ ಬಲೆ ಜಾಯ್ನ್ ಆಲೆ ಪಾತಿರ್ಲೆ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ನೀವೆಲ್ಲರೂ ಬಂದು ಮಾತಾಡಿ ಇವತ್ತಿನ ಲೈವಲ್ಲಿ ನೋಡುವ. ಇವತ್ತಿನ ಲೈವ್ ಯಾವ ಥರ ಹೇಗೆ ಎಷ್ಟರವರೆಗೆ ನಾನು ಲೈವಲ್ಲಿ ಇರ್ತೇನೆ ಅಂತ. ಲೈವಲ್ಲಿ ಇರುವವರಿಗೆಲ್ರಿಗೂ ಹಾಯ್. ಫಸ್ಟ್ ಟೈಮ್ ನೀವು ಲೈವ್ ನೋಡ್ತಾ ಇದ್ರೆ ಒಂದು ಹಾಯ್ ಮಾಡಿ, ಹಾಗೆಯೇ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಚೈತು ತುಳು ವ್ಲಾಗ್ ಪನದಲ್ಲೇರು ವ್ಲಾಗ್ ತೂಯೆ ಇರ್ನಾ ಮಸ್ತ್. ಥ್ಯಾಂಕ್ ಯು ಸಿಸ್, ಥ್ಯಾಂಕ್ ಯು. ಚೈತು ತುಳು ವ್ಲಾಗ್ ಫ್ರೀ ಉಪ್ಪುನಗ ಮಾತಾ ತೂಪೆ ವೀಡಿಯೋಸ್ ಯಾನೆ ಅಂದೆ. ಥ್ಯಾಂಕ್ಸ್ ಅವೇ, ಥ್ಯಾಂಕ್ ಯು. ರೀಸೆಂಟ್ಲಿ ಆದಿತ್ತ ವ್ಲಾಗ್ಸ್ ಮತ್ತೆ ಪಾಡ್ದಿಜಿ ಮಸ್ತ್ ಟೈಮ್ ಆಂಡ್ ಪಾಡಂದೆ ಅವೆ ಚೌತಿದಪ್ಪಗ ಒಂಜಿ ಅಮ್ಮನೊಟ್ಟಿಗೆ ಒಂಜಿ ಗೇಮ್ದ ಕಾಂಪಿಟೇಷನ್ದ ಪಾಡ್ದಿತ್ತೆ ಐಡ್ ಬೊಕ್ಕ ಮಸ್ತ್ ಟೈಮ್ ಆಂಡೆ ನಾನು ಪಾಡಂದೆ. ಅದಕ್ಕೋಸ್ಕರ ನಾನು ಲೈವ್ಗೆ ಬರೋ ರೀಸನ್ ಒಂಜೆ ದಾಯ್ಪಂಡ ಡೈಲಿ ಎಂಕ್ ಕಂಟೆಂಟ್ ತಿಕ್ಕುಚತೆ ವೀಡಿಯೋಸ್ ಪಾಡ್ರೆ ಅಂಚ ನಾನು ಲೈವ್ಗೆ ಬರೋಂತೀನಿ. ಸೊ ಐಬೊಕ್ಕ ಮಿಡ್ಲಿಡು ಅಂತ ಲೈವ್ಲ ಬುಡಿಯೆ ಚೈತು ತುಳು ವ್ಲಾಗ್. ರಾಜೇಂದ್ರ ಬ್ರೋ ಹಾಯ್. ಚೈತು ತುಳು ಬ್ಲಾಗ್ ಅಂದ್ ಥ್ಯಾಂಕ್ಸ್ ಅವೇ ವಿಡಿಯೋ ವಾಚ್ ಮಂತಿನೇಕ್. ಚೈತು ತುಳು ಬ್ಲಾಗ್ ಬಂದಿಲ್ಲ ದಾದಾಂಡಲ ಪಾಡ್ಲೆ ಸಿಸ್. ಖಂಡಿತ ಸಿಸ್ ಪಾಡ್ವೆ. ನಿಕಲ ಮಾತ ಸಪೋರ್ಟ್ ಇಪ್ಪನಾಗ ಖಂಡಿತ ನನ್ನ ದುಂಬಾಗ ಪಾಡ್ವೆ ನಾನು. ಅವೇ ಎನ್ನದಾದೆ ಪಂಡ ವರ ಒಂಜಿ ಇಂದೆಟ್ಟು ಸ್ಟ್ರಕ್ ಆಂಡ ಉಂಡತೆ ಬೊಕ್ಕ ಕುಡಾರ ಬೇತೆ ವೀಡಿಯೋ ಮನ್ಪರೆ ಮನಸ್ಸೆ ಆಪಿಸು ಒಂಜಿ ಆಲ್ರೆಡಿ ಎನ್ನ ವೀಡಿಯೋ ಉಂಡು ಅವೇನಿತ್ತ ಎಡಿಟ್ ಮಂತಿಜಿ ಅವೇನಿತ್ತ ಅಪ್ಲೋಡ್ ಮನ್ಪೊಡೆ ಎಲ್ಲ ಅಂತೂ ಪಾಡೋಡು ಅವು ಒಂಜಿ ಆಯ್ಚಿಂಡು ಉಂಡತೆ ಬೊಕ್ಕ ಕೂಡ ಬೇತೆ ವ್ಲಾಗ್ ಮನ್ಪರೆ ಮನಸ್ಸಾಪುಜಿ ದಾಯ್ಪಂಡ ಮೈಂಡ್ ಇಡ್ ಅವು ಎಪ್ಪುಡು ಒಂಜಿ ಉಂಡತ ಅವೇನು ಪಾಡೋಡು. ಚೈತು ತುಳು ವ್ಲಾಗ್ ಯಾನು ವೀಡಿಯೋ ಮನ್ಪುವೆ ಸಿಸ್ ವ್ಲಾಗ್ ಪೂರ ಯೂಟ್ಯೂಬ್ ಪಾಡುಜಿ ದಾಯಿಗೆ ಪಾಡ್ಲೆ ಈರ್ಲ ಪಾಡ್ಲೆ ವಿಡಿಯೋ ಬ್ಲಾಗ್ಸ್ ಎಂಗುಲ್ಲ ತುಪ್ಪ ಸಪೋರ್ಟ್ ಮನ್ಪುವ. ರಾಜೇಂದ್ರ ಕುಲಾಲ್ ಚೈತು ಈರು ಏಪಲ ಖುಷಿ ಟುಪ್ಪಲೆ ಅವೇ ಪರಂದಲ್ಲಿ ಖಂಡಿತ ಆರಲ ತೆಲ್ತೊಂದಿಪ್ಪಡು ಮಾತೇರಿಗ್ಲ ಖುಷಿ ಕೊರ್ಪೇರು. ಚೈತು ತುಳು ಬ್ಲಾಗ್ ಯಾನ್ ವಾಟ್ಸಪ್ ಸ್ಟೇಟಸ್ ಪಾಡ್ವೆ ಮಸ್ತ್ ಜನ ಪಂಡೇರು ಕಾಮಿಡಿ ಆಪುಂಡು ವೀಡಿಯೋ ಮಾತ ಪಾಡ್ಲೆ ಅಂದ್ ಬಟ್ ಯಾನೇ ಇಂಟ್ರೆಸ್ಟ್ ತೋಜಾ ಒಂದಿಚ್ಚಿ ಪೊಕ್ಕಡೆ ಒಂದು ಪಾಡ್ಲೆ ದಾದಾಪುಣ ಇತ್ತು ಪಡ ಇತ್ತ ಬಾಕಿದ ಕುಲು ಇರಿಗೆ ಅಂಚ ಎಡ್ಡೆ ಕಮೆಂಟ್ ಕೊರೊಂದು ಲೇರು ಪಂಡ ಇರ್ ಪಾಡ್ ನಿರ್ಧಾರ ತಪ್ಪಿಸತೆ ಪಾಡ್ಲೆ ತುಕ ಬೊಕ ಈರ್ ಚೈತು ತುಳು ವ್ಲಾಗ್ ಒಂದು ಪಾಡ್ದಾರೆ ಖಂಡಿತ ಇರಿಗೆ ಒಂದು ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮನ್ಪೊಲಿ ಬೊಕ ಇರು ನಾನು ದುಂಬಾಗ ಸ್ಟಾರ್ಟ್ ಮನ್ಪೆ ಅಂದು ಯೋಚನೆ ಮನ್ಪರೆ ಪೋಂಡ ಅವು ಮಸ್ತ್ ಟೈಮ್ ದೇತುಂಡು ಐಕೆ ಇರ್ತೇನೆ ಸ್ಟಾರ್ಟ್ ಮನ್ಪೆ ಎಂಕುಲುಲ್ಲ ಸಪೋರ್ಟ್. ಚೈತು ತುಳು ಬ್ಲಾಗ್ ಪಕ್ಕ ರಾಜೇಂದ್ರ ಬ್ರೋ ಖುಷಿ ಟುಪ್ಪೆ ರಾಜೇಂದ್ರ ಬ್ರೋ ಬಂದು ಚೈತು ಇರೇನ ಚಾನಲ್ಡ್ ಬ್ಲ್ಯಾಂಕ್ ಉಂಡಿ ದಾದಾಂಡಲ ಪಾಡ್ಲಿ ಅಬ್ಬೆ ಯಾರು ಯೂಟ್ಯೂಬ್ ಮನ್ಪರೆ ಬಾಕಿದ ಕುಲ್ ಪನ್ಪೇರ್ಗೆ ಬಟ್ ಯಾರಿಗೆ ಮನ್ಪರೆ ಇಂಟ್ರೆಸ್ಟ್ ಆವೊಂದಿಜ್ಜಿ ಪನ್ಪೇರ್. ಚೈತು ತುಳು ಬ್ಲಾಗ್ ರಾಜೇಂದ್ರ ಬ್ರೋ ಪಾಡ್ಗ ಬನಂದಿಲ್ಲ ಪಾಡ್ಲೆ ಖಂಡಿತ ಇಂಗುಲ್ ಮಾತ ವಾಚ್ ಮನ್ಪುವ ಸಪೋರ್ಟ್ ಮನ್ಪುವ ಈರ್ಲ ಲೈವ್ಗೆ ಬರೋದಿಪ್ಪಿ
ಯಾರೆಲ್ಲ ಲೈವಲ್ಲಿ ಜಾಯ್ನ್ ಆಗಿದ್ದೀರಾ ಎಲ್ರಿಗೂ ಹಾಯ್ ಹೆಲೋ ನಮಸ್ತೆ. ಹಾಗೆಯೇ ಥ್ಯಾಂಕ್ ಯು ಲೈವಿಗೆ ಜಾಯ್ನ್ ಆದಕ್ಕೆ. ಲೈವಲ್ಲಿ ಜಾಯ್ನ್ ಆದ ತಕ್ಷಣ ನಿಮ್ಮ ಹತ್ರ ನಾನು ರಿಕ್ವೆಸ್ಟ್ ಮಾಡೋದು ಒಂದೇ, ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಹಾಗೆಯೇ ಒಂದು ನನ್ನ ಚಾನೆಲನ್ನು ವಿಸಿಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ ಅಂದರೆ ಚೈತು ತುಳು ಬ್ಲಾಗ್ ಎನ್ನ ಬ್ಲಾಗ್ ತೂದು ಮಾತೇರು ಬೂಡ್ದು ತೆಲ್ಪೇರು ಅಂದು ಒಂಜಿ ವೀಡಿಯೋಸ್ ಏಪದ ಪಾಡ್ವೆ ಇಂಚನೆ ತೂಲೆ ಬೋಡಾಂಡ ಒಂಜಿ ವಿಡಿಯೋ ಏಪಾಂಡಲ ಪಾಡ್ವೆ ಇಂಚನೆ ತೂಲೆ ಬೋಡಾಂಡ ಪಂದು ತೆಲ್ತೊಂದುಲ್ಲೇರು ಚೈತು ಖಂಡಿತ ಇರ್ ಪಾಡ್ಲೆ ಇರ್ ಇಂಚನೆ ಎಡ್ ಮೆಸೇಜ್ ಡೇ ಕಾಮಿಡಿ ಉಲ್ಲರು ಖಂಡಿತ ಇರ್ನ ಬ್ಲಾಗ್ಲಾತೆ ಇಂಟ್ರೆಸ್ಟಿಂಗ್ ಇಪ್ಪು. ಸೊ ಪಾಡ್ಲೆ ಎಂಕುಲ್ ಖಂಡಿತ ತುಪ್ಪ ರಾಜೇಂದ್ರ ಬ್ರೋ ಪನಂದುಲ್ಲೇರು ಓಕೆ ಚೈತು. ರಾಜೇಂದ್ರ ಬ್ರೋನಲ ಒಂಜಿ ಯೂಟ್ಯೂಬ್ ಚಾನಲ್ ಉಂಡು ಚೈತು ಸಿಸ್, ಅರೆಗ್ಲ ಒಂಜಿ ಸಪೋರ್ಟ್ ಕೊರ್ಲೆ ಚೈತು ತುಳು ಬ್ಲಾಗ್. ರಾಜೇಂದ್ರ ಬ್ರೋ ಪನಂದುಲ್ಲೇರು ಚೈತು ಪನಂದುಲ್ಲೇರು ಅಂದೆ ಶೇ ಫಸ್ಟ್ ಪನೆರೆಗಿ ಇಜ್ಜ ಫಸ್ಟ್ ಪನೆರೆಗೆ ಆಯ್ಜ ಅಂದು ಪನದುಲ್ಲೆ ದಾದ ರಾಜೇಂದ್ರ ಬ್ರೋ ಚಾನಲ್ ಉಂಡು ಪನ್ಪೇರು ಪನ್ರೆಗಿಜ್ಜ ಪಂದು ಆರ್ನ ಮನಸ್ಸು ಎಡ್ಡೆ ಆರ್ ಪನ್ಪುಜೇರು ಅಂಚ ಮತ್ತ ಆರು ಬೇತೆಕಳ್ಳ ಪನ್ಪುಜೇರು ಇಜ್ಜಿಗೆ ಇಜ್ಜ ಇರ್ನ ಮುರನ್ ಚಾನಲ್ ಬೊಕ್ಕ ಏರ್ನ ಪೀನಿ ಮಾರ ಈರ್ ಮುರನಿ ಚಾನಲ್ ಉಂಡು ಪಂಜರ ಬೊಕ್ಕ ಯಾನಿರ್ನ ಚಾನಲ್ ಉಂಡುಂದೆ ಇಜ್ಜಿಗೆ ಪರದಿಲ್ಲ ಚೈತುಕ್ಕೆ. ಓ ರಾಜೇಂದ್ರ ಬ್ರೋ ಬೊಕ್ಕ ನಾನು ಏರ್ನ ಮಾರೆ ಪನ್ನಿ ಒಂದು ಲೈವ್ಗೆ ಅಪರೂಪಕ್ಕೆ ಬರ್ತೇನೆ ಒಂದುವೇ ಪ್ರಾಬ್ಲಮ್ ಈ ರಾಜೇಂದ್ರ ಬ್ರೋ ಪಾಡ್ರೆ ಇಜ್ಜಿ ಪಂಡೆ ಚೈತು ತುಳು ಬ್ಲಾಗ್ ಅಂದೆ ತುಕ ದಾದ ಚಾನೆಲ್ ದ ಪುದರ್ ಪಂಡ್ರೆ ಇಜ್ಜಿಯೇ ಪಂಡೆ. ಓಕೆ ಪಂಡ್ರೆ ಇಜ್ಜಿಯೇ ಪಂಡೆ ಅಂದೆ ರಾಜೇಂದ್ರ ಕುಲಾಲ್ ಚಾನಲ್ ಉಂಡಿಯೇ ಅವೇ ಇರ್ನಲ್ಲ ಚಾನಲ್ ಉಂಡು ಅಪ್ಪಗೆ ಪಂಡ್ಲ ಕಾತಿದ್ದೆ. ಚೈತು ತುಳು ಬ್ಲಾಗ್ ದಾದ ಪುದರಿಯೇ ಕೇನೊಂದುಲ್ಲೆ ತುಲೆ ದಾದ ಪುದರ್ ಬಂದು ಪಲ್ಲೆ ರಾಜೇಂದ್ರ ಬ್ರೋ ಇರ್ನ ಚಾನಲ್ ದ ಪುದರ್ ಸಪೋರ್ಟ್ ಮನ್ಪೇರು ಆರು ಚೈತು ತುಳು ಮಾತೇರ್ನ ಇಲ್ಲಡೆ ಕುಲೆ ತನಕ ಪೋದು ಬರ್ಪೇರಾರು. ಸೊ ಸಪೋರ್ಟ್ ಮನ್ಪೇರಾರು ಪಲ್ಲೆ ಇರ್ನ ಚಾನಲ್ ದ ಪುದರ್ ರಾಜೇಂದ್ರ ಬ್ರೋ ಪನದುಲ್ಲೇರು ಎನ್ನ ಒಂದುವೇ ಪುದರಿಯೇ ಅರ್ನ ಯೂಟ್ಯೂಬ್ ಚಾನಲ್ ಪುದರ್ ಒಂದುವೇ ರಾಜೇಂದ್ರ ಕುಲಾಲ್ ಅಂದೆ ಚೈತು ತುಳು ಬ್ಲಾಗ್ ಇರ್ನ ಸ್ವರ ಬತ್ತಣ್ ಸಿತ್ತ ಒಂತೆ ತೂಲೆ ಕರೆಕ್ಟ್ ಅಂದು ಇತ್ತ ಒಂತೆ ಸ್ವರ ಡಿಫ್ರೆಂಟ್ ದುಮ್ಮದಲ್ಕನೆ ಬತ್ತಂಡೆ ಅವು ಪಾತೇರು ಬರ್ಪುಂಡು ಪಾತೇರು ಚಿಂಡ ಕಡೆಗೆ ಡ್ರೈ ಫೀಲ್ ಆಪುಂಡು ಥ್ರೋಟ್ದು. ಚೈತು ತುಳು ಬ್ಲಾಗ್ ಅಂದೆ ವೆಯ್ಟ್ ತೂದು ಬರ್ಪಯಾನ ತುಲೆ ಆರು ಮಸ್ತ್ ಸಪೋರ್ಟಿವ್ ಬಂಡ ಇತ್ತೇನೆ ಬಲ್ತೀರಿ ಇರ್ನ ಚಾನಲ್ ತುವರೆ. ಯಾರೆಲ್ಲ ಫಸ್ಟ್ ಟೈಮ್ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ರೆ ಲೈವಲ್ಲಿ ಕಮೆಂಟ್ ಮಾಡಿ, ಹಾಗೆಯೇ ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಏರ್ ಮಾತ ಫಸ್ಟ್ ಟೈಮ್ ಏನ ಯೂಟ್ಯೂಬ್ ಚಾನಲ್ ತೊಗೊಂದಿಲ್ಲ ನಿಖುಲ್ ಮಾತ ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಲ್ಪ್ಲೆ. ಚೈತು ತುಳು ಬ್ಲಾಗ್
ಐಕೆ ಪಾತೆರೋಡು ಯಾನ್ ನನ್ನ ಇಲ್ಲಗ ನೆಪ್ಪೆರು ಎಂಕ್ ಹೊರ ಉಂತಾಲ ಪಾತೆರ್ನ ಪನ್ಪೇರು ಸಿಸ್ ವಟ ವಟ ಪನ್ಪುನು ಯಾನೆಂದು ಅಂದೆ ಪಾತೆರಂಡ ಎಡ್ಡೆ ಪಾತೆರೋಡು ಮಸ್ತ್ ಎಡ್ಡೆ ನಮ್ಮ ಎನ್ನ ಇಲ್ಲಡಿ ಯಾನ್ ಎಂಚ ಪಂಡ ಪಾತೆರು ಜಿಂದತ್ ಬಟ್ ಕೆಲವರ ಸೈಲೆಂಟ್ ಕೆಲವರ ಆಕ್ಟಿವ್ ಆದಿ ಅಂಚ ಚೈತು ತುಳು ಬ್ಲಾಗ್ ಯಾರು ಫುಲ್ ಡೇ ಸೈಲೆಂಟ್ ಅಂದೆ ನಾನೇ ಆತ ವೈಲೆಂಟ್ ಜೋಡಿ ಫುಲ್ ಡೇ ಮಾತಿರ್ಲ ಕಾಂತಾರ ಟ್ರೇಲರ್ ತುಯ್ಯಾರ ನಿಕುಲು ಕಾಂತಾರ 2 ಟ್ರೇಲರ್ ತುಯ್ಯಾರ ರಾಜೇಂದ್ರ ಕುಲಾಲ್ ತೆಲ್ತೊಂದುಲ್ಲೇರು ಚೈತು ತುಳುಬ್ಲ ಪಾತೆರುನು ಎಂಚ ಅಂದೇ ಗೊತ್ತು ಚಿಂಕ್ ಆತು ಸೈಲೆಂಟ್ ಅದೇ ಈರು ಮೆಸೇಜ್ ಡೇ ಇತ್ತು ಪಾತೆರುವಾರು ರಿಯಲ್ ಆದ್ಮಿನಿ ತಿಕ್ಕಿಯಡ ಏತ್ ಪಾತೆರ ಚೈತು ತುಳು ಬ್ಲಾಗ್ ಯಾನ್ ತೂಯೇ ಪಣದುಲ್ಲೇರು ಕಾಂತಾರ 2 ಟ್ರೇಲರ್ ರಾಜೇಂದ್ರ ಬ್ರೋ ಇತ್ತು ಯಾರ ಯಾನ್ಲ ತೂಯೆ ಮಸ್ತ್ ಡಿಫ್ರೆಂಟ್ ಆದುಂಡು ಕಂಪೇರ್ ಮಂತನ ಫಸ್ಟ್ ಪಾರ್ಟ್ಗೆ ಒಂಥರ ಬೇತೆ ಒಂತೆ ಸ್ಟೋರಿ ಡಿಫ್ರೆಂಟ್ ಉಂಡು ಬಂದು ಅದೇ ಸೊ ಅಕ್ಟೋಬರ್ 2 3 ದಾನ ರಿಲೀಸ್ ಆಪುಂಡು ಸುರೂಕು ಏರ್ಲ ತೂವರೆ ಪೋಚಿಂದಿ ಅನ್ಪನ್ಪೆ ದಯಪಂಡ ಇತ ಈ ಓಮದ ಫೇಮಸ್ ಆಪುನ ಒಂಜಿ ಹಿಟ್ ಆಪುನ ಫಿಲ್ಮ್ ಇಪ್ಪುಂಡು ತುಲೆ ಆ ಫಿಲ್ಮ್ಗೆ ಮಾತ್ರ ಸುರುತ ದಿನ ಪೋವರೆ ಪೋಚಿ ತೂವರೆ ದಯಪಂಡ ರಶ್ ಇಪ್ಪುಂಡು ಒಕ್ಕಡೆ ಜಿಂಡಲ ರಿಸ್ಕ್ ದೇತೊಂಡು ದಾಯಕ್ ಒಂಜಿ ಫಿಲ್ಮ್ಗೋಸ್ಕರ ನಮ್ಮ ಜೀವನ ರಿಸ್ಕ್ ದೇತೊಂಡ್ರೆ ಬಲ್ಲಿ ಬೊಕ್ಕ ಒಂಜಿ 4 ದಿನ ಬೊಕ್ಕ ಪೋದು ತೂದು ಬಲಿ ಸುರುತ್ತ ದಿನ ಪೋದು ಒಕ್ಕಡೆ ಜಿಂಡಲ ನಮ್ಮ ಜೀವಗ ರಿಸ್ಕ್ ದೇತೊಂದು ನಮ್ಮ ಒಂಜಿ ಪಿಕ್ಚರ್ ತುಪ್ಪುನದಾಲ ಆತ್ಮಲ್ಲ ಅಗತ್ಯ ಇಜ್ಜಿ ಸೊ ಐಕ್ ಸುರುತ್ತ ದಿನ ತೂವರೆ ಪೋಚಿ ಮಾತ್ರೆಡ ರಿಕ್ವೆಸ್ಟ್ ಮನ್ಪುನು ಪಣೆಯನೆ ಎಗೇನ್ಸ್ಟ್ ಆದಿಜ್ಜಿ ಅಣ್ಣ ನಮ್ಮ ಮೇನ್ ನಮ್ಮ ಜೀವ ತೋಡದೆ ಪೊಕ್ಕಡೆ ತಿಂಡಲ ಅಲ್ಪ ಕಾಡ್ದಡಿಕ್ ಬೂರ್ನೆ ರಾಜೇಂದ್ರ ಬ್ರೋ ಪನೊಂದುಲೆ ರಿಚ್ಚಿ ನಾನ ತೂಡಿಯೇ ರಾಜೇಂದ್ರ ಬ್ರೋ ವರ ತೂಲೆ ಲಾಯ್ಕೊಂಡು ಟ್ರೇಲರ್ ಮಸ್ತ್ ಲಾಯ್ಕೊಂಡು ಡಿಫ್ರೆಂಟ್ ಉಂಡು ಕಂಪೇರ್ ನಮ್ಮ ಫಸ್ಟ್ ಪಾರ್ಟ್ಗೆ ಕಂಪೇರ್ ಮಾಡಿದ್ರೆ ಒಂದು ಬೇತನೆ ಒಂಥರ ಸ್ಟೋರಿಯೇ ಒಂಥರ ಡಿಫ್ರೆಂಟ್ ಉಂಡು ನೆಟ್ ಇಂಚ ಪಂಡ ಒಂಥ ರಾಜೇರ್ನ ಕಾಲದ ವಿಷಯ ಉಂಡು ಐಟ್ ಅಂಚ ಬೊಕ ಐಟ್ ಹೀರೋಯಿನ್ ಪಾಡ್ದಿನಾಲ್ ಸೂಪರ್ ಸೂಪರ್ ಉಲ್ಲ ಅವು ದುಂಬುದ ನಮ್ಮ ನೆಟ್ ಫಿಲ್ಮ್ ಇತ್ತಲೆ ರಕ್ಷಿತ್ ಶೆಟ್ಟಿನ ರಾಜೇಂದ್ರ ಬ್ರೋ ಪನೊಂದುಲೆ ಯಾನ್ ಟಿವಿಡ್ ಬನ್ನಗನೇ ತೂಪುನಿಯೇ ಅಂದೆ ಅವಳ ಎಡ್ಡೆನಿ ಚೈತು ತುಳು ಬ್ಲಾಗ್ ರಾಜೇಂದ್ರ ಬ್ರೋ ಕೂ ಫ್ರೀ ಫೈರ್ ಇಷ್ಟನೇ ದಾದೆ ಫ್ರೀ ಫೈರ್ ಇಷ್ಟನೇ ದಾದೆ ಏಕೆನೊಂದು ಲೇರಿಡ ಚೈತು ತುಳು ಬ್ಲಾಗ್ ಅಂದು ಸೂಪರ್ ಉಂಡು ಜಸ್ಟ್ ಟೈಮ್ ಪಾಸ್ಗೆ ಬಂದಿಲ್ಲೇರಿ ಚೈತು ತುಳು ಬ್ಲಾಗ್ ಅಂದೆ ತೂಯೆ ಯಾನು ವೀಡಿಯೋಸ್ ಅಂಚ ಅಲ್ಲೇ ಇರ್ನ ಈ ಸೈಕಲ್ ಗ್ಯಾಪ್ ಇಡ್ಲ ಪೋದಾರು ತೂದ್ಲ ಬತ್ತೇರು ಇರ್ನ ವೀಡಿಯೋಸ್ಗು ಅಂದು ಯಾನ್ಲ ಮುರನಿ ತೂಯೆ ಕೇನೋಡು ನಿತ್ತೆ ಅಲ್ಲ ಫ್ರೀ ಫೈರ್ ಮತ್ತು ಇರೆಗು ಮಸ್ತ್ ಶಾರ್ಟ್ಸ್ ವೀಡಿಯೋಸ್ ಪಾಡ್ದಾರ ಚೈತು ತುಳು ಬ್ಲಾಗ್ ಕುಲೆ ಪಂಡ ಅಂಚನೆ ಐತೆ ಇರ್ ಇಂಚ ಪನ್ಪಂದು ಇರ್ ನಿಜ ಕುಲೆ ಹತ್ತದ ಪೋಡಿಗೆಲ್ಲ ಮಾರೆ ಅಂದಿ ರಾಜೇಂದ್ರ ಕುಲಾಲ್ ಬಾರಿ ಫಾಸ್ಟಿಯೇ ಚೈತು ಸೂಪರ್ ಫಾಸ್ಟ್ ಆರ್ ಚೈತು ಯಾನು ಒಂಜಿ ರಪ್ಪ ಪೋದು ಫ್ರೈ ಮಂತ್ ಬರೋಡೆ
ಅಯ್ಯೋ ದೇವ ಇರ್ ಫ್ರೈ ಮನ್ಪರೆ ಬೋಪುನ ಅತ್ತು ತಿನ್ನರೆ ಬೋಪುನ ರಪ್ಪ ಬೋದು ಬರ್ರೆ ಆವೇಸಿ ಸಾವು ಇದ ಊಟ ಲೈವ್ ಇತ್ತಾರತೆ ಥ್ಯಾಂಕ್ಸ್ ಚೈತು ತುಳು ಬ್ಲಾಗ್ ಬೊಕ ನನ ಅಂಚನೆ ಅತ್ತೆ ಬ್ರೋ ನವ ಅಂಚನೆ ಮನೀಶ್ ಬ್ರೋ ಬತ್ತೇರು ಹಾಯ್ ಸಿಸ್ಟರ್ ಹಾಯ್ ಮನೀಶ್ ಬ್ರೋ ಹಾಯ್ ಒಂಜಿ ಡಬಲ್ ಟ್ಯಾಪ್ ಹೊತ್ತದು ಲೈಕ್ ಕೊರ್ಲೆ ಮನೀಶ್ ಬ್ರೋ ಅಂಚನೆ ಥ್ಯಾಂಕ್ ಯು ಲೈವ್ಗೆ ಬತ್ತೀನಿ ಚೈತು ತುಳು ಬ್ಲಾಗ್ ಇರೆಗ್ ಬೋರ ಆ ಒಂದು ಅತೆ ಇರೆಗ್ ಬೋರ ಒಂದತೆ ಪೋದು ಬರ್ಪೆ ಟಾಟಾ ಕುಟುಂಬದಾರೆ ಈರ್ ಪೋಟ ಬೋರ ಪುಂಡಿ ಚೈತು ಸಿಸ್ ರಾಜೇಂದ್ರ ಕುಲಾಲ್ ಕಂಡಿ ಬಿಡ್ಲೆ ಕುಲೆ ಬರು ಪರದುಲ್ಲೇರು ಹೆಂಗೆ ಅವೇ ಪೊಡಿಗೆ ಪಿಂಚೈತು ಸಿಸ್ನ ಕುಸುಮ ಹಾಯ್ ಮ್ಯಾಮ್ ಎಂಚ ಉಳ್ಳರು ಹಾಯ್ ಏನ ಪುದರ್ ಪಂದಿತ್ತರೀರು ಹೆಂಗೆ ಮರೆತು ಹೋತು ಹಾಯ್ ಚೈತು ತುಳು ಬ್ಲಾಗ್ ಬೋರ್ ಬೋರಾವಂದು ರಪ್ಪ ಬರ್ಪ ಟಾಟಾ ಚೈತು ಸಿಸ್ಟರ್ ಬೇಗ ಬಲೆ ಅವೇ ಬೇಗರ ಫ್ರೈ ಒಂಜಿದು ಇದು ಬಲೆ ಕರ್ಚ ಒಂದು ಲಕ್ಕ ತೂಚು ನಾನು ಕರ್ಚರವಲ್ಲಿ ತೆನ್ನ ಲೊಕೇಶನ್ ಚೇಂಜ್ ಮಾಡ್ಬಿಟ್ಟು ದಯಪಂಡ ಚಾರ್ಜ್ ತೀವರೆ ಇಂಕ ಅಲ್ಪ ಚಾರ್ಜ್ ಅಂತ ಲೈಕ್ ಮೆಸೇಜ್ ತೂರಾಯ್ಜಿ ಕುಸುಮ ಪನದಲ್ಲಿ ಆಂಡೆ ವನಸ್ ಆತುಜೆ ನನಾವಡು ರಾಜೇಂದ್ರ ಕುಲಾಲ್ ಓಕೆ ಅಕ್ಕ ಗುಡ್ ನೈಟ್ ರಾಜೇಂದ್ರ ಬ್ರೋ ಥ್ಯಾಂಕ್ ಯು ಲೈವ್ಗೆ ಬತ್ತಿನೆಕ್ ಇಂಚನೆ ಬರೋಂದು ಪ್ಲೇ ಸಪೋರ್ಟ್ ಒಂದು ಪ್ಲೇ ಯಾನ್ಲಾತೆ ಇಂಚ ಚೈತು ಸಿತ್ತೆ ಫ್ರೈಗೆ ಪೋಯರ ಯಾನ್ಲೈತೆ ಫ್ರೈ ಮನ್ಪರ ಬತ್ತೀನಿ ದಾದ ಪಂಡ ಅಮ್ಮ ಪಂಡಿದೆ ಫ್ರೈ ಮನ್ಪಲ ಅಂದ ಅಂಚೈತೆ ಫ್ರೈ ಮನ್ಪರೆ ರೆಡಿ ಆತೆ ಚಾರ್ಜ್ ಇಚ್ಚಿ ಮಾರೆ ಶಿಟ್ ಚಾರ್ಜ್ ಲದಿ ಓಡು ಓಕೆ ಪವಿತ್ರ ಬೊಕ್ಕ ವನಸಾಂಡೆ ಅಕ್ಕ ಕೇಳೋದಿಲ್ಲ ವನಸಾತು ಜಿ ಪವಿತ್ರ ಇತ್ತೆ ಮನ್ಪೊಡು ಐಕ್ ಮೀನ್ದ ಫ್ರೈ ಮನ್ಪರೆ ಬತ್ತದಿತ್ತ ರೆಡಿ ಆದಲ್ಲೇ ನಿನ್ನಾಂಡ ವನಸು ಅದು ಸ್ಪೆಷಲ್ ಇನಿ ವನಸಿಗೆ
ತೆಯಾನ ಫ್ರೈ ಮನ್ಪರೆ ಫ್ರೈ ಮನ್ಪನೊಟ್ಟಿಗೆ ನೀಗಳ ಬಾತೀರ ಒಂದುಲ್ಲೆ ಐತೆ ಇಟ್ಟಿನ ಚಾರ್ಜ್ ಇಲ್ಲ ಅಂಚಾಗೇರ್ ಮತ್ತೆ ಲೈವ್ ಬಿಡುಲ್ಲಾರ ಮಾತಿರಲ್ಲ ಲೈವ್ ಬರ್ತದೆ ಸಾಕಾರ ಪ್ಲೇ ಅಂಚನೆ ಡಬಲ್ ಟ್ಯಾಪ್ ಓದ್ತದ್ದು ಲೈಕ್ ಕೊರ್ಲೆ ಎನ್ನ ನಿಕಲೊಟ್ಟಿಗೆ ಪಾತ್ರೆದೊಟ್ಟಿಗೆ ಎನ್ನ ಮೀನ್ದ ಫ್ರೈ ಲಾಪಣ ಓಕೆನಾ ತೂಲೆ ಮುಲ್ಪ ಮೀನು ಫ್ರೈ ಸ್ಟಾರ್ಟ್ ಬಂದಿಜಿ ಮುಲ್ಪ ಪಾಡ್ದು ಇದ್ದೇನೆ ನನ್ನ ಮೀನು ಫ್ರೈ ಮಾಡ್ಪು ಮೀನು ಫ್ರೈ ಸೊ ಲೈವ್ ಬಿಡಿಪ್ಪನಕ್ಕೂ ಮಾತಿರಲ್ಲ ಡಬಲ್ ಟ್ಯಾಪ್ ಓದ್ತದ್ದು ಲೈಕ್ ಕೊರ್ಲೆ ಅಂಚನೆ ಕಮೆಂಟ್ ಮಾಡ್ಲೆ ಕಮೆಂಟ್ ಮಂತಂಡ ಖುಷಿ ಆಗ್ತದೆ ಚೈತು ಸಿಸ್ ಬರ್ಪಿರುತ್ತೆ ಆರು ಪೊಯ್ ಇರುತ್ತೆ ಅರ್ಲ ಫ್ರೈ ಮನ್ಪರೆ ಪೊಯ್ನಿ ಸೊ ನಿಕುಲ್ ಆತೆ ಬಲೆ ಬೇಗ ಲೈವ್ ಬರ್ತದೆ ಪಾತೇರಿ ಆಡ ಪವಿತ್ರ ನವನ ಸಾಂಡ ಅದಾಗ ಸ್ಪೆಷಲಿ ನೀ ಚಿಂಟು ಓದಿ ಕಾತೊಂದುಲ್ಲೆ ಎಕಾಡಿಂಚಿ ಮೇಯಾವ್ ಮೇಯಾವ್ ಪನ ಚಿಂಟು ತುಲೆ ಚಿಂಟು ಹಾಯ್ ಯಾರು ಲೈವಲ್ಲಿ ಇಲ್ಲ ಈಗ ಚೈತು ಸಿಸ್ ಪೋಯಿನಿ ವಾತ ಪೋಯಿನ ಬಲ್ತಿನ ಬಲೆಲ್ಲ ಇವಾಗ ಪಾತೇರ್ಗ ಮೀನು ಫ್ರೈ ಮನ್ಪೊಡು ಮೀನು ರೆಡಿ ಆತುಂಟು ಒಂದೊಂಥರ ಭೂತ ಇಲ್ಲ ಕೊಂಡು ಬಟ್ ಏನ ಬಂದ್ಬಿನಿ ಆತುಂಚಿ ಟೇಸ್ಟ್ ಇಚ್ಚಿ ಭೂತ ಆಯ್ತಲ್ಕ ತುಂಬರ ಭೂತ ಆಯ್ತಲ್ಕರೆ ಮಲ ಮಲ್ಲ ಮೀನು ಮಾತ್ರ ಏಪಲ ಬೆಚ್ಚ ನೀರು ಪರನ್ನಲೆ ಜ್ವರ ಶೀತ ಬಂದಾಗ ಬೆಚ್ಚ ನೀರು ಬರ್ಪೆ ತಬಟ್ಟೆ ಎಣ್ಣೆ ದೀತೆ ಮೀನುಂಡು ನನ್ನ ಮೀನು ಫ್ರೈ ಮನ್ಪೊಡು
ಹಾಯ್ ಹಾಯ್ ಹಾಯ್. ಇದು ಗೊತ್ತಿದ್ದೆ ಇಷ್ಟ ಬಂತು. ಮೀನು ಫ್ರೈ ಅಮ್ಮ ಒಂದು ಪೇರಿಗೆ ತೆಮ್ಮ ಬರುತ್ತನತೆ ನೈ ಕಾಲು ಅವು ತೆಮ್ಮ ಬರ್ತನತೆ ಭಾರಿ ಬಂಗ. ಲೊಕೇಶನ್ ಚೇಂಜ್ ಬಿಕಾಸ್ ಆಫ್ ಚಾರ್ಜ್ ಇಚ್ಚಿ. ಲೈಕ್ ಚಾರ್ಜ್ ಇದು ಈಗಲೊಟ್ಟಿಗೆ ಪಾತೆ ಇರೋದಿಲ್ಲ. ಸೊ ಲೈವ್ ಜಾಯ್ನ್ ಆಯ್ನಕ್ಲಿಗೆ ಮಾತಾಡಿಗ್ಲಾ ಥ್ಯಾಂಕ್ ಯು ಅಜಯ್. ಲೈವ್ ಬರ್ತದೆ ನಿಕುಲ್ ಪಾತಿರುಡು ಪಾತೇಜಿನ ಬೇಜಾರ ಮಕ್ಕಲ್ ಕಮೆಂಟ್ ಮಾಡ್ಕೊಡು. ಮನ್ಪಂದೆ ಕುಳ್ಳರ ಬಲ್ಲಿ ಮಾತಿಲ್ಲ ಏರ ಬರ್ತೀರ ಲೈವ್ಗೆ. ದಕ್ಕು ಮಗಳ್ ಸಿಂಗ್ ಹೆಲೋ ಮ್ಯಾಮ್. ಹಾಯ್ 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 ಹಾಯ್. ಫಸ್ಟ್ ಟೈಮ್ ಲೈವ್ ನೋಡ್ತಾ ಇದ್ದರೆ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ. ಹಾಗೆಯೇ ನನ್ನ ಯೂಟ್ಯೂಬ್ ಚಾನಲ್ ನೀವು ವಿಸಿಟ್ ಮಾಡಲಿಲ್ಲ ಅಂದರೆ ಒಮ್ಮೆ ಹೋಗಿ ವಿಸಿಟ್ ಮಾಡಿ, ವಿಡಿಯೋಸ್ ನೋಡಿ, ಇಷ್ಟ ಆದರೆ ಕಮೆಂಟ್ ಮಾಡಿ, ಹಾಗೆಯೇ ಸಬ್ಸ್ಕ್ರೈಬ್ ಮಾಡಿ. ಡಬಲ್ ಟ್ಯಾಪ್ ಒತ್ತಿ ಒಂದು ಲೈಕ್ ಕೊಡಿ. ದಕ್ಕು ಮಂಗಳ್ ಸಿಂಗ್ ರಜತ್ ಹಿಯರ್. ಓ ರಜತ್ ಬೊಕ ಏನು ಚೊಲ್ಲರು ಆಂಡೆ ಇನ್ನಿತ್ತ ಮನಸ್ಸು ಊಟ ಆಯ್ತಾ ನಿಮ್ಮದು? ನನ್ನ ಲೈವಲ್ಲಿ ಫಸ್ಟ್ ಟೈಮ್ ನಾನು ನೋಡ್ತಾ ಇರೋದು ರಜತನ್ನು. ಸಾಣ್ ಮ್ಯಾಮ್ ನಿಮ್ಮದು ಆಯಿತಾ? ನಂದು ಆಗಲಿಲ್ಲ, ಇನ್ನು ಆಗಬೇಕಷ್ಟೇ. ಏನು ಸ್ಪೆಷಲ್ ನಿಮಗೆ ಇವತ್ತು ಊಟಕ್ಕೆ? ಟೈಮ್ ಇಲ್ಲ ಮ್ಯಾಮ್, ಫೈನಲ್ ಇಯರ್ ಅಲ್ಲ. ಅದೇ ಈಗ ಫುಲ್ ಬ್ಯುಸಿ ಅಲ್ಲ. ಟ್ರಿಪಲ್ ಏನೋ ಫೆಸ್ಟ್ ಉಂಟು ಅಂತ ಹೇಳ್ತಾ ಇದ್ರು, ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್, ಹಾಗೆ ಎಲ್ಲ ಬ್ಯುಸಿ ಇರ್ಬೋದು ಈಗ. ಪಿ ಜಿ ಫುಡ್ ನಥಿಂಗ್ ಸ್ಪೆಷಲ್ ಮ್ಯಾಮ್. ಓಕೆ, ಪಿ ಜಿಯಲ್ಲಿ ಇರೋದಾ ನೀವು? ಅದೇ ಪಿ ಜಿಯಲ್ಲಿ ಇದ್ದರೆ ಅಷ್ಟೇ ಅವರದ್ದು ಊಟ ಕೂಡ. ತಿಂದು ತಿಂದು ಸಾಕಾಗ್ತದಲ್ವ. ಮತ್ತೆ ವಿಶೇಷ, ಹೇಗಿದ್ದಾರೆ ಫಸ್ಟ್ ಇಯರ್ಸ್ ಎಲ್ಲ? ಈಗ ಹಿಂದಿ ಕ್ಲಾಸ್ ಇಲ್ಲಲ್ಲ, ಹೇಗಾಗ್ತಿದೆ? ಹಿಂದಿ ಸಬ್ಜೆಕ್ಟ್ ಇಲ್ಲಲ್ಲ. ಮತ್ತೆ ಹೇಗಿದೆ ಹೆಲ್ತ್, ಹೇಗಿದೆ ನಿಮ್ಮದು? ಕಂಟಿನ್ಯೂಸ್ ಹೋಗ್ತಾ ಇದ್ದೀರಾ ಕ್ಲಾಸಿಗೆ? ಫಸ್ಟ್ ಇಯರ್ ಒಟ್ಟಿಗೆ ಮತ್ತೆ ಅದಿಲ್ಲ, ನಾವು ಒಟ್ಟಿಗೆ ಇಲ್ವಾ ನೀವು?
ಹಿಂದಿ ಇರಬೇಕಿತ್ತು ಅನಿಸ್ತಿದೆ ಮ್ಯಾಮ್, ಅನಿಸ್ತಿದೆ ಅಂತ ಹೇಳ್ತಾ ಇದ್ದಾರೆ ರಜತ್. ಹೌದಾ, ಈಗ ಮಿಸ್ ಮಾಡ್ತೀರಾ ಅಂತಲ್ಲ ಹಿಂದಿ ಲ್ಯಾಂಗ್ವೇಜನ್ನು. ಅದು ಹಾಗೆ ಫೈನಲ್ ಇಯರ್ ಆಗುವಾಗ ನಮಗೆ ಇರಬೇಕಿತ್ತು ಅಂತ ಅನಿಸ್ತದೆ. ಅಂದರೆ ಹಿಂದಿ ಒಂದು ಲ್ಯಾಂಗ್ವೇಜಲ್ಲಿ ನಾವು ಸ್ವಲ್ಪ ಫ್ರೀ ಆಗಿರ್ಬೋದು, ಅಂದರೆ ಸ್ಟೋರೀಸ್ ಎಲ್ಲ ಕೇಳಲಿಕ್ಕೆ ಇರ್ತದೆ. ಬಾಕಿ ಎಲ್ಲ ಸಬ್ಜೆಕ್ಟ್ ಸೇಮ್ ಇರ್ತದೆ, ಸಿಮಿಲರ್ ಇರ್ತದೆ ಅಲ್ವಾ. ಹಾಗೆ ಮತ್ತು ಫೆಸ್ಟಿಗೆಲ್ಲ ಹೋಗಲಿಲ್ವಾ ನೀವು ಬೇರೆ ಕಾಲೇಜಲ್ಲೆಲ್ಲ? ಹೌದು. ಈಗ ಇಲ್ಲ ಮ್ಯಾಮ್, ನೆಕ್ಸ್ಟ್ ಸೆಮ್ ಫುಲ್ ಫೆಸ್ಟ್ ಮಾಡ್ತಾರೆ ಅಲ್ವಾ. ನೆಕ್ಸ್ಟ್ ನೀವು ಲೀವ್ ನೋಟ್ ಎಲ್ಲ ಟೈಮ್ ಟು ಟೈಮ್ ಕರೆಕ್ಟ್ ಬರೆದುಕೊಂಡು ಹೋಗಿ. ಯಾವ ಡೇಟಲ್ಲಿ ಯಾವಾಗ ನೀವು ಫೆಸ್ಟ್ ಹೋಗ್ತೀರಾ ಆ ಡೇಟಲ್ಲಿ ಇಲ್ಲಿ ಲೀವ್ ನಿಮ್ಮ ಕ್ಯಾಲೆಂಡರ್ ಬುಕ್ ಏನಿದೆಯಾ ಅದರಲ್ಲಿ ಸಹ ಬರೀರಿ, ಇಲ್ಲದ್ರೆ ಸುಮ್ಮನೆ ಲಾಸ್ಟಿಗೆ ಮತ್ತೆ ಪರದಾಡಬೇಕಾಗ್ತದೆ. ಹಾಯ್ ಹಲೋ, ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ರೆ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ, ಹಾಗೆಯೇ ಕಮೆಂಟಲ್ಲಿ ಬಂದು ಮಾತಾಡಿ. ಫೇಕ್ ಮೆಡಿಕಲ್ ಸರ್ಟಿಫಿಕೇಟು ಅಲ್ವಾ? ಹಾಗಿದ್ರೆ ಹೋದ ಸಲ ಕೂಡ ಹಾಗೆಯೇ ಮಾಡಿದ್ದಾ? ಸರ್ ಆಲ್ಮೋಸ್ಟ್ ಹಾಗೆಯೇ ಮಾಡ್ತಾರೆ ಸ್ಟೂಡೆಂಟ್ಸ್ ಎಲ್ಲ ಆಲ್ಮೋಸ್ಟ್ ಹಾಗೆಯೇ ಮಾಡ್ತಾರೆ. ನೀವಂತಲ್ಲ, ಅಲ್ಲಿ ಆಲ್ಮೋಸ್ಟ್ ನಾನು ನೋಡಿದ ಪ್ರಕಾರ. ಇಲ್ಲ, ಹೋದ ಸಲ ಒಂದೇ ಬೇಕಿತ್ತು. ಹೌದಾ? ಹಾಗೆ ಎಸ್ಕೇಪ್ ಆದ್ರಿ ನೀವು, ಪರವಾಗಿಲ್ಲ. ಆದರೆ ಸುಮ್ಮನೆ ರಜೆ ಮಾಡಬೇಡಿ, ಯಾಕಂದರೆ ನಿಮಗೇನೆ ಪ್ರಾಬ್ಲಮ್ ಆಗೋದು, ಮತ್ತು ಅದು ಆ ಪೋರ್ಷನ್ ಅರ್ಥ ಆಗಲ್ಲ. ಸೊ ಅದಕ್ಕೋಸ್ಕರ ತಗೊಳ್ತಾ ಇದೆ. ಲೈವಲ್ಲಿರುವವರು ಎಲ್ಲರೂ ಕೂಡ ಮಾತಾಡ್ಬೋದು, ಹಾಗೆಯೇ ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಒತ್ತು ಲೈಕ್ ಕೊಡಿ. ಅದೆಂತ ರಜತ್, ನಿಮ್ಮದು ಯೂಟ್ಯೂಬ್ ಚಾನಲ್ ಹೆಸರು ಆ ಥರ ಡಿಫ್ರೆಂಟ್ ಇದೆ ಅದು. ಹೋಗಿದ್ರೂ ಸಹ ಅರ್ಥ ಆಗ್ತಿಲ್ಲ ಮ್ಯಾಮ್. ಅಯ್ಯೋ ದೇವ, ಹೌದಾ? ನೋ ಕಮೆಂಟ್ ನನಗೆ ಅದಕ್ಕೆಲ್ಲ. ಅದು ಸುಮ್ಮನೆ ಡಿಫ್ರೆಂಟ್ ಇರಲಿ ಅಂತ. ಓ ಹಾಗೆ. ನಾನು ಸಹ ನೋಡಿದೆ, ಯಾರಪ್ಪ ಇದು ಅಂತ. ಒಳ್ಳೆಯದುಂಟು. ಯೂಟ್ಯೂಬ್ ಚಾನಲ್ ಉಂಟಾ ನಿಮ್ಮದು? ಹಾಯ್. ಆದಷ್ಟು ಬೇಗ ಲೈವಿಗೆ ಜಾಯ್ನ್ ಆಗಿ. ಇನ್ನು ನಾನು ಸ್ವಲ್ಪ ಟೈಮ್ ಇರೋದು, ಮತ್ತು ಲೈವ್ ಸ್ಟಾಪ್ ಮಾಡೋದು. ಸೊ ಬೇಗ ಬಂದರೆ ಲೈವಲ್ಲಿ ಮಾತಾಡ್ಬೋದು. ಅದು ಇಲ್ಲ ಮ್ಯಾಮ್. ಇಲ್ವಾ? ಜಯಶ್ರೀ ಆನ್ಲೈನ್ ಇದ್ದಾಳೆ. ಎಲ್ಲಿ?
ಯೂಟ್ಯೂಬಲ್ಲಿ ಇದ್ದಾಳ ಲೈವಲ್ಲಿ? ಲೈವಿಗೆ ಜಾಯ್ನ್ ಆಗಿದ್ಲು. ಓಕೆ ಓಕೆ, ಮತ್ತೇನು ಸುದ್ದಿ ಇಲ್ಲ ಅವಳದು, ಜಯಶ್ರೀದ್ದು ಗುರ್ತ ಇಲ್ಲ ಅಂತ? ಲೈವಲ್ಲಿ ಮಾತಾಡ್ಬೋದು ಜಯಶ್ರೀ ಅವರೇ. ಈಗ ಬಂತು. ಹಾಯ್ ಮ್ಯಾಮ್. ಹಾಯ್ ಜಯಶ್ರೀ, ಹೇಗಿದ್ದೀರಾ? ಹೇಗಿದ್ದೀರಾ? ನಾನು ಸಹ ಆರಾಮ. ನೀವು ಹೇಗಿದ್ದೀರಾ? ಊಟ ಆಯ್ತಾ? ಮತ್ತೆ ವಿಶೇಷ ದಾಲ್ ಇಚ್ಚಿ ಇರ್ನ ನೆಪ ನೋಡು. ಆಯಿತು. ಏನು ಸ್ಪೆಷಲ್? ಲೈಕ್ ಕೊಡಲಿಲ್ಲ ಅಂದರೆ ಲೈಕ್ ಕೊಡಿ, ಡಬಲ್ ಟ್ಯಾಪ್ ಒತ್ತಿ, ಓಕೆನಾ? ಜಯಶ್ರೀ, ರಜತ್ಗೆ ಸ್ವಲ್ಪ ಹೇಳಿ. ಲೈಕ್ ಅಂದರೆ ಅದಲ್ಲ, ಸ್ಕ್ರೀನಲ್ಲಿ ಡಬಲ್ ಟ್ಯಾಪ್ ಒತ್ತಬೇಕು. ರಜತ್ಗೆ ಸ್ವಲ್ಪ ಹೇಳಿ. ಎಂತ ಹೇಳುದು ಜಯಶ್ರೀ? ಜೋರು ಆಗಿದ್ದಾನೆ? ಓಕೆ. ಏನು ಮಾಡುದು? ಎಂತ ಉಪದ್ರವ ಒಂದು ಈಗ? ಏನು ರಜತ್, ಭಾರಿ ಜೋರಾಗಿದೆ ಎಂತಾಯ್ತು? ನಗಡ್ತಾ ಇದ್ದಾನೆ. ಕ್ಲಾಸಿಗೆ ಬರಲ್ಲ ಅವನು, ಮತ್ತೆ ಎಲ್ಲಿ ಉಪದ್ರ ಕೊಡುದು ನಿಮಗೆ? ಜಯಶ್ರೀ ಕ್ಲಾಸಿಗೆ ಬರುವುದಿಲ್ಲ ಅಲ್ಲ, ಅಪರೂಪದ ಗಿರಾಕಿ ಅವನು, ಯಾವಾಗಲೂ ಅಷ್ಟೇ ಕ್ಲಾಸಿಗೆ ಅಪರೂಪ. ರಜತ್ ಅವನಿಗೆ ಬೇರೆ ಕೆಲಸ ಉಂಟಂತೆ ಹಾಗೆ. ರಜತ್ ಉಪದ್ರ ಕೊಡುದು ಅವರೇ ಮ್ಯಾಮ್. ಲ್ಯಾಪ್ಟಾಪ್ ಶಟ್ ಡೌನ್ ಮಾಡ್ತಾರೆ ನಮ್ಮದು ಲ್ಯಾಬಲ್ಲಿ. ಜಯಶ್ರೀ ಅಪರೂಪ ಆಗಿದ್ದಾನೆ. ಹೌದಾ? ಎಲ್ಲ ಸುಮ್ಮನೆ ನಂಬೇಡಿ ಅಂತೆ ಜಯಶ್ರೀ. ಜಯಶ್ರೀ ಉಪದ್ರ ಮಾಡ್ಲಿಕ್ಕಿಲ್ಲಪ್ಪ, ಅವಳು ಪಾಪ ಡೀಸೆಂಟ್ ಹುಡುಗಿಯಲ್ಲ. ಅವ ಪೋಖ್ರಿ ಮಾಡುದು, ಅವನು ಕ್ಲಾಸಿಗೆ ಬರಲ್ಲಲ್ಲ, ಮತ್ತೆ ಎಲ್ಲಿ ಪೋಖ್ರಿ ಮಾಡುದು? ಅವನು ಬಿಸ್ನೆಸ್ ಮಾಡ್ತಾ ಇದ್ದಾನೆ ಅಂತೆ ರಜತ್. ದಿವ್ಯಾ ಮ್ಯಾಮ್ ಕ್ಲಾಸ್ ಒಂದೇ ಬರುವುದಿಲ್ಲ ಮ್ಯಾಮ್, ನಾನು ಮತ್ತೆ ಎಲ್ಲ ಕ್ಲಾಸಿಗೆ ಅಟೆಂಡ್ ಆಗ್ತೇನೆ. ಹೌದಾ? ಅದು ಯಾಕೆ ಹಾಗೆ? ಸ್ಪೆಷಲ್ ಏನಾದರೂ ಇದೆಯಾ? ಎಂಥ ಬಿಸ್ನೆಸ್ ರಜತ್? ಅವತ್ತೊಂದು ಸಲ ನನಗೆ ಹೇಳಿದಾಗಾಯ್ತು ಅವನು ಏನೋ ಒಂದು ಕೋರ್ಸ್ ಮಾಡ್ತೇನೆ ಅಂತ. ಆಯ್ತು ಅದು ಕಂಪ್ಲೀಟ್? ಜಯೇಶ್ ಫೇವ್ರೆಟ್ ಸ್ಟೂಡೆಂಟ್ಸ್ ಅಲ್ಲ. ಆ ಥರ ಮಾಡಬಾರ್ದು, ಎಲ್ಲ ಕ್ಲಾಸಿಗೆ ಅಟೆಂಡ್ ಆಗಬೇಕು. ಸುಮ್ಮನೆ ಮತ್ತೆ ಕಿರಿಕಿರಿ ಯಾಕೆ ನಿಮಗೆ? ಲಾಸ್ಟ್ ಮೂಮೆಂಟ್ ಕಿರಿಕಿರಿ ಬೇಡ ಅಲ್ಲ, ಅದಕ್ಕೆ ಎಲ್ಲ ಕ್ಲಾಸಿಗೆ ಹೋಗಿ ಅಟೆಂಡ್ ಆಗಿ ಸುಮ್ಮನೆ ಮತ್ತೆ ಅದು ಪಾಯಿಂಟ್ ಔಟ್ ಆಗಬಾರ್ದು ನೀವು. ರಜತ್ ಆಯಿತು ಮ್ಯಾಮ್, ಇಂಟರ್ನ್ಶಿಪ್ ಮುಗೀತು ಒಂದು. ಹೌದಾ? ವಾವ್, ಸೂಪರ್, ಗುಡ್. ಇನ್ನು ಲೈವಲ್ಲಿರುವವರು ಎಲ್ಲರೂ ಕೂಡ ಲೈಕ್ ಮಾಡಿ, ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಮಾಡಿ, ಹಾಗೆಯೇ ಕಮೆಂಟ್ ಮಾಡಿ.
ಆಮ್, ಈಗ ಇನ್ನೊಂದು ಸಿಕ್ಕಿದೆ ಮ್ಯಾಂಗ್ಳೂರಲ್ಲಿ. ಓಕೆ ಓಕೆ. ಜಯಶ್ರೀ, ಇನ್ನು ನೀವೇ ಹೇಳಬೇಕು. ನಾನೆಂತ ಹೇಳುದು, ನೀವೆಲ್ಲ ಹೇಳಿ. ಮತ್ತೆ ಹೇಗೆ ನಡೀತಾ ಉಂಟು ಕಾಲೇಜ್? ಹಿಂದಿ ಕ್ಲಾಸ್ ಮಿಸ್ ಮಾಡ್ತಾ ಇದ್ದೀರಾ? ಮತ್ತೆ ಈಗ ಹೊಸ ಹೊಸ ಮ್ಯಾಮ್ ಎಲ್ಲ ಬಂದಿದ್ದಾರೆ, ಹೇಗಿದ್ದಾರೆ? ನಿಮಗೆ ಇಲ್ಲ, ಈಗ ಒಬ್ರು ಇರಬೇಕು ನಿಮ್ಗೆ ಹೊಸಬ್ರು. ಜಯಶ್ರೀ, ಎಂತದ ನೀನು? ನಮಗೆ ಸಹ ಒಂದು ಇಂಟರ್ನ್ಶಿಪ್ ಇದ್ರೆ ಹೇಳು ಮಾರೆಯ. ಜಯಶ್ರೀ, ಹಿಂದಿ ಕ್ಲಾಸ್ ಮಿಸ್ ಮಾಡ್ತಿದ್ದೇವೆ ಮ್ಯಾಮ್. ಹೌದಾ? ನಾನು ಕೂಡ ಅಷ್ಟೇ, ತುಂಬ ಅಂದರೆ ಕೃಷ್ಣ ಕಾಲೇಜ್ ಮಕ್ಕಳನ್ನು, ಒಂದೊಂದು ಬ್ಯಾಚ್ ಸ್ಟೂಡೆಂಟ್ಸನ್ನು ನಾನು ಮಿಸ್ ಮಾಡ್ತಾ ಇದ್ದೇನೆ. ಅದರಲ್ಲಿ ನಿಮ್ಮದು ಸಹ. ಸಹನಾ ಮ್ಯಾಮ್ ಇದ್ದಾರೆ, ಹೊಸ ಅವರು ಅಲ್ಲ? ಅವರು ಯಾವ ಸಬ್ಜೆಕ್ಟ್ ಈಗ ನಿಮಗೆ ಟೀಚ್ ಮಾಡ್ತಾ ಇದ್ದಾರೆ? ಜಯಶ್ರೀ, ಹಾಂ, ಸಹನಾ ಮ್ಯಾಮ್ ಅಂತ ಬಂದಿದ್ದಾರೆ. ಸೊ ರಜತ್ ಆ ಕ್ಲಾಸಿಗೆ ಮಿಸ್ ಮಾಡ್ತಾ ಇಲ್ಲ ಅಂತ ಅನ್ನಿಸ್ತಾ ಉಂಟು ನನಗೆ ಈಗ, ಅಲ್ಲ? ಸಾಫ್ಟ್ವೇರ್ ಇಂಜಿನಿಯರಿಂಗ್. ಓ ಹಾಗೆ. ಹೇಗಾಗ್ತದೆ ಅವರದ್ದು ಕ್ಲಾಸ್? ಜಯಶ್ರೀ ನಗತ್ತೆ. ಫ್ರೆಶರ್ ಅಲ್ಲ ಅವರು, ಸೊ ಅರ್ಥ ಆಗುದಿಲ್ಲ. ಓಕೆ, ರೀಸೆಂಟಾಗಿ ಅವರು ವರ್ಕ್ ಸ್ಟಾರ್ಟ್ ಮಾಡಿದ. ಇನ್ನು ನೆಕ್ಸ್ಟ್ ಅವ್ರು ಸಹ ಎಕ್ಸ್ಪೀರಿಯನ್ಸ್ ಆದ ನಂತರ ಈಸಿ ಆಗ್ಬೋದು. ನೆಕ್ಸ್ಟ್ ಇನ್ನು ಇನ್ನೊಂದು ಸೆಮ್ ಇದೆ ಅಲ್ವಾ ನಿಮಗೆ, ಆಗ ಅವರು ಒಂದು ಸ್ಟಡಿ ಆಗಿರ್ತಾರೆ. ಜಯಶ್ರೀ, ಹೌದು. ಜಯಶ್ರೀಗೂ ಕೂಡ ಅದೇ ಪ್ರಾಬ್ಲಮ್ ಆಗ್ತಿದೆಯಾ? ಜಯಶ್ರೀ, ಹೌದು ಮ್ಯಾಮ್. ಓಕೆ, ಹಾಗಾದರೆ ನೀವು ಅವ್ರ ಹತ್ರ ಡೈರೆಕ್ಟ್ ಒಮ್ಮೆ ಮಾತಾಡಿ, ಹೇಳಿ ಮ್ಯಾಮ್ ಹತ್ರ. ಆವಾಗ ಅವರು ಕೂಡ ಸ್ವಲ್ಪ ಸ್ಟಡಿ ಆಗ್ತಾರೆ ಅದರ ಬಗ್ಗೆ. ಅರ್ಥ ಆಗಲಿಲ್ಲ ಅಂದರೆ, ಇಲ್ಲಾಂದರೆ ಅವರಿಗೆ ಹೇಗೆ ಗೊತ್ತಾಗ್ತದೆ ಅಲ್ವಾ ನಿಮ್ಗೆ ಅರ್ಥ ಆಗ್ತಾ ಇದೆ ಅಂತ. ಜಯಶ್ರೀ, ಮತ್ತೆ ನವರಾತ್ರಿ ಜೋರಾ? ನವರಾತ್ರಿ ಜೋರು ಇಲ್ಲ ಜಯಶ್ರೀ, ಇನ್ನೂ ನೋಡಬೇಕು, ಹೋಗಬೇಕು ಟೆಂಪಲ್ಗೆ ಹೋಗುದು ಮತ್ತೆ ಅಂತ. ರಜತ್, ನಿಮ್ಮ ಮ್ಯಾರೇಜ್ ಯಾವಾಗ ಮ್ಯಾಮ್? ನನ್ನ ಮ್ಯಾರೇಜ್ ಏಪ್ರಿಲಲ್ಲಿ, ಡೇಟ್ ಇನ್ನೂ ಫಿಕ್ಸ್ ಆಗಬೇಕಷ್ಟೇ. ಕರಿತೇನೆ, ಬರಬೇಕು ನೀವೆಲ್ಲ. ಜಯಶ್ರೀ, ಫೀಡ್ಬ್ಯಾಕ್ ಕೊಟ್ಟಿದ್ದೇವೆ. ಓಕೆ, ಇನ್ನೂ ಇಂಪ್ರೂವ್ ಆಗ್ಬೋದು ಅವರು. ರಜತ್, ಈಗ ಹೇಳಿದ್ದೇವೆ, ಸ್ವಲ್ಪ ಸಾಲ್ವ್ ಮಾಡ್ತಾರೆ ಈಗ ಕ್ಲಾಸಸ್, ಸ್ಲೋ ಮಾಡ್ತಾರೆ. ಓಕೆ, ಅದೇ ನೀವು ಹೇಳಿದರೆ ಅವರಿಗೆ ಗೊತ್ತಾಗ್ತದೆ. ಫ್ರೆಶರ್ಸ್ ಅಲ್ವಾ, ಅವರಿಗೆ ಸ್ವಲ್ಪ ಟೈಮ್ ತಗೊಳ್ತದೆ. ಮತ್ತು ಅವರು ಯಾವ ಯಾವ ಪಾಯಿಂಟ್ ನಿಮಗೆ ಅರ್ಥ ಆಗಲ್ಲ, ಯಾವ ಥರ ಮಾಡಬೇಕು ಅಂತ ಸ್ಟಡಿ ಮಾಡ್ತಾರೆ. ನೀವು ಹೇಳಿದರೆ ಮಾತ್ರ ಗೊತ್ತಾಗಬೇಕಷ್ಟೆ. ಹಾಗೆ ನೀವು ಹೇಳಬೇಕು ಯಾವಾಗಲೂ, ಯಾವುದೇ ಲೆಕ್ಚರ್ಸ್ ಆಗಿರ್ಬೋದು, ಅವರ ಹತ್ರ ಓಪನ್ ನೀವು ಹೇಳಿದರೆ ಅವರಿಗೆ ಸಹ ಖುಷಿಯಾಗ್ತದೆ. ಹಾಗೆ, ಊಟ ಆಯಿತಾ ನಿಮ್ಮದು? ಸೊ
ಸೊ ಇನ್ನೊಬ್ಬರು ಲೈವಲ್ಲಿ ಯಾರ ಇದ್ದಾರೆ ಬಂದು ಮಾತಾಡಿ ಲೈವಲ್ಲಿ. ಫಸ್ಟ್ ಟೈಮ್ ನೀವು ಲೈವ್ ನೋಡ್ತಾ ಇದ್ರಿ ಡಬಲ್ ಟ್ಯಾಪ್ ಒತ್ತಿ ಲೈಕ್ ಕೊಡಿ ಸ್ಕ್ರೀನಲ್ಲಿ. ರಜತ್ ಹಾಂ ಆಯಿತು. ಎಂಥ ಸ್ಪೆಷಲ್ ರಜತ್ಗೆ ಊಟಕ್ಕೆ? ಜಯಶ್ರೀ ಇಲ್ಲ ಲೇಟಾ? ಸೇಮ್ ನಂದು ಸಹ ಆಗಲಿಲ್ಲ, ಇನ್ನೂ ಆಗಬೇಕು. ನಾನು ಸಹ ಲೈವ್ ಎಂಡ್ ಮಾಡಿ ಇನ್ನು ಊಟ ಮಾಡಲಿಕ್ಕೆ ಹೋಗ್ಬೇಕು. ಏನು ಜಯಶ್ರೀಗೆ ಸ್ಪೆಷಲ್? ಜಯಶ್ರೀ ವೆಜ್ ಅಲ್ಲ, ಪ್ಯೂರ್. ಜಯಶ್ರೀ ರೆಡಿ ಮಾಡ್ತಾ ಇದ್ದಾರೆ. ಇನ್ನು ಬ್ಯಾಟಿಂಗ್. ಜಯಶ್ರೀ ಹೌದು, ಎಂಥದ್ದು ಸಹ ಇಲ್ಲ. ಅಲ್ಲ ವೆಜ್ ಅಲ್ಲ ಜಯಶ್ರೀ ನಿಮಗೆ? ನನಗೆ ಸ್ಪೆಷಲ್ ಫಿಶ್ ಫ್ರೈ ಮತ್ತು ಟೊಮೆಟೊ ಸಾರು. ಹೌದು, ಅದೇ ಒಮ್ಮೆ ಕೇಳಿದಾಗೆ ನೆನಪುಂಟು ವೆಜ್ ಅಂತ ಹೇಳಿ. ರಜತ್ ಜಯಶ್ರೀ ಈಗ ವೆಜ್ ಆದದ್ದು ಅಂತೆ ಮ್ಯಾಮ್. ಈಗ ವೆಜ್ ಆದದ್ದ? ಯಾಕೆ? ಅದೇ ಅವಳು ಸಪುರ ಆನಮನೆ. ಜಯಶ್ರೀ ಹೋಗ ನೀನು. ಇಲ್ಲ, ಅವಳು ಪ್ಯೂರ್ ವೆಜ್ ಅವಳು ಅಲ್ವಾ, ಮನೆಯಲ್ಲೇ ಇಲ್ಲ. ಸ್ವಲ್ಪ ತೋರಾಗಬೇಕು ಜಯಶ್ರೀ. ನೋಡುದು ರಜತನ ಕೇಳು, ಸಜೆಷನ್. ಗಟ್ಟಿ ತಿನ್ಬೇಕು. ಜಯಶ್ರೀ ಟ್ರೈ ಮಾಡ್ತಾ ಇದ್ದೇನೆ ಮ್ಯಾಮ್, ಎಂತ ಮಾಡುದು ಅಲ್ವಾ? ಅದು ಹಾಗೇನೆ, ಒಂದು ಸ್ವಲ್ಪ ಏಜ್, ಕೆಲವೊಂದು ಏಜ್ ಆದ ನಂತರ ಸ್ವಲ್ಪ ಮತ್ತೆ ತೋರಾಗ್ತಾರೆ. ರಜತ್ ಸರಿ ಮ್ಯಾಮ್, ಮತ್ತೆ ಬರ್ತೇನೆ, ವರ್ಕ್ಶಾಪ್ ಇದೆ, ಒಂದು ಅಟೆಂಡ್ ಮಾಡಲಿಕ್ಕಿದೆ. ಓಕೆ ಓಕೆ ರಜತ್, ಥ್ಯಾಂಕ್ ಯು ಲೈವಿಗೆ ಬಂದಕ್ಕೆ, ಥ್ಯಾಂಕ್ ಯು. ಜಯಶ್ರೀ ಓಕೆ ಮ್ಯಾಮ್, ಗುಡ್ ನೈಟ್. ಫೋನಲ್ಲಿ ಚಾರ್ಜ್ ಇಲ್ಲ. ಓಕೆ ಜಯಶ್ರೀ, ಬಾಯ್ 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 ಬಾಯ್, ಥ್ಯಾಂಕ್ ಯು, ಗುಡ್ ನೈಟ್, ಶುಭರಾತ್ರಿ. ರಜತ್ ಬಾಯ್ ಬಾಯ್, ಗುಡ್ ನೈಟ್ ಮ್ಯಾಮ್, ಗುಡ್ ನೈಟ್. ಚೈತು ಬತ್ತೀರ್, ಚೈತು ಬೋರಾಂಡೆ ಕುಟುಂಬದಾರೆ, ಬೋರಾಂಡಿ ಚೈತು ಈರ್ ಮೀನ್ ಫ್ರೈ ಮನ್ಪರೆ ಪೋನಾಗೆ ಇಂಕಲ ಕಾಲ್ ಬರ್ತೀನಿ ಸ್ವಲ್ಪ ಮೀನ್ ಫ್ರೈ ಮನ್ಪರೆ ಚಯಲ್ಲ ಪೋಯ್ನಿ ಬೊಕ್ಕ ಮಿಡ್ಲು ಹಿಡಿದು ಅಮ್ಮ ಬರ್ತೇನೆ ಅಂಚೆ ಬರ್ತೆ ಪುಲ್ಲಿಯ ಬೊಕ್ಕ ಅಮ್ಮ ಬಂತೇನೆ ಇರ್ನಾಡ ಮೀನ್ ಫ್ರೈ. ಜಯಶ್ರೀ ಬಾಯ್ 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 ಜಯಶ್ರೀ. ಚೈತು ಅಂದೆ ಯಾರು ಫ್ರೈ ಮಂತ ಒಂದಿಲ್ಲ ನಾನೆಲ್ಲ ಆತಿಜಿ ದಾದೆ ಮೀನು
ಇಜ್ಜಿ ಒಂಜಿ ಕೈಟ್ ಮೀನ್ ನನೊಂಜಿ ಕೈಟ್ ಮೊಬೈಲ್ ಪಸ ಒಂದೆ ಅಂದೆ ಥ್ಯಾಂಕ್ ಯು ಚೈತು ಅವೇ ಲೈವ್ ವಿಡಿಯೋ ಇತ್ತೆನ್ನ ಎರಡು ಸ್ಟೂಡೆಂಟ್ ಬತ್ತು ಪಾತೀರಿ ಸೊ ಅಂಚಾಕುಲ್ ಇತ್ತೀರ ಅದ ಊಟ ತೀರ್ ಜಾಯಿನ್ ಆಯ್ರಿ ಆಂಡೆ ನನ್ನ ಎನ್ನ ಒಂಜಿ 4 ನಿಮಿಷ ಉಂಟು ಅವ ಇವಕ್ಕ ಲೈವ್ ಬಂದು ಏನ ಒಂದು ಬೇತೆ ಚೈತು ಮೊಬೈಲ್ ಅಂದು ಮೀನು ಒತ್ತು ಜಿಂಡ ಯಾವ ಆತೆ ಮೊಬೈಲ್ ಅಂದು ಮೀನು ಇಜಿಂದಲ್ಲ ಕರೆಕ್ಟ್ ದೂಲೆ ನನ್ನ ಮೊಬೈಲ್ ಮೀನು ಬಂದು ಪಾಡೊಚ್ಚಿ ತಿರುತಂದು ಅಂದೆ ಇರೆಗ್ ಬೋರ್ ಆವರೆ ಬುಡ್ಜಿಂಡ ಆಂಡತೆ ಅಂದಿ ಸಿಸ್ ಮುಲ್ಪ ನಮ್ಮ ಲೈವ್ ಬಿಡುಂಡತೆ ಬಾರಿ ಬಂಗ ಬರೋದಿಲ್ಲ ಲೈವ್ ಬಿಡು ಪಾತೆರ್ರೆ ಹೇಗಲ್ಲ ಪಾತಿರ್ಜಿ ಅಂಚ ಎಕಡೆ ಊಟ ಯಾಲ ಮೀನ್ ಫ್ರೈ ಮನ್ಪರ ಕೊನೆಗೆ ಒಂದಿನ ಅರವನೆ ಇಜ್ಜಿ ಲೈವ್ ಇಜ್ಜಿ ಏರ್ಲ ಇಜ್ಜಿ ಅವು ಎರಡಲ್ಲ ಪಾತೆರಂತನ ಮಾತ್ರ ಲೈವ್ ಬಿಡು ಬರ್ತೀರಿ ಚಿನ್ನ ಬರ್ಪಿച്ചേരി ಚೈತು ಅಂದು ಮೊಬೈಲಿನ ಆಯಿಲ್ಗೆ ಬುಡ್ಜಿಂಡೆಯ ಅವೇ ಜಾಗದ ಬಂತೋನಿ ಬೊಕ್ಕ ಇರ್ನ ಮೊಬೈಲ್ ಒಂಜಿ ಕುಲಾಯ ಬೊಕ್ಕ ತೆಲ್ತೊಂದುಲ್ಲೇರು ಚೈತು ಲೈವ್ ಹಿಡಿಪಿನ ಕುಲು ಡಬಲ್ ಟ್ಯಾಪ್ ಒತ್ತುದು ಲೈಕ್ ಕೊರಿ ಅಂಚನೆ ಕಮೆಂಟ್ಗೆ ಮತ್ತು ಕಮೆಂಟ್ ಬರಲಿ ಚೈತು ಅಮ್ಮ ಎಂಚೊಲ್ಲೇರು ಕುಲ್ದೇರಾ ಪೊಕ್ಕಡೆ ಕುಲ್ದೇರಾ ಪಕ್ಕಡು ಅಮ್ಮ ಉಲ್ಲೇರಿ ಆರು ಬಿಸಿ ಉಲ್ಲೇರು ಬೀಡಿಗಟ್ಟು ನಿಂತು ಅಲ್ಲೇ ಅಲ್ಪ ಉಲ್ಲೆ ತೋಜುನಾ ಹಾಯ್ ಮಲ್ಪಲೆ ಅಮ್ಮ ಆರ್ನ ಬೇಲೆಡು ಬಿಸಿ ಇಲ್ಲೇರು ಅಮ್ಮ ಮಂತೇರು ಹಾಯ್ ಮಂತೇರು ಚೈತು ಹಿರಿ ಚೈತು ಅಂದೆ ಅಲ್ಲ ಹಾಯ್ ಪಂಡ ಪಲ್ಲೆ ಅಲ್ಲೇ ಹಿರೇಗ್ಲ ಹಾಯ್ ಮಂತೇರು ಜ್ಯೋತಿ ಬ್ಲಾಗ್ ಹಾಯ್ ಸಿಸ್ ಲೈಕ್ ಡನ್ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಇವ್ನೊಂದು ಲೈಕ್ 20 ಲೈಕ್ ಅಂಡ್ ದಾನೆ ಜ್ಯೋತಿ ಸಿಸ್ ಲೇಟ್ ಲೈವ್ಗೆ ಆಂಡೆ ಮನಸ್ ಬಂತಾರೆ ಚೈತು ಅಯ್ಯೋ ಜ್ಯೋತಿ ಅಕ್ಕ ಬತ್ತೇರು ಕುಲೆ ಬರ್ಪೀರ ಅದು ಜ್ಯೋತಿ ಬ್ಲಾಗ್ ಚೈತು ಸಿಸ್ ಮನೆ ಸಾಂಡ್ ಜ್ಯೋತಿ ಆತಜಿ ಜ್ಯೋತಿ ಸಿಸ್ ನನ ಅವಳು ಸ್ಪೆಷಲ್ ಆದ ಪಂಡ ಫಿಶ್ ಫ್ರೈ ಬೊಕ್ಕ ಸಾರ್ ಚೈತು ತುಳು ಬ್ಲಾಗ್ ಹಾಯ್ ಜ್ಯೋತಿ ಅಕ್ಕ ಮೀನ್ ಫ್ರೈ ಮತ್ತೊಂದುಲ್ಲ ಈರು ಪಾತಿರ್ಲಿ ಜ್ಯೋತಿ ಅಕ್ಕ ಬರ್ಪೈತೆ ಯಾನು ಪಾಪಾರು ಏನ ಲೈವ್ ಬಿಡು ಮೀನ್ ಫ್ರೈ ಇಲ್ಲ ಮಂತೊಂದುಲ್ಲೆ ರಾವೇಟೆ ಚೈತು ಈರು ಪಾತಿರ್ಲಿ ಜ್ಯೋತಿ ಅಕ್ಕ ಬರೋದಿಲ್ಲೇರು ಜ್ಯೋತಿ ಅಕ್ಕ ಆವು ಆರು ಎನ್ನ ಚೈತು ಕುಲೆ ರಾಜೇಂದ್ರ ಹಾಯ್ ಹಾಯ್ ಮತ್ತೆ ರಾಜೇಂದ್ರ ಕೂಡ ಜ್ಯೋತಿ ಬ್ಲಾಗ್ ಅಂದೆ ಸಿಸ್ ಚೈತು ಅಂದು ಜ್ಯೋತಿ ಅಕ್ಕ ಕುಲೆ ಆರಿರೇನು ಎಕಾಡ್ದಿಂಚಿ ವಾರಿ ಬರೋದಿತ್ತೀರು ಜ್ಯೋತಿ ಅಕ್ಕಗೂ ಜ್ಯೋತಿ ಅಕ್ಕ ದೇವಸ್ಥಾನ ಹೋಗ್ತೀರು ಅಂಚೈತೆ ಅನಾರ್ನ ಇಲ್ಲನು ಕಾತುನಿಲ್ಲ ಕುಲೆ ಜ್ಯೋತಿ ಬ್ಲಾಗ್ ಹೆಂಗ ಒಂದೇ ಕೊರ್ಲೆ ಮೀನು ಕೊರ್ಲೆ ಜ್ಯೋತಿ ಅಕ್ಕ ಒಂದೊಂದಲ್ಲಿ ಚೂರು ಮೀನು ಕೊರೊಡೆಗೆ ಚೈತು ಸಿಸ್ ಈರು ದೂರ ಹೋದಿತ್ತಾರೆ ದೇವಸ್ಥಾನ ಹೋದಿತ್ತಾರ ಜ್ಯೋತಿ ಬ್ಲೂ ಕೋಡಿ ಸಿಸ್ ಬ್ಲೂ ಕೊರ್ಪೆ ಸಿಸ್ ಅಂತೇಳಿ ಇತ್ತೆ ಒಂತೆ ಗೊತ್ತಾಣಿ ಇಂಚು ಕೊರ್ಪಿನಿ ಟ್ರೈ ಮಾಡ್ತೀನಿ ನಾನೇ ಅಪ್ಪು ಜೀರ್ಣ
ಓಕೆ ಡನ್ ಕೊರಿಯಸಿಸ್. ರಾಜೇಂದ್ರ ಬ್ರೋ ವನಸ್ ಮಂತರೆ ಅಕ್ಕನ ಕುಲೆ ಅಕ್ಕನ ಕುಲೆ ಇರ ಅಕ್ಕನ ಕುಲೆ ಒಂದು ರೆಸ್ಪೆಕ್ಟ್ ಬರೋದಿಲ್ಲರೆ ಅಕ್ಕನ ಕುಲೆ ಬರೋದಿಲ್ಲರ. ಜ್ಯೋತಿ ಬ್ಲಾಗ್ ಚೈತು ಪೂರ ಗೊತ್ತಾಪುಂಡು ವೆಯ್ಟ್ ಕುಲೆ. ಜ್ಯೋತಿ ಬ್ಲಾಗ್ ಅವು ಪಿನ್ನಾಂಡ್ ಬತ್ತನ್ ಸಿಸ್. ರಾಜೇಂದ್ರ ಬ್ರೋ ಬ್ಲೂ ಕೊಡಿ ಸಿಸ್. ಓಕೆ ಉಂಟು ಬ್ಲೂ ಕೊಡಿ ಪಿನ್ನ ತಿನ್. ಸಪೋರ್ಟಿಂಗ್ ಮೆಸೇಜ್ ಬಂತೊಂದುಲ್ಲೆ ಜ್ಯೋತಿ ಬ್ಲಾಗ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ನೈಸ್ ಥ್ಯಾಂಕ್ ಯು. ರಾಜೇಂದ್ರ ಕುಲಾಲ್ ನಮಸ್ತೆ ಜ್ಯೋತಿ ಅಕ್ಕ ಪರಂದುಲ್ಲೇರು. ಜ್ಯೋತಿ ಬ್ಲಾಗ್ ಸೂಪರ್ ಸೂಪರ್ ಗುಡ್ ಬ್ಯೂಟಿಫುಲ್ ಥ್ಯಾಂಕ್ ಯು ಸಿಸ್ ಥ್ಯಾಂಕ್ ಯು ಇರ್ನ ಮೆಸೇಜಿಗೆ. ಜ್ಯೋತಿ ಬ್ಲಾಗ್ ಪರಂದುಲ್ಲೇರ ದಾದೆ ವನಸಿಗೆ ಸಿಸ್ ಅಂದು ವನಸಿಗೆ ಎಂಕಿನಿ ಫಿಶ್ ಫ್ರೈ ಎಂಕಲ ಇರೇಗ ದಾದ ಇತ್ತಂಡೆ ಸ್ಪೆಷಲ್ ಸಿಸ್ ಬೊಕ ಇದ್ದಾನೆ ಕಡು ದಾದ ದೇವಸ್ಥಾನ ಪೋಯರ್ ಪಂಡೀರು ಚೈತು ಅಂದೆ ಚೈ ಜ್ಯೋತಿ ಬ್ಲಾಗ್ ಅಂದೇ ಸಿಪ್ಪನೊಂದಲೆ ಅಂದೆ ಅಂಡ್ ಎಂಗಿನಿ ಮೀನು ಸ್ಪೆಷಲ್. ಜ್ಯೋತಿ ಬ್ಲಾಗ್ ಬಂದಿಲ್ಲ ರಿಂಕ್ ವೆಜ್ಜ ಸಿಸ್. ಓಕೆ ವೆಜ್ಜ ಇರ್ದಾದ ನವರಾತ್ರಿ ನನ್ನ ಫಾಲೋ ಮಂತೊಂದುಲ್ಲರ ವೆಜ್ ಕಂಟಿನ್ಯೂ ತಿನ್ನರೆ ನಮ ಫಾಲೋ ಮನ್ಪುಜ ಎಂಕಲ್ ನವರಾತ್ರಿದ ಒಂಜಿ ದುಮ್ನನಿ ಲಾಸ್ಟ್ ದಿನ ತಾನಿ ಒಂಜಿ ಐತದು ಒಂಜಿ ಪತ್ತು ವೆಜ್. ಜ್ಯೋತಿ ಬ್ಲಾಗ್ ಚೈತು ಸಿಸ್ಸು ಪೂರ ಗೊತ್ತಾಪುಂಡು ದಾಯಿಗೂ ಗೊತ್ತುಂಡೆ ಚೈತು ವೈಟ್ ಸಾರಿ ಕುಲೆ ಅವೇ ಆರಿ ಎಂತ ಸ್ಪೀಡ್ ಸೂಪರ್ ಸ್ಪೀಡ್ ಉಳ್ಳೇರ ಚೈತು ಸಿಸ್. ಮುಲ್ಪ ಒಂಜಿ ಬ್ಲಾಗ್ ಹಿಡ್ದು ಒಂಜಿ ಲೈವ್ ಹಿಡ್ದು ಕುಡೊಂಜಿ ವಿಡಿಯೋ ಪೋದು ಕುಡೊಂಜಿ ಸಬ್ಸ್ಕ್ರೈಬ್ ಮಂತದು ಮಾತ ಬರ್ಪೇರ ಆತ ಸ್ಪೀಡ್ ಉಳ್ಳೇರ. ಜ್ಯೋತಿ ಬ್ಲಾಗ್ ಇಜ್ಜಿ ಸಿಸ್. ಓಕೆ ಓಕೆ ಲೈವ್ ಎಂಡ್ ಮನ್ಪೇನೆ ನನ್ನ 2 ಗಂಟೆ ಮುಟ್ಟ ಆಂಡ್ ಚೈತು ಬ್ಲಾಗ್ ಆರು ಎನ್ನ ಮಂಡೆ ಹಿಡಿ ತಿರ್ಗೋಂದಿಪ್ಪೇರು ಅವೇ ಕಡ್ಲ ಬಂಡೇರು ಯಾರು ಜ್ಯೋತಿ ಸಿಸ್ ಮಂಡೆ ತಿನ್ನೋಂದಿಪ್ಪೆ ಅಂದೆ. ರಾಜೇಂದ್ರ ಬ್ರೋಪನದಲ್ಲೇರ ಹಾಯ್ ಹಾಯ್ ಹಾಯ್. ಜ್ಯೋತಿ ಬ್ಲಾಗ್ ಬಾಯ್ ಬಾಯ್ ಸಿಸ್ ಬಾಯ್ ಸಿಸ್ ಬಾಯ್ ಬಾಯ್. ಇದ ಮುಟ ಬತ್ತಾರತ್ತೆ ಲೈವ್ಗೆ ಲಾಸ್ಟ್ ಮೂಮೆಂಟ್ ಬತ್ತಾರೆ ಥ್ಯಾಂಕ್ ಯು ಬತ್ತಿದ ಪಾತೇರಿ ಖುಷಿ ಆಂಡಿ. ರಾಜೇಂದ್ರ ಬ್ರೋಕೆನದುಲ್ಲೇರು ವನಸಾಂಡೆ ಬಂದು ಜ್ಯೋತಿ ಸಿಸ್ಸಿಲ. ಜ್ಯೋತಿ ಅಕ್ಕ ವನಸಾಂಡೆ ಜ್ಯೋತಿ ವ್ಲಾಗ್ಸ್ ಎಲ್ಲೇ ಬೇಗ ಬರ್ಪೆ ಸಿಸ್. ಹಾಂ ಬೇಗ ಬಲೆ ಬೇಗ ಬಲೆ. ಜ್ಯೋತಿ ಬ್ಲಾಗ್ ರಾಜೇಂದ್ರ ಬ್ರೋ ಇಜ್ಜಿ ಲೇಟ್ ಉಂಡು ವನಸಾತಿ ಜಿಯಾರ್ನ ಲೇಟ್ ಉಂಡುಗೆ. ಓಕೆ ಇನಿತ ಲೈವ್ ಇಡೆ ಏರ್ ಮಾತಾಡ್ತಾರೆ ಏತ್ ಬತ್ತದ ಪಾತೇರಿಯರು ನಿಕ್ಲೆ ಮಾತೇರಿಗ್ಲ ಥ್ಯಾಂಕ್ ಯು. ರಾಜೇಂದ್ರ ಬ್ರೋಪಲ್ ಅಂದೆ ಅಂದೆ ಕಜಿಪ್ ದಾದೆ ಕಜಿಪ್ಪನದುಲ್ಲೇರು. ಜ್ಯೋತಿ ಬ್ಲಾಗ್ ಓಕೆ ಸಿಸ್ ಬಾಯ್ ಪಂಡೇರು ಮಾತೇರ್ಲ ಲೈವ್ ಹಿಡಿತೀನತ್ಲಿ ಮಾತೇರಿಗ್ಲ ಥ್ಯಾಂಕ್ ಯು. ಅಂಚನೆ ಈ ಲೈವ್ನ ವೀಡಿಯೋ ನಾನು ಅಪ್ಲೋಡ್ ಮನ್ಪೆ ಯೂಟ್ಯೂಬ್. ಸೊ ಅಂಚಾದ ನಿಕುಲು ಅಪಗ ಫಸ್ಟ್ ಟೈಮ್ ನಿಕುಲು ವಾಚ್ ಮಂತೊಂದಿತ್ತಾರಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಎನ್ನ ಯೂಟ್ಯೂಬ್ ಚಾನಲ್. ಅಂಚನೆ ಲೈಕ್ ಮತ್ತು ಕಮೆಂಟ್ ಮನ್ಪ್ಲೆ. ಸೊ ಯಾರೆಲ್ಲ ಫಸ್ಟ್ ಟೈಮ್ ನನ್ನ ಯೂಟ್ಯೂಬ್ ಚಾನಲ್ ನೋಡ್ತಾ ಇದ್ದರೆ ನೀವು ಕೂಡ ಅಷ್ಟೇ ಲೈವಿಗೆ ಜಾಯ್ನ್ ಆಗಿ ನೆಕ್ಸ್ಟ್ ಟೈಮ್ ಹಾಗೆಯೇ ಈ ಲೈವಲ್ಲಿ ಕಮೆಂಟ್ ಮಾಡಿ
ಸಬ್ಸ್ಕ್ರೈಬ್ ಮಾಡಿ. ಜ್ಯೋತಿ ಸಿಸ್ಸಿಗೆ ಕಜಿಪು ವೆಜ್ಗೆ ಓಕೆ. ಸೊ ಇನ್ನಿತ ಲೈವ್ ಬಿಡು ಮಸ್ತ್ ಜನ ಜಾಯ್ನ್ ಆಗಿರ್ತಾರೆ, ಮಸ್ತ್ ಜನ ಪಾತೇರಿಯರು ಖುಷಿ ಆಂಡ್ ಏರ್ ಮಾತೆತ್ತೇರಂದೆ ಅಂತ ಅನೌನ್ಸ್ ಮಾಡ್ಬೆ. ಏರ್ ಮಾತೆತ್ತೇರು ಬಂದು ಚೈತು ತುಳು ಬ್ಲಾಗ್ ಪನ್ಪುನಾರು ಸ್ಟಾರ್ಟಿಂಗ್ ಇಡು ಪತ್ತಿನ ಲಾಸ್ಟ್ ಮುಟ ಇತ್ತೇರು. ಬಟ್ ಇತ್ತ ಲಾಸ್ಟ್ ಗಾರನ ಬೇಲೆ ಹಿಡ್ದು ಬಿಸಿ ಆಯ್ನ ಹಿಡ್ದ ಹತ್ರ ಅವ್ರು ಲೆಫ್ಟ್ ಆಯ್ರು. ಬಟ್ ಆರು ಇತ್ತಿನ ಹಿಡ್ದ ಹತ್ರ ಇನ್ನಿತ ಲೈವ್ ಹೆಂಗೆ ಮಸ್ತ್ ಖುಷಿ ಇಟ್ಟು ಪೋಂಡು ಮಸ್ತ್ ಖುಷಿ ಆಂಡು ಮಸ್ತ್ ಪಾತೇರಿಯರು ಕಾಮಿಡಿ ಮಂತೀರು ಗಮ್ಮತ್ತಾಡ್. ಸೊ ಥ್ಯಾಂಕ್ ಯು ಚೈತು. ಅಂಚನೆ ರಾಜೇಂದ್ರ ಬ್ರೋಲ ಆತೆ ಏಪಲ ಇಪ್ಪೇರು ಲೈವ್ ಇಡು ಆರ್ಲ ಬತ್ತೇರು ಪಾತೇರಿಯರು ಖುಷಿ ಆಂಡ್ ಥ್ಯಾಂಕ್ ಯು ಬ್ರೋ, ಥ್ಯಾಂಕ್ ಯು. ಇಂಚನೆ ಸಪೋರ್ಟ್ ಬಂತಂದು ಪ್ಲೇ ನೆಕ್ಸ್ಟ್ ದ ಲೈವ್ ಇಡ್ಲ ಆತೆ. ನೆಕ್ಸ್ಟ್ ನಮ್ಮ ಲೈವ್ಗೆ ಬತ್ತಿನ ಕುಲು ಏರ್ಪಂಡ ಮನೀಶ್ ಬ್ರೋ ಬತ್ತೇರು, ಮನೀಶ್ ಭಂಡಾರಿ ಪನ್ಪುನಾರು ಕೊಕ್ಕಡ ಬ್ಲಾಗರ್ ಬಂದು ಆರ್ಲ ಲೈವ್ ಬತ್ತೇರು ಪಾತೇರಿಯರು ಥ್ಯಾಂಕ್ ಯು ಬ್ರೋ. ಇಂಚನೆ ಸಪೋರ್ಟ್ ಇಪ್ಪಡು. ನೆಕ್ಸ್ಟ್ ನಮ್ಮ ಲೈವ್ಗೆ ಬತ್ತಿನಾರು ಕುಸುಮ ಪಂದ ಆರೊಂಜಿ ಸ್ಟೂಡೆಂಟ್ ಎನ್ನ ಆರ್ನ ಪುದರಿಂಗ್ ನೆನಪಿಚ್ಚಿ. ಸೊ ಆರ್ಲ ಲೈವ್ಗೆ ಬತ್ತು ಪಾತೇರಿಯರು ಥ್ಯಾಂಕ್ ಯು. ಪವಿತ್ರ ಕುಲಾಲ್ ಪನ್ಪುನಾರ್ ಲೈವ್ಗೆ ಬತ್ತೇರು ಪಾತೇರಿಯರು ಅಂಚನೆ ಎನ್ನ ಸ್ಟೂಡೆಂಟ್ನ ಕುಡ್ರಡ್ಡು ಜನ ಬತ್ತೇರು ಲೈವ್ಗೆ. ಒಂಜಿ ರಜತ್ ಬೊಕ್ಕೊಂಜಿ ಜಯಶ್ರೀ ಪಂದು ನಿಕ್ಲೆಗ್ಲಾತೆ ಥ್ಯಾಂಕ್ ಯು ಸೋ ಮಚ್. ನಿಕುಲ್ ಬತ್ತರು ನಮ್ಮ ಪಂಡ ಎನ್ನ ದುಂಬುದ ನಾನು ವರ್ಕ್ ಬಂತೊಂದಿನ ಅಲ್ಪ ಜಾಬ್ದ ಸ್ಟೂಡೆಂಟ್ಸ್ ಅಂಕುಲು ಬತ್ ಪಾತೇರಿಯರು ಖುಷಿ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಬರೋಂಗಿಪ್ಲೆ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಲೈವ್ ಎತ್ತಿನ ಕುಲಿಯರು ಪಂಡ. ನೆಕ್ಸ್ಟ್ ನಮ್ಮ ಲೈವ್ಗೆ ಬತ್ತೀನಿ ಲಾಸ್ಟ್ಗೆ ಜ್ಯೋತಿ ಅಕ್ಕ ಬತ್ತೇರು. ಸೊ ಜ್ಯೋತಿ ಅಕ್ಕ ಇರೇಗ್ಲಾತೆ ಥ್ಯಾಂಕ್ ಯು. ಲೈವ್ಗೆ ಬತ್ತೀನಿ ಇತ್ತು ಇಂಚನೆ ಬರೋಂದಿಪ್ಲೆ ಅದನ್ನು ಬ್ಯುಸಿ ಇರ್ತಾರೆ ಇಂಚೆ ಲೇಟ್ ಬರ್ತಾರೆ ಮಲ್ಲಿಚಿ ಆ್ಯಂಡ್ ಅಟ್ಲೀಸ್ಟ್ ಬರ್ತಾರೆ ಅಂತ ಖುಷಿ ಆ್ಯಂಡ್ ಲೈವ್ಗೆ ಇಂಚನೆ ಬರೋಂದಿಪ್ಲೆ ಏಪಲ ಸಪೋರ್ಟ್ ಮಂತೊಂದಿಪ್ಲೆ. ಸೊ ಇನ್ನಿತ ಲೈವ್ ನಾನು ಇಡೆಗೆ ಏನು ಮಂತೊಂದಿಲ್ಲ 2 ಗಂಟೆದ ಲೈವ್ ಆದಿತ್ತೇನೆನ್ನ. ಸೊ ಮಾತೆಲ್ಲ ಬರ್ತದೆ ಪಾತೇರಿಯರು ಖುಷಿ ಆ್ಯಂಡ್ ಎಸ್ಪೆಷಲಿ ನಮ್ಮ ಚೈತು ಬತ್ತೇರು ಪಾತೇರಿಯರು ಥ್ಯಾಂಕ್ ಯು ಸಿಸ್, ಥ್ಯಾಂಕ್ ಯು. ಇಂಚನೆ ಸಪೋರ್ಟ್ ಬಂತೊಂದಿಪ್ಲೆ ಏರ್ ಮಾತ ಫಸ್ಟ್ ಟೈಮ್ ಎಲ್ಲ ಯೂಟ್ಯೂಬ್ ಚಾನಲ್ ತೊಗೊಂಡಿರ್ತಾರೆ ಈ ಒಂಜಿ ಎಲ್ಲಿಯ ಯೂಟ್ಯೂಬರಿಗೆ ಒಂಜಿ ಸಪೋರ್ಟ್ ಇಪ್ಪಡ್ನಿಕ್ಕೆಲ್ಲ ಸಬ್ಸ್ಕ್ರೈಬ್ ಮಂದಿ ಜನ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಇಂಚನೆ ಸಪೋರ್ಟ್ ಬಂತೊಂದಿಪ್ಲೆ. ಸೊ ನಮ್ಮ ತಿಕ್ಕಾಗ ನಾನು ನೆಕ್ಸ್ಟ್ ದ ಲೈವ್ ಇಡತ್ತೆ, ನೆಕ್ಸ್ಟ್ ದ ಬ್ಲಾಗ್ ಇಡ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.